ಮಂಡೆ ತಗ್ಗಾವೆ, ಕಾಪುಲ ತಲೆಪು ಕಳೆದು, ಕಾಪುಲ ತಲೆಪು ಕಳೆದು. ಬರವು ಸರವುಡು ಎನನು ನರಮಾನಿ ಮಲ್ತಿಂಚಿ ಸಿರಿ ಗುರುಕುಳೆನು ನೆನೆತು ದಾನೆ ಮೋಣೆದ ದೇವೆರೆನ ಕಾರ ಮುದೆಲುಡಿ ತರೆನು ತಗ್ಗಾದು ಬೆರಿ ಬಗ್ಗಾದು ಪತ್ತು ಬಿರೆಲುದ ಕಾಣಿಕೆನು ಭಕ್ತ ಡೊಪ್ಪ್ಯಾದ ಯಾನು ಬರೆಪಿನ ಕಡ್ಡೆ ತಲೆ ಪುಲುಂಜಲ ಮುಟ್ಟ ಸೋಂಕಂದಿ ಲೆಕ್ಕವೇನು ಕಡಪರಾಜ್ಯಗು ಪಾಡ್ದು ಗೇಣ ಕೈ ಸೇರಾದು ಕೊರ್ದು ದಯದೀದು ಪೊರ್ಲುಡು ಕಾಪೊಡುಂತು ನಟ್ಟೊನುವೇ ಆನೆ ಮೋನಿದ ಸ್ವಾಮಿ. ಮಹಾಕಾವ್ಯನು ಬರೆಪುನಂಚಿನ ಕವಿನಕಲು ಮಾತ ದುಂಬೊತ್ತ ಗಣಕುಲೆನ ಉಲ್ಲಾಯೆ ಪುಂಡು ಗುರಿಕಾರೆ ಆಯಿನಂಚಿನ ಗಣಪತಿನ ಪುಡ್ಯಾಡ್ನವು ಸಹಜ. ಅಂಚನೆ ಮಂದಾರದಾರನ ಈ ಒಂಜಿ ಗ್ರಂಥೊಡ್ಲ ಸುರೂಗು ನಂಕ್ ತುಯರ ತಿಕ್ಕಿ ಪುಂಡು ಗುರಿಕಾರೆ ಮಲೆ ಮಗಲ ಮೋಕೆದ ಬಾಲೆ ಪಂದು ಆರೇ ಬರೆಯಿನಂಚಿನ ಗಣಪತಿನ ಸ್ತುತಿ. ಅಯಡ್ದು ಬುಕ್ಕ ಕಾವ್ಯಾರಂಬುಡು ಆರು ಏರೇರಿನ ಮಾತ ನೆನೆತೊಂದೇರು ಪನ್ಪಿನವಲ ನಂಕ್ ಐತ ಸೋವು ತಿಕ್ಕೊಂಡು. ಬರವು ಸರವುಡು ಏನನು ನರಮಾನಿ ಮಲ್ತಿಂಚಿನ ಸಿರಿ ಗುರುಕುಳು ಐಟ ಮಾತ ಬತ್ತುಂಡು, ದೇವರ್ಕುಲ ಬತ್ತೇರು, ಕಲ್ಪಾದಿನ ಗುರುಕುಲಕ್ಕೆಲ್ಲ ಬತ್ತೇರು. ಒಂದು ನಿಜವಾದ ಪ್ರತಿಯೊರಿಯಗಳ ಬೋಡೈನಂಚಿನ ಎಚ್ಚಲ್ಮೆ. ಬಹುಶಃ ಮಂದಾರದಾರು ನಾಗರಿಕ ಪ್ರಪಂಚ ಇಂಚ ನಡಪೋಡು ಪನ್ಪಿನೇನು ಅಪ್ಪಗಪ್ಪಗ ಅಪ್ಪಗಪ್ಪಗ ಪದ್ಯ ಪದ್ಯಡು ಈ ಗ್ರಂಥಡು ತೋಜಾದ ಕೊರ್ನಾರ್. ಏಳದೆ ಮಂದಾರ ರಾಮಾಯಣದ ಈ ಸರ್ತಿದ ಒಂಜಿ ಸುಗಿಪು ದುನಿಪುದ ಅಕೇರಿದ ಪಜ್ಜೆಡು ನಮ್ಮ ಉಲ್ಲ ಅಂಚ ಪಡೆದ ರಾಮಾಯಣ ಈಡೆಗೆ ಮುಗಿಪೂಜಿ ಐಕ್ ನನಲ ಒಂಜಿ ಸಪ್ತಾಹ ಬೋಡಾವು. ಮುರಣಿ ಆಜಿನೇ ತಾರೀಕಿಡ್ದು ಇನಿಮುಟ್ಟ ಬಾರಿ ಪೊರ್ಲು ಪೊಲಿಕೆಡು ಬೇತೆ ಬೇತೆ ವಿದ್ವಾಂಸರು ಗಾಯಕರ ನಕಲು ಅಕಲಕನ ನಿಲೆಟ್ಟು ಒಂಜಿದ ವಿಭಿನ್ನವಾಯಿನ ಶೈಲಿಡು ಇಂದಿನ ಕೊರ್ತೇರು. ಮಸ್ತ್ ಜನ ಐಕ್ ಒಂಜಿ ಬೆರಿಸಾಯನ್ಲ ಕೊರ್ನಂಚಿನ ಎಂಕ್ಲೆ ಬಾರಿ ಸಂತೋಷದ ಸಂಗತಿ. ಇನಿ ನೀಲದುಂಗಿಲ ಪನ್ಪಿನಂಚಿನ ಕಾವ್ಯ ಭಾಗನು ಎಂಕುಲು ದೆತೊಂದ ಇರೆತ್ತ ಪೂರೆಡ್ದು ಶುರುವಾತಂಡು. ಕೋಡೆ ಪಚ್ಚೆದುಂಗಿಲದ ಸುಗಿಪು ದುನಿಪು ನಮ ಕೇಂಡ. ಪಚ್ಚೆದೊಂಗಿಲ ಹೂವು ಪಂಡ ಹನುಮಂತೆ ಸೀತೆನ ನಾಡ್ಯರ ಪಿದಡ್ನಗ ರಾಮೆ ಆಯನ ಬಿರಲ್ದಿತ್ತಿನಂಚಿನ ಪಚ್ಚೆದ ಉಂಗಿಲೊಡು ದೆತ್ತದು ಕೊರ್ಪಿರಿ. ಇಂದು ದಾಯಗಂದು ಪಂಡ ಈ ಎನ್ನಲ್ಪಡ್ದೇ ಬತ್ತಿನಾಯ ಪಂಡದು ಸೀತೆಗೆ ಧೈರ್ಯ ಪುಟ್ಟೋಡು ಅತ್ತಂಡ ಇಂದೇನು ತೂದಾಂಡಲ ನಿನಡಾಲು ಪಾತಿರ್ಲೆಕ್ಕಾವಡು ಐಕ್ ಪಡಾದು ಪತ್ತೊನ್ಲ ಅಂದು ಹನುಮಂತಡ ಕೊರ್ತೀನಿ. ಹನುಮಂತ ಐನು ತನ್ನ ಉತ್ತರಿಯೋಡು ಅರ್ಕಡು ಪಾಡ್ದು ದೀದು I ಪಿದರ್ದು ಬರ್ಪೆಗೆ. ಆ ಪಚ್ಚದುಂಗಿಲದ ಅಕೇರ್ದ ಒಂಜಿ ಭಾಗಡು ಶಬರಿನ ಸುಗ್ರೀವೆ ಕನತದು ಅಲೆಗೊಂಜಿ ನಿಲೆ ಮಲ್ತು ಕೊರ್ಪುನಂಚಿನ ಕಾರ್ಯಕ್ರಮ ಒಂಜಿ ಕಥಾ ಭಾಗಲ ಉಂಡು. ಒಂದು ಮೂಲ ರಾಮಾಯಣ ಇಜ್ಜಾಂದಿ ನಾವು ಪಂಡ ಏರೆಗಲ ಒಂಜಿ ಮಹತ್ವನು ಓಲು ಮೂಲ ಕವಿನಗಳು ಕೊರ್ತುಜರ ಅವೇನು ಪಿಂದದು ಮಂದಾರದಾರು ಐಕೊಂಜಿ ಮುಕ್ತಾಯನ ಕೊರ್ತಾರೆ. ಅಲ್ಪ ಶಬರಿನ ಅಲ್ಪನೆ ದೀದು ಅಲ್ನ ಚಾಕಿರಿ ಮಲ್ತೊಂದು ಉಪ್ಪೇರು ಸುಗ್ರೀವನಕಲು. ಈ ಪಿದಡ್ನಂಚಿನ ಹನುಮಂತೆ ಮೂಲ ರಾಮಾಯಣದ ಮತ್ತುಂಡ ನಳ ನೀಳ ಹನುಮ ಜಾಂಬವಂತೇರು. ಮುಕ್ಲು ಈತ್ ಜನಲ ತೆನಕಾಯಿ ಸಮುದ್ರದ ಕಡೆಗೆ ಬರ್ಪೇರೆಂದು ನಂಗೆ ಕತೆ. ಆಂಡ ನಮ್ಮ ಈ ಮಂದಾರ ರಾಮಾಯಣಡು ಏರ್ಲ ಅಕಲ್ನ ಒಟ್ಟಿಗೆ ಉಪ್ಪುಜೇರು. ಹನುಮಂತೆ ಮಾತ್ರ ಆಯ ಸೀತೆಯನ್ನು ನಾಡೊಂದು ನಾಡೊಂದು ಈ ಕಡಲ ಬರಿಕೆ ಬರ್ಪೆ. ಬತ್ತಿನಂಚಿನ ಸಂದರ್ಭದ ಬುಕ್ಕದ ಕತೆ ಎಂಚ ಎಂದ ಕಂತಿರಾನಗ ಪುರ್ತು ಒರ್ತು ಕಂತನಂಚಿನ ಪೊರ್ತು ರಂಗ ಮಗುರುನ ದೊಂಬು ಗೊಪ್ಪ ದೊಂಬುವಂತೆ ಮಜಾ ಆತಂಡು. ಕೊರ್ದು ತಾದಿ ಪುತ್ತೊಳಿದ ತಗಡಾನ್ ಪಿಲೆಕ್ಕ ಎಂಚ ದೋಜೊಂದಿತ್ತನಿಗೆ ಮೆಲ್ಚುನ ರಡ್ಡ ತಾರೆದಾದಿತ್ತರುಡು ಇರುವೆರೆಗ್ ಜೆಪ್ಪುನ ಪಜಿತ ತಗೆಲೊಡು ಜಪ್ಪುನ ನೀರ್ದ ಪೊರ್ಲು ತೂಪಿನನೇ ಜಪ್ಪುನ ನೀರ್ದ ಪೊರ್ಲು ತೂಪಿನವೇ ಒಂಜಿ ಪೊರ್ಲು. ಕಣ್ಣು ಪರ್ಬದಾರೆದುದ್ದುಗು ಬೇತೆ ಬೇತೆ ರಂಗುಲೆಡ್ ಮೆಂಚುಂದು ರಟ್ಟುನ ತರ ತರದ ಪನಿಕೊಳು ಸ್ವರ್ಗದ ಕೊಳು ಬಗೆ ಬಗೆದ ಬಣ್ಣದ ರತ್ನುಲೆನ ಕಟದು ದೀದಿ ಬಗೆ ಬಗೆತ ರತ್ನೊಳೆನ ಕಟ್ಟುತ್ತದೆ ಇದು ಚೀರಾಬುಲೆದ ಬಾಯಿಗಿತ್ತದ ತೆರ್ದು ದೊರ್ತೆರಾನ್ ಪಿನ ಲೆಕ್ಕ ತೂಂಡ ಅಂಗರಿ ಉಂಡು. ಕಡಲ ಬರಿ ಬಯ್ಯದ ಪೊರ್ತು ಅವನು ಏತು ಪೊರ್ಲುಡು ವಿವರಣೆ ಮಲ್ದಿರುತ್ತುಲೆ ಮಂದಾರದಾರ. ಎಂಚಾಂದ ಪಂಡ ಸೂರ್ಯದೇವೆರ್ನ ಒಂಜಿ ಬೊಲ್ಪು ಅವು ಮದೆ ಒಂದು ಇತ್ತಿನಂಚಿನ ಸಂದರ್ಭಡು ಚಂದ್ರದೇವೆರ್ನ ಆ ಕತ್ತಲೆದ ರಾಶಿ ಐತ ಒಟ್ಟಿಗೆ ಸೇರು ಸಂದರ್ಭ. ಅಲ್ಪ ಕಡಲ ಬರಿಟ ಆ ಸೆರೆ ಮಗುರ್ನೇನು ತೂನಗ ಒಂಜಿ ಮಲ್ಲ ಒಂಜಿ ತಗಡು, ಅವಲ ಇಂಚಿನ ಪುತ್ತೊಳಿದ ತಗಡು, ಪುತ್ತೊಲಿದ ತಗಡುಗು ಸಾಮಾನ್ಯವಾದ ನೀರಿಗೆ ಸೂರ್ಯನ ದೊಂಬು ಸೇರಿದಾನಗ ಅವು ಪುತ್ತೊಳಿದ ಲೆಕ್ಕ ಬಂಗಾರದ ಲೆಕ್ಕ ಮೆನುಕುಡು. ಎಂಚ ಇತ್ತದ ಪಂಡ ರಡ್ಡು ತಾರೆದಾದ ಎತ್ತರಡು ಅವು ಪೋಂದಿತ್ತನಿಗೆ ಆ ನೀರ್ದ ಸೆರೆ ಐಟು ರಡ್ಡು ಜನಕ್ಕೂ ಜಪ್ಪೋಲಿ ಆತ ಅಗೆಲ ಇತ್ತಂಡು ಪನ್ಪೇರು. ಮಾತ್ರ ಆತು ಅವು ಎಂಚ ತೋಜೊಂದಿತ್ತಂದು ಪಂಡ ಮಿರಿಲೋಕದ ದೇವೇರ್ಕನಕುಳು ಬೇತೆ ಬೇತೆ ರತ್ನ ಮುತ್ತುಳನೆ ಮಾತ ಒಟ್ಟು ಮಲ್ತದು ಚೀರಾವುಡು ದಿಂಜಾದು ಆಯ್ತಾ ಬಾಯಿ ದೆತ್ತು ಉಂಡ ಇಂಚ ಅಂಚ ಆ ಬಂಗಾರದ ಮುತ್ತುದ ಮಣಿಕುಲು ಮಾತ ತಿರ್ತು ಬೂರಿ ಲೆಕ್ಕ ಆ ನೀರು ರಟ್ಟೊಂದಿತ್ತಂಡು. ತಿರ್ತು ಬೂರ್ನಾಗ ಪಾದೆಗ್ ಬೂರ್ದು ಅವು ಕುಡ ರಟ್ಟುನೇನು ತೂನಾಗ ಈ ಮಣಿಕುಲು ಪೊಡಿಯಾದ ಧೂಳಾದ ಇಂಚ ಬಂಗಾರದ ಲೆಕ್ಕ ಆವೊಂದಿತ್ತಂಡು ಪನ್ಪಿನಂಚಿನ ಬಯ್ಯದ ಪೊರ್ತುದ ಆ ಒಂಜಿ ಚಿತ್ರಣನು ಕೊರ್ಪೇರು. ಅವೇನು ತೂವೊಂದು ತೂವೊಂದು ಒಂತೆ ಆಕರ ಹನುಮಂತೆ ಪೋನಗ ಹಾಗೆ ಒಂಜಿ ವಿಶೇಷವಾಯಿನಂಚಿನ ಜಾಗೆ ತೋಜುಂಡು. ಒವ್ವು ಅವು ದುಂಬು ಪೋನಗ ತೋಡುದಾಯಿರೆ ತೋಡುದ ಆಯಿರೆಡು ಬಾಣೊಗು ನೆತ್ತಿ ಕೊರುದಿತ್ತಿ ಮಲ್ಲ ಪಾದೆಲು ಮಲ್ಲ ಮಲ್ಲ ಪಾದೆಲುಗೆ ರಡ್ಡು ಮಲ್ಲಾನದೆತ್ತರುಡು ಕೂಡೊಂದು ದೂರ ಮುಟ್ಟುಗು ಪಾದೆದಡಿ ಆ ಪಾದೆದಡಿಯೇ ಅಯಪೋಪೆ ಮಲ್ಲ ಮಾಟೆನೆ ಆದುಂಡು. ಅವಲೊಂಜಿ ಮಲ್ಲ ಮಾಟೆ ಅವೆಂಚಿನ ಗುಳಿಗ ಪಾದೆದ ಗುಳಿಗ ಮಾಟೆಂದು ಪಂಡುಂಡ ತೆರಿಯಂದಿನ ಕುಳಿಜಿ ಪೋಡ್ಯಂದಿನ ಕುಳಿಜಿ ಗುಳಿಗೆ ಮಾಟ ಪಂಡ ಮಾತೆಲ್ಲ ಗೊತ್ತುಂಡು, ಮಾತೆಲ್ಲ ಪೊಡಿವೇರು. ಈ ಕಡಲ ಬರಿಯೇ ಮೆಲ್ಲ ಮೆಲ್ಲನೆ ಹನುಮಂತೆ ಪೋನಗ ಮಾಮಲ್ಲ ಪಾದೆದ ಒಂಜಿ ಅಟ್ಟಿ ತೋಜೊಂದುಂಡಿಗೆ. ಎಂಚ ಪಂಡ ರಡ್ಡ ಆನೆಲು ಉಂತುಂಡ ಎಂಚ ಅಂಚ ಕಪ್ಪುದ ಕಲ್ಲುಲು. ಆ ಕಲ್ಲುದ ಅಡಿಟ್ಟು ಒಂಜಿ ಮಲ್ಲ ಮಾಟೆ. ತೂನಗ ಏರೆಗಲ ಈಗ ಪೊಗ್ಗೆರ ಧೈರ್ಯ ಬರಂದು ಅವು ಒಂಜಿ ರೀತಿಯ ಗುಳಿಗ ಮಾಟೆ ಅಂದೆ ಈಗ ಪುದರ್. ಆ ಕಡಲ ಬರಿತ ಗುಳಿಗ ಮಾಟೆದ ಬಗ್ಗೆ ಗೊತ್ತಿಜನಗ್ಲಿ ಏರ್ಲ ಇಜ್ಜಿ ಅಂಚಾದ ಐತ ಅರುಟ್ಲ ಆಂಜೊಂದಿಜ್ಜನಿಗೆ ನರಮಾನಿ ನರಮಾನಿ ಬುಡಿ ಮುರ್ಗ ಪಕ್ಕಿಗ್ಲ ಮಾಟೆದೊಲೈ ಪೋವೊಂದಿಜ್ಜಾಂಡು. ದಯಪಂಡ ಏತೋ ಜನ ಪೋಯಿನಗ್ಲು ಪಿರ ಬೈಜರಿಗೆ ಐತ ನಿಲೇನ ನಾಡ್ಯರ ಕೆಲವು ಮಂತ್ರವಾದಿನಗಲ ಪೋದಿತ್ತೆರಿಗೆ ಅಕ್ಲು ಪಿರ ಬತ್ತಿನ ಏರ್ಲ ತೀರ್ತುಜೇರು. ಅಂಚಿತ್ತಿನ ಮಾಟೆ ಹನುಮಂತನ ಕಣ್ಣಿಗೆ ಬೂರುಂಡು. ಹನುಮಂತೆ ಸೀತೆ ನಾಡ್ರ ಬಿದಾಡ್ದಿನತ್ತ ವಾ ಮಾಟದೊಲೈ ರಾವಣೆ ದೀತೆನದನ್ನ ಒಂಜಿ ರೀತಿದ ಸೆಕ್ಕು ಉಂಡಾಗ ಐಕಾತ್ರ ಒಂಜಿ ಪ್ರಯತ್ನ ಮಲ್ಪುಗ ಒಂಜಿ ವೇಳೆ ರಕ್ಕಸೇರು ಮಾಯಾವಿಲು ಓಲ್ಲ ಇಪ್ಪೆರ ಯಾವು ಅಂಚಾದ ಈ ಮಾಟೆನೊಂಜಿ ದಾಯಿ ಬಿಡ್ಪಿನಿ ಪಂಡದು ಆ ಮಾಟೆದ ಉಲಾಯಿ ಪೋಪೆಗೆ ಉಲಾಯಿ ಪೋನಾಗ ಭಾರೀ ದೂರ ಪೋಪೆ ಮಿತ್ತಿಡ್ದು ನೀರ್ದ ಪನಿ ರಟ್ಟೊಂದುಂಡ ಆಯನ ಮೇಲು ಒಂತೆ ಆಕರ ಪೋದಾನಗ ಭಾರಿ ವಿಶೇಷ ಆಯನ ಕಣ್ಣಿಗೆ ತೋಜುಂಡು. ಒಂಜಿ ಮಾಯಾ ನಗರಿ ಅಲ್ಪ ಒಂಜಿ ಅರಮನೆದ ಲೆಕ್ಕ ಬೇತೆ ಬೇತೆ ಕಮ್ಮಲು ಬಾಕಿಲ್ಲು ಅಲ್ಪದ ಅಲಂಕಾರ ಮುತ್ತು ರತ್ನ ವಜ್ರ ವೈಢೂರ್ಯ ಇಂಚಿತಿನ ಮಾತ್ರ ರಾಶಿ ರಾಶಿ ಪಾಟ್ನಂಚಿನ ದೃಶ್ಯಾವಳಿ. ಏತೇತೋ ಕೋಣೆಲು ಅಲ್ಪ ಒಂಜಾದ ಪೆತ್ತೋಲೆಡು ಸಾಂಕೊಂದಿತ್ತೇರು ಚಾಕ್ರಿದ ಪೊನ್ನುಲೇ ಮಸ್ತ್ ಜನ ಇತ್ತೇರು ಆಂಜೋ ಒಂಜಿಲ ಸುಯ್ಯರ ದಿಕ್ಕುಜಿ ಪೊರ್ಲು ಪೊರ್ಲುದ ಪೊಂಜೋಕುಲು ಇತ್ತೇರು ಅಲ್ಪ ಮುಲ್ಪ ಬಾರಿ ಅಮಸರಡು ಪೋವೊಂದಿತ್ತೇರಿಗೆ. ಒಂದೇನು ಮೂತ ಇಂದೇನು ಮಾತ ತೂವೊಂದು ತೂವೊಂದು ಹನುಮಂತೆ ದುಂಬು ಪೋಪೆ ಅಪಗ ಆ ಮಾಯಾನಗರಿಡು ಏರ್ ಎದುರಾಪೇರು ತುಕ. ನೀಲ ನಿಧಿ ಕಾಲ ನಿಧಿ ಪಳ್ಪಿ ರಡ್ಡು ಕೊಪ್ಪರಿಗಳಿಲ್ಚಿ ಭೋಗ ಭಾಗ್ಯುಲೆದ ಜಕ್ಕೆಲಡ ತೆಲಿತೊಂದು ನಲಿತೊಂದು ಕೆಲೆತೊಂದು ನಲಿತೊಂದು ಕೆಲೆತೊಂದು ಸೊರ್ಗುದಿತ್ತಿನ ಪೊಣ್ಣು ಸಾಮಾನ್ಯ ಪೊಣ್ಣುಲತ್ತು ಸೊರ್ಕುದಿತ್ತಿನ ಪೊಣ್ಣುಲಿಗೆ ಗುಣುಡತ್ತಡಲ ರೂಪೊಡು ಜಂದು ರೂಪೊಡು ಪೊಣ್ಣುಲಂದು ಪೊಣ್ಣು ದಂಡ ಪೊಣ್ಣು ಮೈಗೀರ್ದ ಸೀಮೆದರುತ್ತ ಕಣ್ಣು ಪೊಸ ಜವಣಾದಿಗೆದ ಮರ್ಲು ತಿರ್ಲು ಕೂಡ್ದಿನ ಪುರ್ಲು ಆ ಪೊರ್ಲು ದೊಟ್ಟಿಗೆ ಒಂದೇ ಮರಲೈತಂಡು. ತೂನ ಗಂಗಾದಿ ಬಾಯ್ ಮುಚ್ಚಂದ ಕಣ್ಣು ಬಚ್ಚಂದ ಮೈ ಪಂದಂದ ತೂಂಡ ತೂವೊಂದೇ ಉಪ್ಪೊಡುಂದು ಆಪುಂಡುಗೆ. ಮೋಳಲ್ತ ಯಜಮಾಂದಿ ಲಚ್ಚಣದ ಪುಚ್ಚೆ ಯಜಮಾಂದಿ ಏರು ಜವಣೆರೆ ಸಡ್ದಾಂತಿ ಹಂಬೊತ್ತು ಎರ್ತಿತ್ತಿದಾಳೆ ಮೋಳೆದೆ ಸ್ವಯಂ ಪ್ರಭೆ ಸ್ವಯಂ ಪ್ರಭೆ. ಉದರ ಗುಳಿಗ ಮಾಟೆ ಅಂಚ ಪಡೆದು ಗುಳಿಗನ ಮಾಟೆ ಅತ್ತವು ವಾ ಪಿಲಿ ಬಲಿ ಪದ ಮಾಟೆಲ ಅತ್ತು ಉಲೈ ಉಲೈ ಪೋನಗ ಭಾರೀ ಪೊರ್ಲುದ ಸ್ವರ್ಗಲೋಕದಂಚಿನ ಒಂಜಿ ಪುರ ಒಂಜಿ ರೀತಿ ಅರಂತಡೆದ ಲೆಕ್ಕ ಇತ್ತಂಡಿಗೆ. ಆ ಅರಂತಡೆದ ಬಾಕಿಲು ಪುರ ಮುತ್ತುರತ್ನಡೆ ಕೆತ್ತುನಂಚಿನವು ಅಲ್ಪ ಓಲೆ ಪೋಂಡಲ ಪೊನ್ನುಲು ಪೊನ್ನುಲು ಬಣ್ಣ ಇಂಚ ಸುರುಪೊಡು ಪೊನ್ನುಲು ಗುಣೊಟ್ಟು ಅನ್ಪೇರು ಕವಿ. ಪಂಡ ಗುಣ ಪೊನ್ನುಲೆಡಗು ಬೋಡಿತ್ತನಂಚಿನ ಗುಣ ಇತ್ತನಕ್ಲ ಅತ್ತವು ಆಂಡ ತೂನಗ ಬಾರಿ ಪೊರ್ಲು ಏರಾಂಡಲ ತುಯಿನಕಲು ಅವರ ಬಾಯಂಗಾದ ತೂವೋಡು ಆತ ಪೊರ್ಲು ಪೊಲಿಕೆ. ಆ ಪೊಣ್ಣುಲೆಗೆ ಮಾತ ಒರ್ತಿ ಯಜಮಾಂದಿತ್ತಲಿಗೆ ಹಾಲು ಮಾತೆರಡದ್ರೆ ಹೆಚ್ಚಿಗೆ ಪೊರ್ಲು ಲಚ್ಚಣದ ಪುಚ್ಚೆ ಅವನ ಪೇರು. ತುಳುಟೊಂಜಿ ಬಾರಿ ಪೊರ್ಲುದ ಪಾತೆರವು ಹಾಲ ಲಚ್ಚಣದ ಪುಚ್ಚೆ ಪಂಡ ಎಡ್ಡೆಂದು ನಾಳಂದು ಪುಚ್ಚೆ ಪಂಡ ಪುಚ್ಚೆದ ಲೆಕ್ಕಂದತ್ತು. ಪುಚ್ಚೆನ ನಮ್ಮ ಬಾರಿ ಮೊಕೆ ಮಲ್ಪ ಜನ ಆ ರೀತಿ ಅಂಚಿತ್ತಿನ ಪೊಣ್ಣು ಆಲ್ನ ಪುದರು ಸ್ವಯಂಪ್ರಭೆ. ವಾಲ್ಮೀಕಿ ರಾಮಾಯಣಡ್ಲ ಈ ಸ್ವಯಂಪ್ರಭಾನ ಮಾಯಾನಗರಿಗೆ ಹನುಮಂತೆ ಪೂಪುನಂಚಿನ ಉಂಡು. ಅವೆನ್ನು ಬಾರಿ ಪೊರ್ಲುಡು ಒಂಜಿ ಮಾಟೆದೊಲಯಾಯಿ ಪೋಯಿಲೆಕ ಕವಿ ಮುಲ್ಪ ನಂಗೆ ಕಟ್ಟದು ಕೊರ್ತಿರು. ಆ ಸ್ವಯಂಪ್ರಭೆ ಆಲು ಪಂಡಿಲೆಕ್ಕ ಬಾಕಿದಾಗ ನಡತೊಂದು ಉಪ್ಪುನಂಚಿನ ಒಂಜಿ ಸ್ಥಿತಿ. ವಿಶೇಷವಾಯಿನ ಒಂಜಿ ಅರಮನೆಯನ್ನು ಕಟ್ಟದು ಅಲ್ಪ ಆಲ್ನವೇ ಒಂಜಿ ಆಳುತನ ಆವೊಂದಿತ್ತನಿಗೆ. ಆಲು ಸಿಂಗದ ನಡು ಕೊಲ್ಲುದುಪ್ಪುನಾಗ ಏರೆನ ಒಂಜಿ ಸ್ವರ ಕೇನುಂಡು ಎಂಚಿನ ಒಂದು ಕೆಬಿ ಕೊಂಡೆ ಮಲ್ತ ಕೇನುವೇರು. ಮೋಳು ಪಾಸಾಡಿಡಿತ್ ಪುಣ್ಣುಳೆಡಪ್ಪ ಮೇಳ ಮಲ್ತುಂದು ಬಾಯ್ ಕಳೆ ಒಂದು ಗಾಡ ಪೋವೊಂದು ಪುನಗ ಏರಲೆತ್ತಿಲೆ ಕಾಂಡ್ ಏರೋ ಲೆತ್ತಿಲೆ ಕಾಂಡ್ಗೆ ಮಾತೆಲ್ಲ ಮನಿಪಂದೆ ಕೆಬಿ ಕೊರ್ನ ಏರಿಲ್ಲಾಳು. ಆತನಡ ಪಾತೆರದ್ದು ಮತ್ತೊಂದು ಇತ್ತನಾಗಲಿ ಈತ ಮನಿಪಂದೆ ಕೆಬಿ ಕೊರ್ಪೇರು. ಓ ಅಮ್ಮ ಓ ಅಕ್ಕ ಓ ಅಕ್ಕ ಸಾದಿ ತೆರಿಯಂದೆ ಸೋತೆನೇ ನಾನು ಸೋತೆ ಸಾದಿ ತೆರಿಪುಜಿ ಓಡೆ ಬತ್ತೇಂದೆ ಗೊತ್ತಾಪುಜಿಂಪೆ ಒಟ್ರಾಸಿ ಕಷ್ಟೊಡು ಬೂರ್ಯೆ ಎಂಚಲೊಂಜು ಪಕಾರ ಮಲ್ಪುಲೆನ್ಪಿನ ಕೇಂಡುದೇರು ತೂಕಾಂದು ಮಾತೆಲ್ಲ ಜಾಲುಗು ಬತ್ತುದೇರು ಈ ಒಳ್ತಾಯಿ ಓಡೆ பூவொடு நிக்கு ஒல்த்து பத்தாந்து ಕೇಂಡೆರು. ಸ್ವಯಂಪ್ರಭೆ ತನ್ನ ಸಗ್ಮಾಲ ಪೊಣ್ಣುಲ್ನ ಒಟ್ಟಿಗೂ ಗಾಢ ಬತ್ತೊಂದಿತ್ತಾಳು. ಪಾತೆರ ಪಾತೆರೊಂದು ತಿಳಿತೊಂದು ನಲಿತೊಂದು ಇಂಚಾಗಲು ಉಪ್ಪುನಾಗ ಒರೊಡ್ದರ ಓ ಅಮ್ಮ ಓ ಅಕ್ಕ ಅಂದು ಸ್ವರ ಕೇಂಡು. ಆ ಸ್ವರ ಕೇಂದ್ರನೇ ತಡ ಅವು ಆಂಜೋನ ಸ್ವರತ್ತ. ಮಾಯಾನಗರಿ ಪೊಣ್ಣುಗಳಿನ ರಾಜ್ಯ ಅಲ್ಪ ಆಣಲಿಗೆ ಪ್ರವೇಶನೇ ಇಜ್ಜಿ. ಅಂಚಾದ ಮಾತೆಲ್ಲ ಪಾತೆರೊಂದಿತ್ತಲ್ಲ ಅಡಿಗೆ ಮನಿಪಂದೆ ಮನಿಪಂದೆ ಸ್ವರ ಬತ್ತನ ಅಡಿಗೆ ಕೇನುವರಿಗೆ. ಆ ಸ್ವರ ಆತೆಡೆ ಉಂತುಜಿ ಯಾನೊಂಜಿ ಸಾದಿ ತೋಜಾಂದೆ ಕೆಟ್ಟದು ಪೋಯೆ ಎಂಕೊಂಜಿ ಸಾದಿ ತೋಜಾಲೆ ಏರು ಉಳ್ಳಾರು ಇಲ್ಲಾಲು ಎಂದು ಪಂಡದು ಕೇನುಂಡು. ಅಪಗ ಆ ಚಾಕಿರಿದಾಗಲು ಕೈತಡೆ ಬತ್ತದು ಕೇನುವರಿಗೆ ಏರಿಯಾಯಿ ಒಲ್ಪಡ್ದು ಬತ್ತ ದಾನೆ ಅವಡು ಪಂಡದು ತೂನಗ ನರಮಾಣಿನ ಲೆಕ್ಕ ಇಜ್ಜಿ. ಅಂಚ ಪಂಡದು ಪೂರ್ತಿ ಮುರುಗೋಲ ಆತು ಮೇಕಲೆಗ ಆಚಿರ ಒಂದು ಒಲ್ಪಡ್ದು ತಪ್ಪಾದು ಬತ್ತನಪ್ಪ ಹನುಮಂತೆ ಪನ್ಪೆಗೆ. ಯಾನು ಎಡ್ಡೆ ದಿನಗಳೇ ಚಾಕಿರಿ ಮಲ್ಪುನಾಯೇ ಕಿಸ್ಕಿಲ್ದೆಯನ್ನೂರುಂದು ಪಣ್ಣಗನೇ ಕಿಸ್ಕ ತಿಳಿದುದು ಸ್ವಯಂ ಪ್ರಭೆ. ಕಿಸ್ಕ ಅದು ತಿಳಿತಲ್ಲಿಗೆ ಸ್ವಯಂ ಪ್ರಭೆ. ಓಹೋ ಈ ಏರು ಕಿಸ್ಕಿಲ್ದೆದಾಯೇನ ಅಂದ ಬಾರಿ ಎಡ್ಡೆ. ಅಪ್ಪಗಡ ಬಾರಿ ಎಡ್ಡೆ ಅಂಡು ಕಿಸ್ಕಿಲ್ದೆದಾಯತ್ತ ಗೊಲ್ತಾಂಡಲ್ದ ಕುಲ್ಯಾದ ಪಾತಿರ್ದ ತೂಪಿನ ಚಿನದೆ ಬೇಡ ಎಂಚಿನ ಪಾತಿರ್ದು ಸೂಪಿನಿ ನಾಯ್ಲೆನ ಬುಡ್ಲೆ ಪೋಬಡಿ ಮಲೆ ಮಂಗೆ ಸಾದಿ ತೋಜಾವನಿಕ್ಕೆಂಕ್ಲೆ ನಾಯಿಲುದಾನೆ ಪಂಡೆ ಬುಡಿಯರೆ ಮೆಲ್ಲ ಪೋಲೈಗೆ ಪೋಲೈ. ಈ ಏರಂದು ಕೇನ್ನಾಗ ಹನುಮಂತೆ ಪನ್ಪೆ ಯಾನ ಈ ಊರ್ದ ಅತ್ತು ಯಾನು ಎಡ್ಡೆಂದಿನಾಗಲ ಚಾಕರಿ ಮಲ್ಪುನಾಯೇ ಪನ್ನ ಐತ ಉಲಾಯಿಡು ಎದುರಿತ್ತನಾಗಲಿ ಎಡ್ಡೆಂದಿನಾಗಲ ಹತ್ತಂದುಲ ಉಂಡು. ಅಂಡ ಎಲ್ಲ ಊರು ಕಿಸ್ಕಿಂದೆ ಐನು ಕೇಳಿದ್ರೆ ಕಿಸ್ಕ್ ಅಂದ ತೆಲಿತಲೆಗೆ ಸ್ವಯಂ ಪ್ರಭೆ ದಯಪಂಡ ಕಿಸ್ಕಿಂದೆ ಅಂದ ಬಂಡಿ ಬೆಟ್ಟಿಗೆ ಮಾತ್ರ ಹೇಳ ಗೊತ್ತುಂಡು. ಕಿಸ್ಕಿಂದದಾಗಲಿ ಏರ್ದು ಬಂಡಕ್ಲು ಮಂಗೇರ್ನಕ್ಲು ಓ ಈ ಕಿಸ್ಕಿಂದೆದಾಯನಾ ಈ ಮಲೆ ಮಂಗೆ ಕಿಸ್ಕಿಂದೆದಾಕಲೇನು ಪುದಾರ ಪಂಡದಲ್ಲಿ ಎತ್ತಂಡಲ್ಲ ಬಾಕಿದಾಗಲೇ ಗುರುತ ತಿಕ್ಕಂದು ಪಂಡ ಮಾತೆಲ್ಲ ಮಂಗನಕಲದ ಲೆಕ್ಕ. ಈ ಅಲ್ಪಾಡ್ ದೀಡೆಗೆ ದಾಯ ಬತ್ತೀನಿ ನಿಕ್ ಸಾದಿ ತೋಜಾವಡತ್ತ ಹಾಂ ನಿಕ್ ಸಾದಿ ತೋಜಾಗ ಏರ್ದೆ ಅವಳು ಬುಡ್ಲೆ ನಾಯಿಲೇನು ಬೆರಿ ಬತ್ತಾಡು ಮ್ಯಾನ ಮೇನಂಚಿನ ಮಲೆ ಮಂಗೆ ನಮ್ಮ ಊರಿಗೆ ಬತ್ತೆ ಅಂತ ಪಂಡಂಡ ಆಗ ಸರಿಯಾನ ಶಿಕ್ಷೆ ಅವಳು ಐಕ್ ಬಡದು ನಡಪು ಬೊಂಬಲ್ ಬಾಡ್ದು ಬುಡ್ಲೆ ನಾಯಿನ ಪಂಡದು ಜೋರು ಮಲ್ಪಲಿಗೆ ಈ ಪುಣ್ಯಕ್ಕಳು ಅಲ್ಲಿ ಪಂಡಿಲ ನಾಯಿಲೆಂಡು ಬಿಡ್ಪೇರು. ಅಪ್ಪಗ ಹನುಮಂತಾಗ ವಾ ನಾಯಿ ಅಂಡದಾನೆ ವಾ ನರಮಾನೆ ಅಂಡದಾನೆ ಆಯ ಒಯ್ಲ ಗುಮನಗೂ ಕನಪನ ಅತ್ತು ಆತ್ರ ಮಾತ್ರ ಅತ್ತು ಅಯ್ಯಡ್ದು ಬುಕ್ಕ ಮುಕ್ಳು ಒರಿಯಾಗ ಒರಿ ಒಂಜೊಂಜಿ ರೀತಿ ನಾಲಿಸ ಮಲ್ಪೇರ ಶುರು ಮಲ್ದೇರು. ಈ ಮಂಗೆ ಅತ್ತ ಮಂಗೆ ನನಗ ನಿನ್ನವಂಥ ಕೆಲವು ಚರಿಯನ ಮಾತ ತೂವೋಡು ಎಂಕ್ಲೆಗ್ ಪಂಡದು ಒಂಜೊಂಜಿ ರೀತಿಯ ಕೂಲಿ ಆಯರ ಶುರು ಮಲ್ದೇರಿಗೆ. ಅಪ್ಪಗ ತಾಲಿಗೊಡು ತಿಮ್ಮಣ್ಣೆ ಪಂಡಿಡ ಬೇತೊಂಜಿ ನಿನ್ನನೆ ಪುದರತ ತಾಲಿಗಡ ತಿಮ್ಮಣ್ಣೆ ಈಯತ್ತ ಅಂದವೋ ತಿಮ್ಮಣ್ಣ ಎಂಚ ಕಳುವನು ಪತ್ತು ನೆಂಚ ನೋಪುನಿ ಕಳುವನು ಪತ್ತು ನೆಂಚ ಕಟ್ಟು ಎಂಚ ಕಳುವನು ಎಂಚ ಅಂದು ತೋಜಾಲ ತುಕಗಿ ತೋಜಾಲ ಅಜ್ಜಿನ ಬೊಜ್ಜೊಗಿಂಚ ತುಂಬಿನಿ ಕೈಲು ಕಂಡಾನ್ಯಡಪ್ಪ ಮದಿಮಾಳು ಕುಳ್ಳುನ ಪೋಪಿನೆನು ಮಂಗದಲ್ಲಿ ಪವನಾಗಲಿ ಎಡಪನ್ಪಿನ ಪಾತೆರ ಒಂದು ದುಂಬುದಾಳೆಂಚ ಇತ್ತೆ ದಾಳೆಂಚಂದು ತೋಜ ಜೆಪ್ಪುನಲ ತೋಜಾವದೆ ಬಾರಿ ಬಿರ್ಸೆಯೀ ಪೋಲದೆ ಬೆಲ್ಲನ ತಾರಾಯ ದಾದಾಂಡಲೊಂಜಿ ತುಂಡಿಡೆ ಬೇಗ ಕನಲೆ ಮಂಗಗ ದಾದಾಲೊಂಜಿ ತುಂಡು ಬಾಳ್ಗ ಮಂಗನ ಲಾಗ ಪಾಡಾಗ ಬೇಗಾಂದು ಪುಂಡಿನೇ ತಟ್ಟು ಸ್ವಯಂ ಪ್ರಭೆ ಪನ್ಪಾಲಿಗೆ ತತ್ತಿಗಿಡೋ ಮಂಗಣ್ಣ ಪಂಡ ನಿನಣೆತ್ತ ನಲಿಪಾವನಿ ಮಂಗನ ನಲಿಪಾವನಕ್ಲ ಅಲ್ಪ ಅಲ್ಪ ಇಲ್ಲಡೆಗೆ ಪೋದು ಮಂಗಡ ಬೇತೆ ಬೇತೆ ರೀತಿದ ಚರಿಯನ್ನು ತೋಜಾವು ಲೆಕ್ಕ ಮಲ್ಪೇರು ಎಂಕ್ಲೆಗೆಲ್ಲ ತೂವೊಡ್ನುಂಡು ಮಂಗೆ ನಲಿಪಾವನಕ್ಲು ಇರಲ್ಲ ಜಿಯ್ಯೆ ನಲಿತೊಂದು ಬೈದ ತುಕೋಗೆ ದುಂಬುದಕ್ಕಲು ಮಾತ ಅಜ್ಜಿನ ಬೊಜ್ಜೊಗಿಂಚ ಪೋಪುನೆ ಎಂದು ತೋಜಲಗೆ ಒಂಜಿ ಲಾಗ ಪಾಡಿಗೆ ದಾರದ ಮನೆಟು ಮದಿಮಾಯ ಮದಿಮಾಲ ಇಂಚ ಕುಲ್ಲು ನೈನ್ ತೋಜಲಗೆ ಮಂಗ ನಲಿಪವನಗಳು ಮಾತ ಮಂಗಡ ಬೇತೆ ಬೇತೆ ರೀತಿದ ಚಟುವಟಿಕೆ ಮಲ್ಪವೇರು ಅಂಚನೆ ಜಪ್ಪುನೆಂಚಾಗೆ ತೋಜಲಗೆ ದುಂಬುದ ಮದಿಮಾಲ ಎಂಚ ಇತ್ತೆದ ಮದಿಮಾಲ ಎಂಚ ದುಂಬುದ ಮದಿಮಾಲ ಮಾತ್ರ ತರೆ ತಗ್ಗ ಹೊಂದಿತ್ತಲ್ಲ ಇತ್ತೆದಾಗಲಿ ನಾಚಿಗೆ ಅಂತ ಕಮ್ಮಿ ಅತ್ತ ಅವಿನ ಮಾತ ತೋಜಾಲ ಒಂಜೆಂಕ್ಲೆ ತೂ ಓಡುಂದು ಆತನ ಈಗ ದಾದಾಂಡ್ಲ ಕೊರ್ಕ ಏರ್ದೆ ಅವಳು ಆಯ ಕೊಂಚ ತಾರಾಯಿದ ಪೂಲ ಅದನ್ನ ಬೆಲ್ಲದ ತುಂಡ ಕೊರ್ಲೆ ಒಂತ ನಲಿಪ್ಯಾರ ಕೊಂಚ ತಾಕತ್ತು ಬರೋಡತ್ತ ತುಗ ಮಂಗಣ್ಣ ನಲಿಪುಲ ಅಂದ ಪಂಡದು ನಾಲೀಸು ಮಲ್ಪ್ಯಾರ ಸುರು ಮಲ್ತಲೆಗೆ ಸ್ವಯಂ ಪ್ರಭೆ ನಿನ್ನ ಮಾತ ಒಂತ ಸಮಾಧಾನೋಡು ಕೇನುವೆ ಹನುಮಂತೆ ಆಂಡ ಮುಕುಲು ತನ್ನನ್ನು ಸಾಮಾನ್ಯ ಒಂಜಿ ಮಂಗಿದ್ದು ತೆರೆದು ಇಂಚ ಮಾತ ಮಲ್ಪೇರತ್ತ ನೆಗ್ಲೆ ಕಲ್ಪಾವೆ ಪಂಡದು ಜೋರು ಮಲ್ಪೆ ಬೋಜುಡಿದಾದ ಪಂಡಾದ ಬೋದು ಜುಟ್ಟುದು ಬತ್ತದ ದುಂಬು ಬಿರ ಕುರ್ಕಾದ ಮಿತ್ತು ದೆರ್ತದ ದುಂಬು ಬಿರ ಕುರ್ಕಾಯಿ ಇತ್ತೆ ಬಗಳ ತುಗ ಬಗಲು ನಾಯಿಲೆನ ಬುಡ್ಪನ ನಾಯಿಲೆನ ಬುಡ್ಪನ ಈಯೇ ನಾಯಿ ನಾಯಿ ನಿಕ್ಕಲ ಬೇತೆ ನಾಯಿಲುಂಡತ್ತ ಪಡೆ ನಾಯಿ ನಿನ್ನಾಂಕಾರ ಇರಿಪಾವೆ ನಿನ್ನ ತಿಗಲೆನ ಇತ್ತೇನೇಂದ ದತ್ತದ ಕಾರ ದೆರ್ಪುನಗ ದಮ್ಮಯ್ಯಣ್ಣ ಎನ್ನ ತಪ್ಪಾಂಡು. ಜೋರು ಮಲ್ಪುನಗ ಕೆರಡ ಬುಡು. ಅಯ್ಯಯ್ಯೋ, ಕೆರೊಡ್ಚಿ. ಕೆರಡಾಂದ ಬುಳಿ ಪುನಗ ಸುತ್ತಲಿತ್ತಿನ ಪೊಣ್ಣುಳಯ್ಯಯ್ಯೋ ಕೆರಡ ಕೆರಡಾಂದ ಕಾರು ಪತ್ತಿರು ಮಾದ ಬೊಬ್ಬೆ ಪಾಡಿರು ದಮ್ಮಯ್ಯಣ್ಣ. ಪೊಣ್ಣುಲತ್ತ ಅಂದು ಒಂತೆ ಸಲಿಗೆ ಕೊರಿಯ ಹನುಮಂತೆ. ಇಂದು ಆಯ ದಾಲ ತೀರಂದನಾಯ ಪಂಡದು ಮುಕ್ಕಲು ಬುಕ್ಕಲ ಬುಕ್ಕಲ ತಮಾಷೆ ಮಲ್ಪೇರ ಪೋಯರು. ಅಪಗ ತಡೆಯಿಜಿಗೆ ಬೋಸುಡಿ ದಾದ ಪಂಡ ಪಂಡದು ಜುಟ್ಟುಡು ಬತ್ತೊಂಡೆಗೆ ನಿನ್ನ ತಾರೇನಿತ್ತ ಕಡುಪುವೆ ಏನು ನಾಯಿಲಿಂದ ಬಿಡ್ಪಾನ ನಿಕ್ಲೆ ನಾಯಿಲು ಆತ ಸುಲಭಡು ನಿಗಲಿಟ ನೆರಡಕ್ಕೆ ಪೋಯರ ಬತ್ತಿನ ಏನತ್ತು ಇತ್ತ ದರ್ಪೆ ನಿನ್ನ ಕೆಪ್ಪೇಟೆಗೆ ಪಂಡದು ಜೋರು ಮಲ್ತೆ. ಆತ ಆನಗ ಅಗಲ ಸುರ್ಕುಂಬುರ ಜತ್ತುಂಡು ಮತ್ತೆ ಜೋರು ಮಲ್ತಿ ಬೆಟ್ಟಗೆ ಸಾಮಾನ್ಯ ಮಂಗೇದು ಸೇರಿನಿ ಇತ್ತೆಂಬಿಯ ಜುಟ್ಟುಡು ಪತ್ತದು ಅಂಚಿಂಚಿ ಕುರ್ಕನಾಗ ಸ್ವಯಂ ಪ್ರಭೆ ಕಾರು ಬತ್ತುಂಡಲಿಗೆ ತಮ್ಮಯ್ಯ ಕೆರಡೋಡ್ಚಿ ಮಾರಾಯ ಈತ ತಾಕತ್ತದ ಎಂದು ಗೊತ್ತಿಜ್ಜಾಂಡು ಪಂಡದು ಅಲ್ಲಿ ಕ್ಷಮೆ ಮಾಪು ನಟ್ಟುವಲು ಜೊತೆ ನಂಚಿನ ಪುಣ್ಯ ಪುಂಜೋಕುಲ್ಲ ಕೂಡ ರಾಣಿನ ಕೆರಡೊಡ್ಚಿ ಇಕ್ಲೆ ದಮ್ಮಯ್ಯ ಮಲ್ತನ ತಪ್ಪಾಂಡು ಪಂಡದು ಅಕ್ಲು ಮಾತೆರ್ಲ ಆಗ ಕೈ ಮುಗ್ಗಿಯರಿಗೆ ಅಡೆಗೊಂತೆ ಸಮಾಧಾನ ಆಂಡ ಹನುಮಂತಗ್ ಅಂದ ಸರಿ ನಿಗಲಿಗೆ ನೋಪ್ಯರ ಪೆಟ್ಟು ಮಲ್ಪ್ಯರ ಬತ್ತಿನಾಯ ಯಾನತ್ ಯಾನು ಬತ್ತಿನಿ ಬೇತೆ ಕಜ್ಜಾಡು ಒಡೆಗ ಪೋಡಾಯಿನ ಇಡೆಗ ಬತ್ತೆ ನನ ದುಂಬು ಪೋಪುನ ಇಂಚ ಪಿರ ಪೋಪುನ ಗೊತ್ತಿಜ್ಜಿ ಬತ್ತಿನ ಸಾದಿಲ ಗೊತ್ತಿಜ್ಜಿ ಪಿರ ಪೋಪಿನ ಇಂಚ ಆಲೋಚನೆ ರೆಡಿ ಯಾನುಲ್ಲೆ I ಕೊಂಚ ಉಪಕಾರ ಮಲ್ಪಲೆ ಎಂದು ಮನ್ಪೆ. ಎಂಕೊರ ಬೇಗ ಸಾದಿ ತೋಜಾಲೆಂದು ಪಂಡುದಾನಗ ತೇಪಲೆಡು ತೇತಿಲೆಕ ಪಸಕ್ಕಂದು ಮೇಲುಗು ನೀರು ಬೂರಿ ಸಾತುಗು ದಿಡ್ಕಲಗು ದಂಚಿಂಚಿ ಕನ್ನಲೆ ಪಾದು. ಕಣ್ಣು ಮುಚ್ಚಿದ ಕಣ್ಣು ಬುಲಾನಗ ಅಂಚಿಂಚಿ ತೂಪೆಗೆ ಮಲ್ಲ ಸೆರೆ ಪರತೊಂದು ಮೆಯ್ ಚಂಡಿ ಪುಂಡಿಯಾಯಿ ನೆನು ತೂವೊಂದಿತ್ತಿ. ಮೇ ಪೂರ ಚಂಡಿ ಪುಂಡಿ ಆತನ ಹನುಮಂತನ. ಕರಿದಿರ್ಲು ತೆನ್ಕಾಯಿ ಕಡಲು ದಂಡೆದ ರಾಸಿ ನಸೆ ಪೊಯ್ಯೆ ದಾಸಿಗೆಡು ಜೆತ್ತುದಿತ್ತಿನ ರಾಮ ಬಂಟೆ. ಬತ್ತಿನಾಡಿಗೆ ಪಿರಪೋಯರ ಎಂಕ್ ಸಾದಿ ತಿಕ್ಕೊಂದಿಜ್ಜಿ ಅಂಚಾದು ಏನನು ಪಿರ ಕಡಪುಟ್ನ ಒಂಜಿ ವ್ಯವಸ್ಥೆ ಮಲ್ಪುಲೆ ನಿಕ್ಲೆ ದಾಲ ಮಲ್ಪುಂಜಿದ ಬಂಡೆ ಆತೇ ಪನ್ನವು ಸೈ ಮುಕ್ಲೆಗ್ಲ ಆತೇ ಬಡೇನಿ ದಯ ಪಂಡ ಬೇ ಸಾಮಾನ್ಯ ದಯತ್ತೆ ಮೇನ ಮಲ್ಪ ದೀಪುನ ಎಲ್ಲ ಸರಿ ಆತು ಪಂಡದು ಅಕಲು ಆಯನ ಲೇತೊಂದು ಪೋಯರು. ಆಯ ಉಲೈ ಬತ್ತದೆ ತಿರುಗುತೂನ ಪೂರ ಕತ್ತಲೆ ಉಂಡು ಆಂಡ ಆ ಪುಂಜೋಕುಲು ಫೋನಾಗ ಅಗಲು ಸ್ವಯಂ ಪ್ರಭೆ ಪಂಡ ಅಕ್ಕಲಡನೆ ಆ ಬೊಲ್ಪು ಉಣ್ಣುದು ಲೆಕ್ಕ ಅಕ್ಕಲು ವಾ ಪೊರ್ತುಡು ಎಂಚಮ್ಯನ ಕನತದು ಆ ಮಾಟದ ಬಾಕಿಲ್ಡು ಉಂತ ಎರಂದು ಗೊತ್ತಿಜ್ಜಿ ಕಣ್ಣು ಬುಲಾನಾಗ ಇರ್ಲು ಕರಿದು ಪಗೆಲಾದ ಪೋತುಂಡಿಗೆ ಸುತ್ತಮುತ್ತ ಏರ್ಲ ತೋಜುಜೇರು ಮೇಯ್ ಪೂರ ಚಂಡಿ ಆತಂಡು ರಪಕ್ಕ ಅಂದು ನೀರ್ದ ಪನಿ ಬೂರೊಂದುಂಡು ಒಲ್ತುಡ್ದು ತುಂಡ ತೆನ್ಕಾಯಿ ಕಡಲದ ಸೆರೆತ ಆ ನೀರು ಆಯನ ಮೇಲಿಗೆ ಬೂರೊಂದುಂಡು ಪೊಯ್ಯದ ರಾಸಿದ ಮಿತ್ತ ಅಯುಲ್ಲೆ ಕೋಡೆ ಬಯ್ಯಗಾನಗ ಜೆತ್ತನಾಯಗ ಬಹುಶಃ ರಾತ್ರೆ ಎಂಚಿನ ಮಾತ ಆಣದೇ ಗೊತ್ತಿದ್ಯ ಅಂದ್ರ ಸ್ಥಿತಿ ಒಂಜಿ ರೀತಿ ಕನತ ಲೆಕ್ಕ ಈ ಮಾಯಾನ ಪುರಿ ಬಂಡ ಅಂಚ ಒಂಜಿ ಕನತ ಲೋಕಗೂ ಪೋತು ಬತ್ತೆ ಲೆಕ್ಕ ಆಂಡಿಗೆ ಹನುಮಂತಗ್ ಇತ್ತೆ ಅಂಚಿಂಚಿ ತೂಪೆ ತೂನಾಗ ವಿಶಾಲವಾಯಿನ ಕಡಲು ತೋಜುಂಡು. ಆ ಗೊತ್ತುಂಡು ಜಟಾಯು ಪಂತೆ ಸೀತೆನು ರಾವಣೆ ಕಣ್ಣೊಂದು ಪೋಯಿನಾಯೇ ಆಯ ಲಂಕೆದ ಅರಸು ಅಂಚಾದು ಲಂಕೆಡೇ ಸೀತೆ ಉಲ್ಲಲಾಯನ ಬಂದ ನೋಡೊಂದು ರಾಮದೇವರು ಕೊರ್ನಂಚಿನ ಪಚ್ಚೆದುಂಗಿಲನು ಸೀತೆಗೆ ತೋಜಾವೋಡು ನಿತ್ತಂಡ ಕೊರಡು ನಿತ್ತಂಡ ಲಂಕೆಗೆ ಪೋವಡು. ಲಂಕೆ ಪಂಡ ಕಡಲದ ಆಯಿರತ್ತ ಆ ಕಡಲ್ನೊರ ಒರ್ಮೆಯ್ತದ ತೂಪೆಗೆ ತೂದು ಈ ಕಡಲು ಕಡಿದ ದಾಯಿರಿಗಿತ್ತು ಚಾಂದ್ ಎಂಚ ಆಯಿರೆಗೆತ್ತುನೆ ಬಾರಿಯಾಲೋಚನೆಡು ಬೂರ್ತಿತ್ತಿ ಹನುಮಂತೆ ಟಪ್ಪಂದ ಒಂಜು ಪಾಯ ತರೆಟು ಹೊಳೆದು ನನ ಸೈದಡು ಕಡಲಿದು ಗೆಲ್ತೆಯ ನೇನ್ಪಿನುಲ್ಲಾಸದಿಂಜಿದು ಒಂಜಿ ಪುಂಡಿದೆತ್ತರ ಬುಳಿಯೇ. ಅಯಗ ಕಡಲ್ನ ತೂದಾನಗ ಅವರ ಆಲೋಚನೆ ಆಂಡು ಕಡಲ್ದ ಆಯಿರೆಗ್ ಪೋಡಪ್ಪ ಎಂಚ. ಮೂಲ ರಾಮಾಯಣುಡು ಸುಂದರ ಕಾಂಡಂದೇ ಒಂಜಿ ಉಂಡು ಸಮುದ್ರೋಲ್ಲಂಘನ ಅವು ಏತ್ ಯೋಜನೆ ವಿಸ್ತಾರ ನೂದು ಯೋಜನೆ ವಿಸ್ತಾರವಾಯಿನಂಚಿನ ಕಡಲಂದು. ಆಂಡ ಮಂದಾರದಾರು ತುಳುನಾಡದ ರಾಮಾಯಣನು ಬರಿತೀನಿ. ತುಳುನಾಡನು ಲಂಕೆಗೆ ಸೇರಾಯರ ಅರೆಗೆ ಇಷ್ಟ ಇಜ್ಜಿ. ತುಳುನಾಡದ ನನೊಂಜಿ ಬಾಗುಗ ಅಯ್ಯ ಪೋಯೆಂದು ಲೆಕ್ಕ ಪಂಡ ಕಡಲ್ದ ಈ ಅರೆಡ್ದು ಆ ಎರೆಗೆ ಬೋಡು ಪೋಪಿ ನಿಂಚ ಆಲೋಚನೆ ಮಲ್ಪುಣಗ ಆಯಗೊಂದು ಯೋಚನೆ ಬತ್ತಂಡಿಗೆ. ಮಂಗೇರು ಪಂಡ ಸಾಮಾನ್ಯ ಮಂಗೇರು ಅಕಲತ್ತು ಒಂತೆ ಸಿದ್ಧಿ ಇತ್ತು ನಕಲು ಎಲ್ಲಿಯ ಮಲ್ಯ ಆಯರ ಮತ ಆಗಲಿ ಗೊತ್ತುಂಡು. ಹನುಮಂತಗ ಅಣಿಮಾದಿ ಅಷ್ಟಸಿದ್ಧಿಲು ಗೊತ್ತುಂಡು ಪಂಡದು ನಂಗೆ ಪುರಾಣ ಪನ್ಪುಡು. ಆ ಹನುಮಂತನೇಂಬಿ ಆಯನೆಡ್ದಾವರ ಇತ್ತೆ ಯಾನಿತ್ತಿನ ಒಡ್ಡರೊಡು ಈ ಸಮುದ್ರಡು ಕಡಪೆರ ಸಾಧ್ಯ ಇಜ್ಜಿ. ದಯಪಂಡ ನಿಲೆದಾಂತಿನ ಕಡಲು ಒಂದು ನೆಟ್ಟು ಜತ್ತದು ಆಮೈಕ್ ಪೋಡುಂದಾಂಡ ಎನ್ನ ಸರ್ರವಂತೆ ಬಲ ಪೋಡು ಪಂಡದು ಇತ್ತಿನ ಅಲ್ಪಡ್ದೆ ಆಯ ತನ್ನ ಆಕೃತಿನ ಮಲ್ಲೆ ಮಲ್ತೊಂಡೆ ಒಂಜಾತಿ ಎತ್ತರ ಬಲತೆ ಬಲತಿನ ದಾನೆ ಮಲ್ದೆ ಆಯ ಸಮುದ್ರ ಉಲ್ಲಂಘನ ಮಲ್ದಿನ ಅತ್ತು ನಡತೊಂದೆ ಪೋಯಿನಿ. ಎಂಚ ಪಂಡ ಸಮುದ್ರ ಮುರ್ಕಿ ಮುರುಕುದು ಓ ಆಕರ ಒಂತೆ ಪೋದು ತರೆದಿರ್ತದೆ ಉಸುಲು ದೆಪ್ಪುವೆಗೆ ಕುಡ ಮುರುಕೋ ಒಂದು ಪೋಪೆಗೆ ಅಂಚ ಪೋದು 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 ಕಡಲದ ಈ ಕರೆ ಹಿಡ್ದು ಕಡಲದ ಆ ಕರೆಗೆ ಪೋದು ಮುಟ್ಟಿಯೇ ಮುಟ್ಟಿ ಹಿಡ್ದು ಬೊಕ್ಕ ಕಡಲ ದಂಡೆಡೆ ಮೆಲ್ಲ ಮೆಲ್ಲ ಕಾರೊಯ್ತೊಂದು ಪೊಯ್ಯೆ ಕಡತದು ಮೆಲ್ಲ ಮೆಲ್ಲ ಕಾರೊಯ್ತೊಂದು ಕಡಲ ದಂಡೆಡು ಪೋಪೆ ತರೆದಿ ಸಾದಿಪತೊಂದು ಪೋನಗ ಕೆರ್ಪು ಕಟದಿನ ತಾರೆ ತಾರಿಂದಲೆದ ಕೊಂಬು ತಾರಿ ಊರು ನೆನದೂಪೆ ಅಲ್ಪ ಕೈಲಿಲೆದ ಚೌರಿದ ಕೊಡಿಟ ಕಿಡ್ದಿ ಕುಜಿಲಿಲೆನ ಕುಜಿಲ ಕಡೆ ನೆನದೂಪೆಗೆ ಸೊಂಟೊಡಿತಿನ ತೊಡಂಕದ ಬಗಿಗ ಕಿಡ್ದು ಕುಜಿಲ ತಿಕ್ಕಾದ ತರ್ಕತಿ ತಳೆ ಕೈ ತಳೆನು ತಲೆ ತರ್ಕತ್ತಿ ಪುರಾ ತುಯರ ತಿಕ್ಕೊಂಡು ಕಿದು ಕಿಲಿ ದಡಿಟ್ ಪತೊಂದು ಮೂರ್ಯರ ಪೋಪಿ ಮೂರ್ತೆದ ಕಿಳೆನು ಒಂಜಿ ಪೇಡು ಮೂರ್ತೆದಗಲು ಪೋಂದುಲ್ಲೇರು. ಕಡ್ಡಿ ನಿಲ್ಕೆ ಕಳಿ ತುಂಬುದು ಊರುಡಿ ಜಾತಿ ಸುದ್ದಿಲೆನ ಮಾತಂಚತ್ತ ಇಂಚ ಇಂಚತ್ತಂಚ ಪಂಡದ ಕಳಕಳೆ ಮನಸ್ಸಿಗೆ ತೋಜಿಲೆಕ್ಕ. ಪೋನಗ ಪೊಕ್ಕಡೆ ಪೋಂದಿಜ್ಜೇರು ಪಾತೆರೊಂದುಲ್ಲೇರು. ಕನ್ನಡ ತೂಯಿಲೆಕ್ಕ ಒರಟೊಂದು ಪೋಪಿನ ಪೊಣ್ಣುಳಿನ ತರ ತರತ್ತ ಜನ ಕುಳಿನ ತೂಬೊಂದು ಹನುಮಂತೆ ಪೋಪೋದು ಲಂಕೆದ ಪೇಂಟೆದರು ಕೆತ್ತೇ ದುಂಬೊತ್ತೇ ಏ. ತುಳುನಾಡು ಕಡಲ ಬರಿಟೆ ಪೋನಗ ಓ ಮಾತ ನಂಗೆ ತುಯ್ಯರ ತಿಕ್ಕೊಂಡು ಅಂಚಿನ ಆ ತುಳುನಾಡ ದೃಶ್ಯಾವಳಿ ಹನುಮಂತನ ಕಣ್ಣುಗಳ ತೋಜುಂಡಿಗೆ. ಆಯೆ ಸಮುದ್ರೋಡು ಮುರ್ಕುತು ಮೀಂದುದು ಆ ಬರಿಕ ಬತ್ತಿನಾಯೆ ನನೊಂಜಿ ಕರೆಟ್ ಲಕ್ಕುದುಂತುದು ಮೆಲ್ಲ ಕಡಲ ದಂಡೆಡು ನಡತೊಂದು ಪೋನಗ ಬೇತೆ ಬೇತೆ ರೀತಿದ ಕಸುಬುದಗಲಾಗಿ ತಿಕ್ವಿರು. ವಿಶೇಷವಾದ ತಾರಿ ಮೂರು ನಂಚಿನ ಮೂರ್ತೆದಗಲು ಅಗಲು ಸೊಂಟೊಡು ಸೊಡಂಕ ದೀವೊಂದೇರು, ಕೈಟು ರಡ್ಡು ಕುಜಿಲು ಬತ್ತೊಂದೇರು, ತಾರು ಮೂರ್ಯರ ಪೋಯಿನಂಚಿನ ಪೊರ್ತುಡು ಮಣಿಪದ್ಯ ಪೋಪುಜೇರು ನಾಲ್ಕೈದು ಜನ ಒಟ್ಟಿಗೆ ಪಾತೆರ ಕತೆ ಮಲ್ತೊಂದು ಪೋವೊಂದುಲ್ಲೇರು. ಒಂಜಾತ್ ತಾರಿಗಲೇಟು ತಾರೆಗಲೇಟು ಮಾತ ಕುಜಿಲಿನ ನೇರ್ಪಡಾದಿರು ಪಂಡ ಮೂರ್ದು ಐಟ್ ಕಲಿ ದಿಂಜರ ಬೋಡಾದು. ಅಂಚನೆ ನನೊಂಜಿ ಮೈಟ್ ಮೀನು ಬತ್ತು ನಗರುಳ್ಳೇರು, ಕೆಲವದಗಳು ಬಲೆ ಪಾಡುವೆರು, ಬೊಕ್ಕ ಕೆಲವದಲು ಕಾಂಟ್ಯಾಡು ಮೀನುಲೇನು ಪತೊಂದು ಬರ್ಪೇರು. ಒಂಜಾತ್ ಪೊಣ್ಣುಲು ಅಕ್ಲು ಮೀನುಗಾರ ವರ್ಗೋಗು ಸೇರಿನಾಗ್ಲ ಅದು ಉಪ್ಪು ಅತನ ಮೂರ್ತೆದ ವರ್ಗೋಗು ಸೇರಿನ ಅದು ಉಪ್ಪು. ಆಂಜನಗಳಿಗೆ ಒಟ್ಟಿಗೆ ಸಾಕಾಯ ಕೊರಿಯರ ಬಡದು ಅಕುಲ್ಲ ಒಂಜಾತು ಸಂಖ್ಯೆ ಅಲ್ಪ ಉಳ್ಳೇರು. ಅಕಲ್ನ ಕಸುಬು ಮಲ್ತೊಂದು ಅಂಚ ಬಣ್ಣದ ಕೆಲಸ ಮಲ್ತೊಂದು ಉಪ್ಪುನಾಗ ಒಂಜನಗಳಿತ್ರಲ್ಪ ಅಂತೆ ಪಟ್ಟಂಗ ಹೆಚ್ಚಿಗೆ ಆತ. ಅಕುಲು ಅಕುಲು ದಾದನ ಮಾತ ಸೋಗಲೆ ಪಾತೆರೊಂದು ಪಾತೆರೊಂದು ಮಾತ ಇತ್ತೆರಿಗೆ ಒಂದಕ್ಕೆ ಮಾತ ಕೆಬಿ ಕೊರೊಂದು ಜನಮಾಲಿನ ಮಾತ ತೂವೊಂದು ಹನುಮಂತೆ ದುಂಬು ಪೋಪೆ. ಆಯ ಪೋಪಿನಂಚ ಲಂಕೆ ಅವು ರಕ್ಕಸೆರ ಲಂಕೆ ಅತ್ತು ಅವು ತುಳುನಾಡು ಅಲ್ಪ ಆಗ ತಿಕ್ಕನಗಲು ತುಳುವ ಜನಕುಲು ಅಂಚಾದ ರಕ್ಕಸೆರು ಪನ್ಪುನಂಚಿನ ಒಂಜಿ ಅನುಭವನೇ ಆಗ ಆಪುಜಿ. ಅಕುಲು ಮಾತ ಸಾಧುಲಿಗಡೆ ಉಪ್ಪುನ ನರಮಾನಿಗಳು ಪನ್ಪುನಂಚಿನ ಒಂಜಿ ಭಾವನೆ ಹನುಮಂತಗೆ ಬರ್ಪುಂಡು. ಅಕಲೇನು ತುವೊಂದು ಅಕಲು ಪಾತೆರನ್ನು ಕೇನೊಂದು ಅಂತೆ ಅಂಚಿ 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 ಲಂಕೆ ಓಲು ಉಂಡು ಅಂದು ನಾಡೊಂದು ಪೋಪೆ. ಹನುಮಂತೆ ಮುಟ್ಟ ಬದದು ಪಡಿತಡ್ಡದ ಕರೆಕ್ ಕೈ ಕೊರ್ದು ಸರಳುದಿಡೆಟ್ಟು ಮೋಣೆದೀದು ಆ ಮೈಟುದಾದ ತೂಜುಡೂದು ತೂದು ಬಾಕಿಲು ನೋತೆ ದುಂಬು ಪಿರ ಪಂದಾಯೇ ಕಿರಿಕಿರಿಂದುಂಡು ಬಾಕಿಲ ಬಾಕಿಲು ಕಿರಿಕಿರಿ ಎಂದು ಶಬ್ದ ಮಾಡ್ತಾನೆ. ಸರಪೊಳಿದ ಗೊಣಸ ಕಿಣಿ ಕಿಣಿ ದುಂಡು ಬಾಗಿಲು ದುಳಾಯಿಡೆ ತಗ್ಗ ಚಾವುಡೋಜಿ ಜನ ಪಕ್ಕ ಲಕ್ಕದ ಕುಳ್ದು ಅಲ್ಪ ಒಂಜಿ ಜನ ಪಕ್ಕ ಲಕ್ಕದ ಕುಳ್ಳುಂಡಿಗೆ ಗಟ್ಟಿಡವು ಏರುದು ಕೇಳುಂಡು ಏರಿಂದು ಕೇನುಂಡು. ಯಾನಿಂದು ಹನುಮಂತಿ ತೂನಗಿಂಚಿನ ರಡ್ಡು ಕೋಲಗಿಲಾಗ ತೂಂಡ ಕಲೆ ಓಡಾವು ಅಂಚೈತಂಡಿಗೆ ಅವು ನಾಲು ಕೋಲುದ್ದ ಪತಂಗಿಲದ ದಪ್ಪದ ಮಂಚ ಮಂಚನೇ ನಾಲು ಕೋಲು ಉದ್ದ. ನಡುಬಾವು ಬೈದಿಂಡು ಕುಲ್ದಿತ್ತಿ ಬಾದಿಗುಂಜಿ ತಲೆಂಬು ಕೋಲೆತ್ತರದ ಬರಿಟೊಂಜಿ ಕಡ್ಪತಿ ತಿರ್ತುಡೊಂಜಿ ಮಿಟ್ಟದೊಂಜಿ ನೇಲ್ಯ ಗುರ್ಕೆ ಒಂಜಿ ಗುರ್ಕೆಲ ಇತ್ತದಲ್ಪ. ಕುಲ್ದಿತ್ತಿ ಜನ ತುತುದಿ ಕುಂಟುನು ತೂಂಡ ಪೊಣ್ಣು ನಾಲಿದ ಮುರೆಳು ರಟ್ಟೆ ತಿಗಲಿನ ಕಾರ್ದ ಪೊಟ್ಟೆಲೆನು ತೂಂಡ ಆನ ತಿಂದು ಒಣ್ಣ ಆನಂದ ಸಂದೇಗ ಕಣ್ಣೆತ್ತಿನಾಯೆ ಏರ್ಲ ಪನಾಯಿ. ಹನುಮಂತೆ ಲಂಕೆ ಓಲುಂಡು ನಾಡೊಂದು ಪೋನಗ ಲಂಕೆದ ಅರಂತಡೆ ಒಂಜಾದ ದೂರೋಡು ತೋಜುಣಿಗೆ ಐತ ಉಲಯ ಆಗ ಪೋಡು ಪೋಡುದು ಪಂಡ ಎದುರಿಡು ಮಲ್ಲ ಒಂಜಿ ತಟ್ಟಿ ಪಾಡ್ದೇರು. ತಟ್ಟಿ ಪಂಡ ಕರ್ಬೋದವು ಬಾಕಿಲು. ಆ ಬಾಕಿಲ್ದ ಗೊಣಸು ಈತಿತ್ತು ತೋರ ಕರ್ಬೋದ ತೋರ ಆಯ್ತ ಎಡೇಟಂತ ಸೆರೆ ಇತ್ತು. ಅಲ್ಪ ನಿಲ್ಕದ ಏ ತೂಪೆ ನಿಲ್ಕದ ತೂನಗ ಮಲ್ಲ ಗುಡ್ಡೆದಾದ ಎತ್ತರದ ಒಂಜಿ ಜನ ಒಂಜಿ ಏಳು ಕೋಲು ಅಗೆಲದ ಒಂಜಿ ಮಂಚ ಮಂಚ ವೈತ ಮಿತ್ ಜೆತ್ತೊಂದು. ತೂನಗ ಎರೆಗಳ ಕಲೆ ಓಡ ವಂಚ ಸಾಮಾನ್ಯದಗಳ ತೂಂಡ ಆಡೆಗೆ ಆಗಲ ಉಸುಲು ಉಂತುದು ಪೋವು ಅಂಚಿತ್ತಿನ ಒಂಜಿ ವ್ಯಕ್ತಿ ಪೊಣ್ಣ ಆನಂದ ಪಕ್ಕ ಗೊತ್ತಾಪುಜಿಗೆ ಆಯರವು ಪೊಣ್ಣು ಆಂಡ ತುಯಿನಯ ಏರ್ಲವು ಪೊಣ್ಣೊಂದು ಫನಯೆ ಆತು ಮಲ್ಲ ಸರ್ರ ಮಲಮಲ್ಲ ಪೊಟ್ಟೆದ ಕಾರು ಕೈಕಲು ಒಂಜಾತ ಎತ್ತರ ತೋಜುನಂಚಿನ ಜುವ ಕಪ್ಪು ಉಂಡುಗೆ ಒಂದು ದಾದವಪ್ಪ ಭೂತನ ನರಮಾನ್ಯ ರಕ್ಕಸೆರ ಒಂಜಿಲ ಆಯಗಾರ ತಾಯಿಜಿ ಸಬದ ಆಯನನ್ನು ಕೇಂಡದು ಆ ಜನ ಲಕ್ಕದುದ್ದುಟಿಗೆ ಏರು ಏರು ಅಂದು ಕೇಂಡಿಗೆ ಕೇಂಡಾಗ ಒಂದು ಯಾನು ಅಂದು ಪನ್ಪಾಯಿ ಅಂಚಾಗಲ್ಲ ಪಾತೆರ ಕತೆ ತುಂಬರಿಪುಂಡು. ಆತಾನಗೀ ಬತ್ತಿನೊಳ್ತು ಒಲ್ತು ಬತ್ತ ನಿನ್ನ ಪುದರ್ ದಾದ ದಾದ ಪುದರ್. ನಿಕ್ಕೆಂಚಿ ಜಂಬರ ಮೂಳು ಮೂಲೆಂಚಿನ ಜಂಬರಯನಿಕ್ ಪೋಪಿನೋಣಿಗ್ ಒಡಗು ಪೋಪಿನಿ ಈ ನಡೀರ್ದ ಗೆಂಚಿನ ನಿನ್ನ ಸರಾರಿ ಈ ಪೇಂಟೆ ಡೌಳೌಲು ಮಲ್ಲ ಮಲ್ಲಂಗಡಿದ ಬೀಗ ದರ್ಪುನ ಕಳುವೆ ಏನಾಗ ಕಂಡ್ಯರ ಬತ್ತನಾಯನ ಈ ಅಂದವೋ ಮಂಗ ತೂನಗ ಮಂಗೆ ಯಾನೇருந்து ಪಿಂಬನಾಗ ಎನ್ನ ಪೊಲಪುಂಡ ದಿಕ್ಕು ಪುಳ್ಯ ಮಟ್ಟಾನೆ ಬಾಕಿಲದ ಕುರ್ಕಾರ್ದಿ ಹಾ ಲಂಕೆದ ಲಚ್ಚಣದ ಭಾಗ್ಯ ಲಕ್ಷ್ಮೀಂದುಂಡ ಯಾನೆದೇ ಲಂಕೆದ ಲಚ್ಚಣದ ಭಾಗ್ಯಲಕ್ಷ್ಮಿಯಾನ್ ಮಾಯದಪ್ಪೆ ಲಂಕಿಣಿ ಯಾನು ಮಾಯದಪ್ಪೆ? ಏರು ಈಂದು ಕೆನ್ನಗ ಯಾನು ಪನ್ಪೆಂಬಿಯೆ ಹೋ ಈಯನ ಮಲೆ ಮಂಗಿ ನಿಕ್ಕದಾದ ಜಂಬರ ಮುಲ್ಪ ಒಂದು ಎಂಕಲ್ನ ಊರು ಈ ಆನೆ ಬಾಕಿರುಂಡತ ಮುಲ್ಪ ನಿನ್ನ ಕಾಪುನಾಲು ಯಾನು ಸಾಮಾನ್ಯದಾಲು ಯಾನತ್ತ ಯಾನು ಮಾಯೋದಪ್ಪೆ ಲಂಕೆದ ಭಾಗ್ಯದ ಲಕ್ಷ್ಮಿ ಲಂಕಾಲಕ್ಷ್ಮಿ ಎಂದು ಪಂಡದು ಮೂಲ ರಾಮಾಯಣಡುಂಡು ಪೂದರು ಲಕ್ ಲಂಕಿಣಿ ಎಂದು ಲಂಕಿಣಿ ಪಂಡ ರಾವಣಗ್ ಸೋದರುಡು ಸಂಬಂಧ ಪೂರ್ಣಾಲು ಅಂಚಿತನ ಯಾನಮುಲು ಕಾಪ್ಯರ ಗೊಪ್ಪನಗ ಏರಾವರಿ ಮಂಗೆಯಿ ಈತ ಧೈರ್ಯೋಡು ಬತ್ತತ್ತಯ ದಾನೆ ಕಂಡ್ಯರ ಮಿನಿ ಬೈದಾನ ಮಲಮಲ್ಲ ಬೀಗಪಾಟ್ನಂಚಿನ ಅಂಗಡಿಲುಂಡು ಒಂದು ಪೇಂಟೆ ಲಂಕೆದ ಪೇಂಟೆ ಬಾರಿ ಸಿರಿವಂತಿಕೆದ ಊರು ಒಂದು ಮುಲ್ಪ ಪೊಗ್ಗಣ ದಾನೆಲ್ಲ ತಿಕ್ಕು ಬಂಡದು ಕಂಡ್ಯರ ಬತ್ತನ ಕಳುವ ದಾದ ಜಂಬಾರ ದಿಕ್ಕು ನಡಪು ಮುಲ್ಪಾಡ್ದು ಪಂಡದು ಜೋರು ಮಾಲ್ಪೋಲ್ಲ ಲಂಕಿಣಿ ಆಯ್ನ ಕೇಳಿದ ಹನುಮಂತೆ ಕಂಡಿರೆ ಬೈದಿನ ತಮ್ಮ ಯಾನು ಯಾನು ಕಂಡಿರೆ ಬೈದಿನಂತ? ಮುಳ್ಪದ ಕಳುವೆದಾದಮ್ಮ ನಾಲಗಡಿಗ ನೂರ್ದು ಲಕ್ಕಾಯಡಾಯ ಬಿರ್ಸೆನ ಈರೆ ನೊರ ಜೈದಿನಳ್ತು ಲಕ್ಕಾವಿಗೆ ನಾ ನಾಲಂಗಡಿಗೆ ನೂರು ನಯ ಮಲ್ಲ ಕಲ್ವೇನ ಮುಲ್ಪ ಸೈತಿ ಜನ ಏರಾಯೇ ಕರುವ ಕಟ್ಟೆಡ ಕಣ್ಣು ಪೀಂಕಂದ ಈರುಂಪಿನರಿ ದಿಕ್ಕು ನೋಳಮ್ಮ ಈರು ಮುಲ್ಪನ ಅರಿ ಒಳ್ಳು ದಿಕ್ಕೊಂಡು ಆನೆ ಬಾಗಿಲಡಿರುವ ತ್ಯಾಡ ಮಲ್ಲುಜಿ ಆನೆ ಉಲ್ತಿನ ಲೆಕ್ಕ ಏರು ತೂಂಡಲ ಪೋಡ್ಯೊಡೊರ ನೇಲ್ಯರಾವು ಮೋಣೆದ ಮಲ್ಲ ಪಿಲ್ಚಂಡಿ ಭೂತನೇ ಸೈ ಮಾಯದಪ್ಪೆ ನಿಜ ಕೇರೆ ಕೈಪತ್ತಿ ಕಂಡಾನಿಯೇರಮ್ಮ ಏರು ಕಂಡಾನಿ ಸೈದೆಡೋ ಅಪ್ಪೆ ಪೆದ್ದಿ ಮಗೆ ಅಂದಾಂಡ ಬತ್ಕಾಯೇ ಆಯ ಅಪ್ಪೆ ಬೇದಿ ಮಾಗೆ ಎಣ ಬದುಕಾಯಿ ಸತ್ಯಮ್ಮ ಹನುಮಂತೆ ಒಂತೆ ಹುಷಾರಡು ಪಾತೇರುವೆ ಮಲ್ಲ ಭೂತದ ಲೆಕ್ಕ ಉಳ್ಳಲಾಲು ಯಾನು ಭಾಗ್ಯಲಕ್ಷ್ಮಿ ಮಲ್ಲೊಂದುಳ್ಳಾಲು ಅಂದ ಇರು ಮುಲ್ಪದಾರೆನ ತೂನಾಗ ಗೊತ್ತಾಪಡಿರು ಮಾಯದಪ್ಪೆ ಅಂದು ಮಲ್ಲ ಪಿಲ್ಚಂಡಿ ಇದು ಉಂಡು ಎಂಕಲ್ ಅಲ್ಪ. ಎಂಗಳು ನಮ್ಮನ ಭೂತ ಬಹುಶಃ ಅವು ಇಂಚ ಉಪ್ಪುಣದಕ್ಕೆ ಉಯಿರ್ನ ಲೆಕ್ಕ ಬೊಕ್ಕ ಕಳುವೆಂದ ಬಂಡಾರತ್ತ ಅಂಗಡಿಗೆ ನಾಲ್ ಅಂಗಡಿಗೆ ನೂರಿ ಬೆಟ್ಟಕ್ಕೆ ಮುಲ್ಪ ಮಲ್ಲ ಕಳುವೆನಾ ಎಂಕಲ ಉರುಡು ಮಾತ ಇಂಚಿಂಚಿನ ಕಲ್ವೇರು ಮಾತ ಉಲ್ಲೇರು ಆ ಮಟ್ಟಕ್ಕೆ ದಾಲಾತ್ ಅಂಡ ಈರೆನ ತೂನಾಗ ಅಮ್ಮ ಇಂಚಲಾ ಒಂಜಿ ಜೀವ ಉಂಡಾ ಆ ಇಂಚನೆಗೆ ಏನುವೆಗೆ ಪಂಡ ತಮಾಷೆ ಅಲ್ಪ ಅಲ್ಪ ಈ ಕಾವ್ಯಡು ಕೇಶವ ಭಟ್ರು ಒಂತೆ ಓದೆರಗೊಂತೆ ಖುಷಿ ಆಪಿಲೆಕ್ಕ ಆ ಕವಿತೆಯನ್ನು ಮುಡಿತೇರು ಈರು ಉನುಪಿನ ಅರಿಯುವಲಮ್ಮ ತಿಕುನಿ ದಯಪಂಡ ಅಲ್ಲ ಸರ್ರ ತೋದು ಆ ಗಂಚ ಆಪುಂಡು ಇರೇ ಮದುಮೆ ಮಿನಿ ಆತಂಡ ಇರ ಕಣ್ಣನಿ ಜುವಡುಲ್ಲೇನಾ ಅಲ್ಲಿಂಚ ತೂಪಾಲು ಅತ್ತು ಇನ್ನಂಚನ ಮದುಬೇಡ ಆಯ್ ಬದುಕೈ ಐಕಿ ಅನ್ನು ಕೇಂಡಿನಿ ಇಂಚಾಲೆಗೆ ಕೋಪ ಬರ್ಪಿಲೆಕ್ಕ ಮೆಂಚ ತಮಾಷೆಡು ಸಮಾಧಾನಡು ಪಾತೆರಂದುಲ್ಲರಿಗೆ ದುಂಬೆ ಏರಾವರಿ ಮಧ್ಯರಾತ್ರಿ ಬತ್ತು ನಿದ್ರೆನ ಹಾಳು ಮಾಡ್ತದೆ ಅಲ್ಲಿಗೆ ಒಂಜಿ ರೀತಿ ಕೋಪ ಬೈದುಂಡು ಇತ್ತೆ ಮೇನ ಪಾತೆರಕ್ಕೆ ಅನ್ನಗ ಕುಡಲ ಕೋಪ ಬರ್ತದೆ ಅಲ್ಲಿ ಜೋರು ಮಲ್ಪೋಲಿಗೆ ಎಂಚ ಕೊರೆಬಾಟು ನುಂತಾಲ ಉಂತಾಲ ನಿನ್ನ ತಿಗಲೆದ ಸೊರ್ಕು ಜಪುಡಾವಿ ಇತ್ತನೆ ತೂಲಾಂದ್ ಬೇಗ ಬಾಕಿಲು ದಂಡೆ ಬೀಗ ಜತದು ಸರಪೊಳಿದ ಕೊಂಡಿ ತಪ್ಪಾದು ಸರಪೊಲಿದ ಕೊಂಡಿದಪ್ಪ ಬಾಕಿಲದ ಪಡಿ ನೊಂಜೆ ಒಂದಾದು ಕಡ್ಪತ್ತಿ ಪತೊಂದು ಚೀರೊಂದು ಬತ್ತಿನೆನು ತೂದು ಹನುಮಂತಿ ಕಡ್ಪತ್ತಿ ಪತ್ತೊಂದು ಬತ್ತದು. ಲಂಕಿನಿನ ಕತ್ತಿದ ಕೈತ ಮಣಿಗಂಟುಗೊಂಜಿ ಕೈ ಕೊರ್ತು ಪತದು ಕುಡೊಟೊಂಜಿ ನಾಲಿನ ಪತದು ಓಂಟೆ ನಾಲಿನ ಬಿರೆಲೆಡು ಬಿಗಿತು ಅಮತಿ ಒಂಟೆ ನಾಲಿನ ಬಿಗಿತೆಗೆ ಪೀಂಟಾಯಿ ಲಂಕಿನಿನ ಜೀವ ಪೂಂಟೆ ಬಾಗಿಲು ಕಡತದು ಪೋಯಿ ಸಾಮಾನ್ಯ ಒಂಜಿ ಮಂಗೇಂದು ಎನ್ನುದು ಕೋಪಡು ಲಂಕಿನಿ ಪನ್ಪೆಲೆಗೆ ಹೊರ ಉಂತಾಲ ನಿನ್ನ ಕೊರೆಪಾಟ ಯಾವ ಭಾರಿ ತೂತೆಯಾನು ಮಧ್ಯರಾತ್ರಿ ಬತ್ತಿನ ತಂದೆ ಮಲ್ಲ ಮಲ್ಲ ಬಾತ ಪಾತೇರ್ವನ ನಿನ್ನನ್ನು ಪೊಕ್ಕಡೆ ಬಿಡ್ಪೂಜಿ ಪಂಡದು ಆ ಬಾಕಿಲ್ದ ಪಡಿನ ಒಂತೆ ನೂಕುದು ಐತ ಗೊಣಸುಂಡತ್ತ ಬೀಗ ಅವೇನು ದೆತ್ತದು ಪಿದೈ ಬತ್ತಲಿಗೆ ಬತ್ತದು ಅಲ್ಪನೆ ಅಲ್ಲಿ ಜೆತ್ತನ ಅಲ್ಪ ಒಂಜಿ ಕಡುಪತ್ತಿತ್ತು ಆ ಕಡುಪತ್ತಿನ ಕೈಟು ಪತ್ತೊಂದು ಎತ್ತ ನಿನ್ನ ನಾಲಿನ ಕಡುಪ ಎಂದು ಬತ್ತಲ್ದು ಆತ ಪೊರ್ತುಗು ಹನುಮಂತೆ ಎಂಚ ಲಾಗಿ ಅಂದಿಜ್ಜಿ ಒಂಜಿ ಕೈಟ್ ಕಡಪತಿ ಪತ್ತದ ಕೈತ ಮಣಿಗಂಟು ಬತ್ತೊಂಡೆ ನಾನೊಂಜಿ ಕೈಟ ಅಲ್ಲ ನಾಲಿನ ಒತ್ತುದು ಬತ್ತೊಂದುಲ್ಲೆ ಒಂಟೆ ನಾಲಿ ಪುಲಿಯುನ ಲೆಕ್ಕ ಆತನೆಡ ಅರ್ಬೈ ಮಾಡೋದಿತ್ತು ಲೆಕ್ಕ ಶಬ್ದನೆ ಬಿದಾಡುಜಿ ಆಡೆಗೆ ಪಾತದು ಸುಲಭಡು ಆತಮಲ್ಲ ರಕ್ಕ ಸೆತ್ತ ಹನುಮಂತಕ್ಕೆ ಲೀಲಾಜಾಲ ಅಲ್ಲ ಆ ಪತ್ತಿನಂಚಿನ ಕೆಕ್ಕಲ್ನ ಬುಕ್ ಕೈಟ್ ಬುಡ್ಜೆ ಬುಕ್ಕ ಒಂಜಿ ಮಂಗ ಪತ್ತೊಂದುಂಡುದುಲೆ ಮಂಗ ಗಿಂಚ ಪುಂಡಿ ಪತ್ತಿರಣ್ಣ ಬುಕ್ಕ ಇನ್ನು ಬುಡ್ರಗಾಪುಜಿಗೆ ಅಂಚ ಆ ಲಂಕಿನ ನಾಲಿಡು ಪತ್ತದು ಆ ಅಡೆಗೆ ಪೊಜೆಂಕದು ಬುಡಿಯೆ ನಾಲಿ ಅಡ್ಡ ಪಾಡ್ಯಾಲು ಮಲ್ಲ ಪರ್ವತ ಮಗರ್ ಲೆಕ್ಕ ಮಗರ್ದು ಬುರಿಯಾಲು ಲಂಕಿನಿ ಸಾಯ್ತು ಪಾಯಲು ದಾಲ ಆವಂದಿ ಲೆಕ್ಕ ಬಾಕಿಲಿಂಚಿಲ ದೆತ್ತದುಂಡತ್ತ ಹನುಮಂತೆ ಉಲೈ ಬತ್ತೆ ಆ ನಗರದ ಅಂಚಿಗೆ ಪೋವೊಂದುಲ್ಲೆ ಬೊಲ್ ಪುಲ್ಯಾಂಡು ಇಂದು ರಾತ್ರಿ ನಡತನಂಚಿನ ಸಂಗತಿ ಬೊಲ್ಪಾನಗ ಲಂಕೆತ ಅರಂತಡೆದ ಆನೆ ಬಾಕಿರಡು ಮಲ್ಲ ಪುಣ ಬುರ್ದಡು ಜನಕ್ಕಳು ಮಾತ ಬತ್ತ ಸೇರ್ದೇರು ಲಂಕಿನಿ ಸೈತು ಪೋತಾಲು ಅಯ್ಯಯ್ಯ ಒಂದು ಏರು ಮಲ್ತೇನೆ ಏರಿಗಳು ಗೊತ್ತಿಚ್ಚು ಮನದಾನಿ ಕಾಂಡೆ ಮೂಡಾಯಿ ಬೊಳ್ಪಾನ ಗೂರಿಡಿಯ ಲಂಕಿಣಿ ಸೈತಿ ಸುದ್ದಿಯೇ ಸುದ್ದಿಯೇ ಊರಿಡಿಯ ಸುದ್ದಿ ಆಂಡು ಕಳಿಗೆ ದುಳಾಯಿ ಬೀದಿ ಬೀದಿಡೆ ಬತ್ತದಾನೆ ಬಾಕಿಲಡು ಜನ ಕೂರ್ತುಂಡುದಾನೆ ದಾಸೆಮಿ ತೀರ್ಥ ಬೂರದ ಸೈತಿ ನೆಂಚಗೆ ದಾದ ಸಂಗತಿಗೆ ಎಂಚಿನಾಯ್ನಿಗೆ ಏರು ಪೊರ್ತುಗುಗೆ ಏರು ಕಿರ್ದಿನಿ ಎಂಚಿನಾಯಿನಿ ಏರ್ನ ಜಂಬರಗೆ ಏರಪ್ಪ ಈ ಜಂಬರ ಮಲ್ದಿನಿ ಏಪಗೆ ಏ ಪಾಯಿನಿ ಏರು ಎಂಚಂದ್ ಕೇಣುನ ಕುಳಿತಿಲೆಕನೇ ಒರಿ ಒರಿ ಒಂಜೊಂಜಿ ಪಾತೆರ ಒಂದಿತ್ತೇರು ಇಂದು ಸೈತಿನೇ ಕೆರ್ತಿನ ತಂದು ಸೈದಿನೇ ಅತ್ತು ಕೆರ್ದಿನಲ ಸೈತಿನಲ ದಾಲತ್ ದಾದನ ಪೆಟ್ಟಾಯಿನಿ ತನ್ನಾಶಿಗೆ ಸೈತಿನತ್ತಿಲ್ದು ಒಲ ಮಾಯದ ಪೆಟ್ಟು ಬುರ್ದು ಸೈದಿನ ಅಂದು. ಗಾಳಿ ಸೋಂಕುದ ಗೊಬ್ಬು ದಿಷ್ಟಿಗೆ ದುರಾಂಡಲ ಯಾವು ಜಂಬರ ಮಲ್ಲೆ ಹುಲ್ಯಾವಡಣ್ಣ ಆನೆ ಬಾಗಿಲು ಜನ ಸೇರ್ದಂಡು ಮಾಂತೆರೆಗಳ ಆಚಿರ ಲಂಕಿಣಿ ಸೈದಲ. ಲಂಕಿಣಿ ಪಂಡ ಏರೆಗಳ ಅಡುಗೆ ಅಣೆಪ್ಪ್ಯರ ಸಾಧ್ಯ ಇದೆ. ಅಂಚಿತ್ತಿನ ರಕ್ಕಸಿ ಹಾಲು ಇಡೀ ನುಂಗಾಲು ಅಂಚಿನಾಲು ಸೈತಾಲು ಬಂಡ. ಅಯ್ಯಯ್ಯೋ, ಒಂದು ಏ ಪಂಚಾಯಿನಿ ಕೋಡೆ ಯಾನು ತೂತೆ ಮುಲ್ಪನೆ ಇತ್ತಾಲು. ಅಪ್ಪ ರಾತ್ರಿ ದಾದಾಂಡಪ್ಪ ಏರು ಕೆರ್ದಿನಿ. ಅಬ್ಬಾ, ಲಂಕಿಣಿನ ಕಿರುಪುನಾಗಲೇರು ಆತ ಧೈರ್ಯದಾಗಲು. ಬಹುಶಃ ದಾದನ ತಿಗಲೆ ಪಡೋದು ಸೈತು ಪೊಡು ಅತ್ಯ ತೂಲಾಲ್ಪ ಒಂಟೆ ನಾಲಿ ಪಿಂಟದಿನಿ ಏರ ಕೆರ್ತೀನಿ ಅಂದ. ಈತ ಮಲ್ಲ ಜಂಬರ ಏರಪ್ಪ ಮಲ್ತಿನಕಲು ಲಂಕೇಡ ಅಂಚಿನಕಲು ಏರ್ಲ ಇಜ್ಜೇರು. ಅಪಗಣ ಇಂಚ ಸೈತಾಲು. ಛೇ, ಲಂಕಿನಿ ಸೈತಾಲ್ನ ಪಂಡ ಲಂಕೆಗೆ ದಾನೆಲ್ಲ ಆಪತ್ತು ಬತ್ತಂಡದು ಲೆಕ್ಕ. ಅಣ್ಣ ದಾದ ಮಲ್ಪುಣು ಅರಸುಲೆಗೆ ಸುದ್ದಿ ಮುಟ್ಟ ರಾವಣಗೂ ಸುದ್ದಿ ಮುಟ್ಟಂಡು. ರಾವಣೇ ಆಗ ಆಶ್ಚರ್ಯ. ಲಂಕಾ ಲಕ್ಷ್ಮಿನ ಏರಾಣ್ಲ ಕೆಡಗ ಇರುಂದಾಂಡ ಆಡೆಗೆ ಲಂಕೆಗೆ ದಾದನಾಣ್ಲ ಒಂಜಿ ತೊಂದರೆ ಆಪುಣದು ಆಗ ದುಂಬೆ ಉಂಡು. ಅಂಚಿನಲ್ಪ ಈ ಕೃತಿ ಆದು ಪೋಡತ್ತ ಕೀರ್ತಿನ್ಯ ಅತ್ತು ಓಲಣ್ಣ ಪೆಟ್ಟು ಬುರುದಿನ್ಯ. ತುಳುನಾಡು ಒಂಜಿ ಉಂಡು ಪೆಟ್ಟು ಬುರುನೆ. ನಮ್ಮ ಪನ್ಪವೇನು ತಿಗಲೆ ವಾಪಿನಿ ಸೊ ತಿಗಲೆ ಎಕ್ಕು ಪೋಪಿನಿ వంಡದು. ಅವೇನು ನಮ್ಮ ಪರಂಪರೆಡು ಪನ್ಪಿನಿ ಪೆಟ್ಟು ಬುರುಣಿ. ಬಹುಶಃ ಅಂಚ ಒಲಣ್ಣ ಮಾಯದ ಪೆಟ್ಟು ಬುರುದು ಸಹಿತ ಪೋಯಲ ದಾದ ಅಂದಲ ಆಯ್ಜಿ. ಆಂಡ ರಾವಣ ಒಂಜಿ ಸೆಕ್ಕುಂಡು ಆತು ಸುಲಭಡು ಈ ಲಂಕಿನಿ ಸಹಿತ ಪೋಪುನಳತ್ತು. ಆತು ಸುಲಭಡು ಅಲ್ಲ ಎದುರು ಬತ್ತದ ಸೊಂದ್ಯರ್ಲ ಎರೆಗಳ ಸಾಧ್ಯ ಇಜ್ಜಿ. ಅಂಚಿನಲ್ಪ ಅಲ್ಲಿ ಸಹಿತ ದುಪ್ಪೋಡಾಂಡ ಏರಾವರಿ ಪರ ಊರ್ದ ಇಡೀ ಬತ್ತು ದುಪ್ಪೋಡು. ఆయన ರಾಜನೀತಿದ ಮಂಡೆ ಏರಪ್ಪವು ಇಂಚಾಣ್ಲ ಆಯನ ನಾಡು ಬತ್ತೋಡು. ಸುಮಾರು ಜನ ತಡ್ಪಡಾದ ಕೇಂಡೆಗೆ ಏರ್ಲ ಬೇತದ ತೂತ ನಕ್ಲಿಜ್ಜಿ ಜೋಕರಿಡ ಬೋದು ಮಂಗಟ್ಟ ಅದಕ್ಕೇಂಡೆ ನಿಖಿಲ ಎರಣ್ಣ ತೂತಾರೆ ಎರಣ್ಣ ಬೈದರ ಪೊಸ ಬೇರೆ ಮುಲ್ಪ. ಆಹಾ, ಎಂಕ್ಲ ತೂತು ಜನ ಮಂಡೇರು ಬಾರಿ ಬಾರಿ ಪ್ರಯತ್ನ ಮಲ್ತಲ್ಲ. ಲಂಕೆದ ಆ ಲಕ್ಷ್ಮಿ ಲಂಕಿಣಿ ಎಂಚ ಸಹಿತ ಅಲ್ಲದು ಎರೆಗಳ ಗೊತ್ತಿಜ್ಜಿ. ಪಂಡ ರಾತ್ರಿ ಆಯ್ನ ಕಜ್ಜ ತೂಯಿನಕ್ಲಿ ಏರ್ಲ ಇಜ್ಜಿ. ಕಡೆಗೆ ದಾದ ಅನ್ಪಡೆ ಅಲ್ಲಿಗೆ ಬಡಿತಿನ ಸಂಸ್ಕಾರ ಮದ ಮಲ್ತೇರು ಐನ ಮದತ್ತು ಬುಡಿಯರು. ಈ ಮೈಟ್ ಹನುಮಂತೆ ದಾಲ ಆವಂದಿನಾಯನ ಲೆಕ್ಕ ಸೂಕ್ಷ್ಮ ರೂಪಡು ಮಲ್ಲ ರೂಪಡು ಆಯ್ ಕಡಲು ಕಡತು ಬತ್ತಿನಯೇ ಇತ್ತೆ ಸೂಕ್ಷ್ಮ ರೂಪಡು ಸೀತೆನ ನಾಡು ಜನ ಕಜ್ಜ ಬೇನೋಡು ಪಂಡದು ಲಂಕೆದ ಸಾದಿಲೆಡು ನಡತೊಂದು ಪೋಂದುಲ್ಲೆ. ತೂನಗ ಮಲಮಲ್ಲ ಮುಗುಳಿದ ಎತ್ತರೆತ್ತರದ ಅರಂತಡಿಲ ಕಣ್ಣಿಗೆ ತೋಜುಂಡಿಗೆ ಅಂಚಿನ ಒಂಜಿ ಅರಂತಡೆದ ಅಡೆಗೆ ಬರ್ಪೆ. ಅವುದಾದ ಬಂಗಾರದ ಮುಗುಳಿ ಮೆಂಚುನ ಪೊರ್ಲುದ ಮುಗುಳಿ ಮೆಂಚುನಂಚಿನ ತಾರೆ ತೆತ್ತರದ ಮಲ್ಲ ಗೋಪುರ ಪಾಕ ಮಾಳಿಗೆಳು ಸ್ವರ್ಗಲೋಕಗು ಬೊಳ್ಳಿ ದೆಂಚಿನುಂತಾದಿಲೆಗ ಪೇರ್ಪಾದೆ ಕಲ್ಲ ಮುಟ್ಟುಳೆ ಸಾಲು ಮುಟ್ಟುದಂಚಿಂಚಿಡೀರ್ವೆರು ಕತ್ತಿ ತಂದೆಲಿನ ಪತ್ತೊಂದು ಕಾಪು ಗುಂತೊಂದಿದ್ದಿ ಗುಳಿಗಲೆ ಕಂತಿ ಜವನೀರು. ಗವನರ ಇಂಚ ಇತ್ತರ ಬಣ್ಣ ಗುಳಿಗ ನಳಕ ಇತ್ತರಿಗೆ ಕಾಪಾಡದಕ್ಲು ಸಮತೂಂಡ ಇಂದು ಅರಮನೆನೆ ಆದುಪೊಡಂದೆನ್ನಿ. ಬಹುಶಃ ರಾವಣನ ಅರಮನೆ ಒಂದೇ ಆದುಪೊಡು ಪಂಡದು ಎನ್ನಿ ಹನುಮಂತೆ. ಆ ರಾಜಬೀದಿಡು ಬನ್ನಗ ಭಾರೀ ಎತ್ತರದ ಒಂಜಿ ಕಟ್ಟೋಣ ಬಂಗಾರದ ಕಂಬೊಲುಗೆ ಮಲಮಲ್ಲ ಮಾಲಿಗೆಲು ಎತ್ತರದ ಮುಟ್ಟಿಕಲ್ಲು ಐತ ಆಪೇಗಿ ಈಪೇಗಿ ಕಾಪಾಡದಕಲು ಎಂಚ ಇತ್ತೇರು ಪಂಡ ಮಲ್ಲ ಗುಳಿಗಲಕ ಇತ್ತೇರೆಂದು ಮಲ್ಲ ಜೀವಾಗ ನಮಲ್ಪ ಪನ್ಪಿನಿಂದ ಗುಳಿಗಲಕ ಇತ್ತೇರು ಪಂಡ ಮಲ್ಲ ಅರ್ಥ. ಅಂಚಿತ್ತಿನ ರಕ್ಕಸೆರ್ನ ಪಡೆ ಉಂದೇನು ತೂವೊಂದು ತೂವೊಂದು ಆಯೆ ದುಂಬು ಬರ್ಪೆ ಬೇತೆ ಬೇತೆ ಅರಮನೆಲು ತೋಜುಂಡು ಅಲ್ಪ ಒಂಜಿ ಕಡೆಗೆ ಪೋಪೆ ಅಲ್ಪ ಏರೋ ನಿದಿರ್ದು ಮಲ್ಲ ಶಬ್ದ ಮಾಡ್ಬಿಡ ಗೊರಕೆದ ಶಬ್ದಕ್ಕೆ ನುಡಿಗೆ ಆಗಿ ಹಾ ಈತ ಮಲ್ಲ ಶಬ್ದೊಡೋರಿ ಮಲ್ತೊಂದು ನಿದ್ರೆ ಹೊಡಂಡ ಏರೋ ಮಲ್ಲ ರಕ್ಕಸೆನೆ ಅದು ಕೊಡೊಂದು ನಿಲ್ಕದು ತೂಪೆ ತೂನಗವರಿ ಮಲ್ಲ ಜೆತ್ತೊಂದೆ ಜೀವ ಇಜ್ಜಂದಿ ಲೆಕ್ಕ ಖಾಲಿ ಉಸುರು ನಡತೊಂದುಂಡು ಆತು ಮಲ್ಲ ಅರ್ಬಡೆದ ಶಬ್ದಕ್ಕೆ ಏನೊಂದುಂಡು ನಿಲ್ಕದು ತೂನಗ ಆಯೊಂಜಿ ರಕ್ಕಸೆ ಈ ಜೆತ್ತಿನ ಎಂಬೆದಾದ ಮಲ್ಪೆರ ಜಂಚಿಂಚಿ ತೂನ ಬೇತೆ ಏರ್ಲ ಇಜ್ಜೆರು ಅಂಚ ಅದು ಸೀತೆ ಮುಲ್ಪಪ್ಪೆರ ಸಾಧ್ಯ ಇಜ್ಜಿ ಪಣದು ಒಂತೆ ಆಕರ ಪೋಪೆ ಆಕರ ಪೋನಾಗ ಅಲ್ಪ ದೇವರನ್ನ ಭಜನೆಗೆ ನುಡಿಗೆ ತೂನ ಖಂಡನಿ ಬಿಡಿದಿ ಎರಡು ಜನ ಅಕಲು ದೇವರ ಜಪ ಮಲ್ತೊಂದು ಲೇರು ಅವು ಏರು ಮಂಡ ವಿಭೀಷಣೆಲ್ಲ ಆನ ಬಿಡಿದಿ ಸರಮೇಲ ಒಂಜಾತು ಹೊರತು ಅಲ್ಪ ಉಂತ್ವಿ ಹನುಮಂತಿ ಒಂತೆ ಹೊರತಾನಾಗ ಕಂಡನಿ ಬಿಡಿದಿ ಎರಡು ಜನಲ ಇಲ್ಲಳ್ದು ಪಿದೈ ಬರ್ಪೇರಿಗೆ ಐಂದು ತೂದು ಹನುಮಂತಿ ಅಕಲಿಗೆ ತೋಜಂದಿ ಲೆಕ್ಕ ನಿಧಾನಡು ಅಕಲ್ನ ಪೀರ ಒಡೆ ಪೋಪೆ ಒಡೆ ಪೋಪೆರ ಅಕಲು ಪಂದು ಬಜ್ಜೈದ ಚರ್ಮುದ ಲೆಕ್ಕರಲ್ದಿ ಪೂಜೊಂಕಿಲೆಡೆ ಮೂಡು ಪೊರ್ದುದ ಪೊರ್ಲು ದಸೆಗೆ ಮರದಡಿದ ಕಟ್ಟಿದ ನಸೆ ಪಲಾಯಿ ಕಲ್ಲಡು ಕುಳ್ಳು ಬುಳಿತ ಬುಳಿತದ ಬೊಳ್ಚಿಯೇರ್ದು ಪಾರ್ದಿತ್ತಿ ಕಲೆದಾಂತಿ ಮೈ ಬಚ್ಚಿದಿತ್ತಿನ ಸೀತೆ ಪಗೆಲು ತಿರುಗುಳು ದೇವರಾದ ತರೆ ಬಗ್ಗಾದ ಸುಂಟು ಗುಂಜಡ್ಡ ಕೈದಿ ದೈತ ಮಿತ್ತೊಂಜಿ ಕೈತ ಮುಂಗೈಯೂರ್ದು ಗೆಬ್ಬು ತಟದ ದೀತ ಕೈಯೂದು ಕುರ್ದಿತ್ತಿ ನಾಳೆನೆ ದೊರುಗು ಪೋದು ಬಗ್ಗೊಂದು ಕೈ ಮುಗಿದು ಎಂಚ ಉಳ್ಳಾರಮ್ಮ ದಾಯೆ ಬುಳಿಪುವರಿಂಚ ಇಂಚ ದಾಯ ಬುಲಿಪುವರು ಇರು ದೇವೆರುಳ್ಳೆರ ಮನಸ್ಸು ಗಟ್ಟಿ ಮಲ್ತೊನೊಡಮ್ಮ ಮಲ್ಲಣ್ಣಗೆ ಬುದ್ಧಿದಾಯಗ ಈ ಬೇಲೆಡಾಯ ಮಿತ್ತೇರಿಗಲ ಸಮಯಿಜ್ಜಿ ದಾಲಾವಡಣ್ಣಗೆಲ್ಲೆನೆ ಪಂಡು ದೊರ ತೂಪೆ ಎಲ್ಲೆನೇ ಪಂಡದು ತೂಪೆ ದುಃಖ ಮಲ್ಪಡೆ ಈರೆ ಪಾಸಾಡಿಡೀ ಸರಮೆ ಪಗಲಿರ್ಲು ತಪ್ಪಾಯಳಮ್ಮ ಪೋಡ್ಯಡೆ ಪೋಡ್ಯಡೆ ಪರ್ಂದು ಬಜ್ಜೈದ ಚರ್ಮುದಂಚ ಈ ಪರ್ಂದು ಬಜ್ಜೈ ಅವು ಬಿಚ್ಚಿಂಡ ಐತ ಚೋಲಿ ಇಂಚ ಪರಡೊಂದು ಪುಂಡ ಅಂಚ ಕೆಂಪು ಕೆಂಪು ಇತ್ತಿನ ಪೂದ ಒಂಜಿ ತೋಟವು. ನಮ್ಮ ರಾಮಾಯಣದ ಅಶೋಕವನ ಅಂದು ಬಂದ್ಬಿಡಿ ಅಶೋಕ ವೃಕ್ಷ ಇಂಚ ಇತ್ತಿನ ಬಂದ ಅಂಚ ಐತ ಪೂಲು ಐತ ಅಡಿಟ್ ಒಂಜಿ ಮಲ್ಲ ಕಟ್ಟೆ. ಆ ಕಟ್ಟೆದ ಮಿತ್ತು ಪಗೇಲದ ತಿಂಗಳು ದೇವರ ಲೆಕ್ಕ ಕುಲ್ಲುದಲ್ಲಿಗೆ ಸೀತೆ. ಆಲೋಚನೆ ಮಲ್ಪಲೆ, ಪಗೆಲ್ದ ತಿಂಗಳು ದೇವರು ಇಂಚ ಉಪ್ಪೇರು. ತಿಂಗಳು ದೇವರು ಪಂಡ ಚಂದ್ರೆ ತೋಜುನೆ ರಾತ್ರಿಡು, ಪುಣ್ಣಮೆಗಾನಗ ಮಲ್ಲೆ ತೋಜುವೇರು. ಪಗೆಲ್ಗೆ ಸೂರ್ಯನ ಎದುರು ಚಂದ್ರೆ ತೋಜುಂಡಾ? ಇಜ್ಜಿ. ಅಂಚ ಆಲಿ ಬಚ್ಚಿದಿತ್ತಲಗೆ ಸೀತೆ. ಆ ಬಚ್ಚೆಲುಡು ಮೋನೆಡ್ಲ ಬಾಡದಿತ್ತನಂಚಿನ ಸೀತೆ ಕಣನೀರು ಅರಿಪ ಹೊಂದಿತ್ತಲು. ಸೀತೆ ಬಣ್ಣದ ಬ್ಯಾ ಗೊತ್ತಿಜ್ಜ, ಒಂಜಿ ಪೊಣ್ಣು. ಆಲೋಚನೆ ಮಲ್ದೆ ಹನುಮಂತೆ, ಅವು ಸೀತೆನೇ ಆದು ಪೊಡು ಒಂದು ಪಂಡ. ಆಡೆಗ್ ಕಂಡನಿ ಬಿಡದಿ ವಿಭೀಷಣೆಲ ಸರಮೆಲ ಬರ್ಪುನೇನು ತೂತೆಂಬಿ ಇಂಬೆಲ ಪಿರ ಅವಡು ಬರೋಂದುಲ್ಲೆ. ಇಂಚ ಬತ್ತಿನಂಚಿನ ವಿಭೀಷಣೆಲ ಸರಮೆಲ ಸೀತೆನ ಅರುಟು ಬತ್ತದ ಕುಲ್ಲುವೆರಿಗೆ. ವಿಭೀಷಣೆ ಕೇನುವೆ, ದಾದಮ್ಮ ಒಂದು ಇಡೀ ದಿನ ಇಂಚನ ಬುಲಿತಾರಂಡ ಓ ಇಂಚಾವು ದಾಯಗ ಕಣನೀರು ಜಪುಡುವರು ಇನಿಯತ್ತಂಡ ಎಲ್ಲೆ ಎಡ್ಡೆ ದಿನ ಬರು ತುಕ ಇಡೆಗ್ ಮುಟ್ಟ ಯಾನು ಮನಿಪಂದೆ ಇತ್ತೆ ಎಂಕ್ ನನ ಇರ್ನ ದುಕ್ಕನು ತೂಯರ ಸಾಧ್ಯ ಆಪುಜಿ. ಐಕ್ ಬೊಡಾದು ಮಲ್ಲಣ್ಣಗ ನಾಲು ಪಾತೆರ ಯಾನು ಪನ್ಪೆ ಆಯ ಮಲ್ತ ನಾವು ಸರಿ ಹತ್ತೊಂದು ಎಂಕ್ಲೆಗ್ ಉಂಡು. ಆಂಡ ಆಯನ ಎದುರುಡು ಪಾತೆರ ಏರೆಗ್ಲ ಧೈರ್ಯ ಇಜ್ಜಿ. ಇಂಚನೆ ಏರೇರೆ ಕಣನೀರು ದೆಪ್ಪುನಂಚನ ಕಜ್ಜು ನಾಯಿ ಬೆಂದೆಂಡ ಇಂಕ್ಲೆ ಇಡೀ ರಕ್ಕಸ ಕುಲಕ ಅವು ಹಾಳತ್ತ ಇರೆಗ್ ಬಂಗಾಂಡು ಎಂಕ್ಲೆ ದಾಪುನ ಪ್ರಯತ್ನ ಎಂಕ್ಲು ಮಲ್ಪುವ ಇರು ಬುಲ್ಪೊಡ್ಚಿ ಇನಿಯತ್ತಂಡ ಎಲ್ಲೆ ಇರೆಗ್ ಬಿಡುಗಡೆದ ಸಾಧಿ ತೋಜು ಒಂದು ಪಂಡದು ಸಮಾಧಾನ ಪನ್ಪೆಗೆ ವಿಭೀಷಣೆ. ಒಂದು ವಿಭೀಷಣ ನೀತಿ ನೀಡಿದ ಬುಕ್ಕ ರಾಮಾಯಣುಡು ಲಂಕೆದ ಆಸ್ಥಾನಡು ನಡಪುನಂಚಿನ ಆ ನೀತಿನ ಮಂದಾರದಾರು ಮುಲ್ಪನೆ ಕನ ಇದ್ದೀರು. ಸರಮೆ ಸೀತನ ಕಾಪಾಡುಗೊತ್ತಿನಾಳು ವಿಭೀಷಣ ಅಡೆ ಬರ್ಪುಣೆ ಅಂದು ಇಜ್ಜಿ ಮೂಲ ರಾಮಾಯಣ. ಅಂಡ ಆ ಒಂಜಿ ಕಲ್ಪನೆ ಕೊರತೆ ಕಣ್ಣನಿ ಬಿಡಿದೆ ಆಗಲು ರಾಮನ ಬಗ್ಗೆ ಇಟ್ಟು ಒಂಜಿ ರೀತಿಯ ಭಕ್ತಿ ಇತ್ತನಾಗಲು ಬರ್ಪುಣೆ ತೋಜಾರಗಬಾಡದು. ಈ ರೀತಿಯ ಪಾತೆರ ಕತೆ ಆ ಒಂದು ಪುನಗ ಹನುಮಂತೆ ನಿನ್ನ ಕೆಬಿ ಕೊಂಡೆ ಮಲ್ತಕ್ಕೆ ಏನೊಂದುಲ್ಲೆ. ಮುಗುಳಿನ ಪಿರಾವುಡೆನೆ ಬತ್ತದ ಕಟ್ಟೆದ ಬರಿತ ಗೋರಂಟೆ ಪೂತ ಬಲ್ಲೆದ ಮದೆಟಿತ್ತಿ ಕನುಮಂತಿ ಮದೆಟಿತ್ತಿ ಎದುರು ಬತ್ತಿ ಲೆಕ್ಕನೀ ಇತ್ತೆ ಹನುಮಂತ ಕೊಂತ ಧೈರ್ಯ ಅಂಡ ಎಂತ ಎದುರು ಬತ್ತೆಗೆ ಕೈ ಮುಗಿಯೊಂದು ದೂರೊಡ್ದೆ ಕೈ ಮುಗಿಯೊಂದು ಮುಟ್ಟ ಮುಟ್ಟ ಬರ್ಪೆ ಸರಮೆಲ ವಿಭೀಷನೆಲ ಸೀಮೆ ಮುಚ್ಚಂದೆ ತೂವೊಂದಿತ್ತೆರೇರಿಂದು ತೆರಿಯಂದೆ ಬಾರಿ ಸೋದ್ಯುಡು ಪಂಡೆ ಕನುಮಂತೆ ಅಂದೆಮ್ಮ. ಆಯನ ಪೊಲಬು ಪಂಡೋನ್ವೆ ರಾಮದೇವರೆ ಬುಡೆದಿ ಸೀತಮ್ಮ ಪಂಡುಂಡ ಇರಂದೆ ರಾಮದೇವರೇ ಬುಡೆದಿ ಸೀತಮ್ಮ ಪಂಡ ಇರತ್ತೆ ಅಂದಾಂಡ ಆರೆನ್ನ ದನಿಕುಳಾರೆನ್ನ ಚಾಕಿರಿದ ಬಂಟಿ ಯಾನು ಹನುಮಂತೆ ಆರೆನ ಚಾಕಿರಿದ ಬಂಟಿ ಈರೆನು ನಾಡುದೀರ್ ಉಪ್ಪು ನೋಳುಂದು ತೆರಿದು ಬರಡುಂದಾರು ಕೊರ್ತೆರೆಂಕಪ್ಪಣೆನು ಆರು ಕೊರ್ನ ಅಪ್ಪಣದಂಚೆ ಯಾನ್ ಇಡೆಗೆ ಬತ್ತೆ ತೂಯೆ ಈರೆನು ಯಾನು ತುಯ್ಯಮ್ಮ ಈರೇನು ತೂಯೆ ಈರೆನು ಪೋಪೆ ಪನ್ಪೆಯಾನಂಚಿ ಬರುಣುವೆ ಎಂಕಪ್ಪಣೆನ ಎಂಚಾಂದಿ ಹನುಮಂತೆ ಕೈ ಮುಗಿದು ಇಂಚ ಸರಮೆ ವಿಭೀಷಣೆ ಮುಕುಲು ಸೀತೆಡ ಪಾತೆರ್ನಗ ಹನುಮಂತಗೊಂತೆ ಧೈರ್ಯ ಅಂಡಿಗೆ. ಪಿರವಡೆ ಬತ್ತೆ ಮದೆಟಿತ್ತೆ ಅಲ್ಪನೆಂಜಿ ಗೋರಂಟೆದ ಮರತ ಮಿತ್ತು ಕುಲೊಂದು ಈ ಪಾತೆರ ಕತೆನ ಪೂರಾಯಕ್ಕೆ ಏನೊಂದಿತ್ತೆ. ಆಲು ಸೀತೆ ಪನ್ಪನವ ಆಗ ಸ್ಪಷ್ಟ ಆಂಡು. ಬೊಕ್ಕ ತಡೆಯರ ಸಾಧ್ಯ ಆಯ್ಜಿ. ರಾಮದೇವರನ್ನ ಬುಡೆದಿ ಈ ಸ್ಥಿತಿ ಉಪ್ಪನಗ ಐನು ತೂದು ಪಾತೆರಂದ ಯಾನ್ ಎಂಚ ಉಪ್ಪಾಡು ಪಂಡದ ಮೆಲ್ಲ ಆ ಮಾರಾಡ್ತ ಜತ್ತೆಗೆ ಮದೆ ಆದಿತ್ತಿನಯೇ ಮೆಲ್ಲ ಎದುರು ಬರ್ಪೆ, ದೂರೋಡ್ದೆ ಕೈ ಮುಗಿಯೊಂದು ಬರ್ಪೆ. ದಯಪಂಡ ಕಪಡೋಡು ಬತ್ತನಂಚನ ರಕ್ಕಸೆಯಿಂದ ಅಲ್ಲಿ ಎನ್ಯರ ಬಲ್ಯ ಅತ್ತ ಬತ್ತದು ಕೈ ಮುಗಿದು, ಅಮ್ಮ ಈರೆತ್ತ ರಾಮನ ಬುಡೆದಿ ಸೀತಾದೇವಿ ಪಂಡ ಮಲುರೋನೆ ಕಣ್ಣು ಅಜಪ್ಪಾದ ತೂಪಾಲು ಪಾತೆರು ಜಲದಾಲ ವಿಭೀಷಣಗಲ ಸರಮೇಗಲ ಒಂಜಿ ಆಚಿರ ಅಂದು ಒಲ್ಪಾಡ್ದು ಬತ್ತಂಡು. ನಮ್ಮ ಊರ್ದ ಬತ್ತು ಒಂಜಿ ಮಂಗೆ ಮೇದಾಯ ಬತ್ತೆಪ್ಪ ಅಂದು ಅಕಲೆಗಲ ಒಂಜಿ ಆಚಿರೋಗೆ ವಿಸ್ಮಯೋಡು ಅಗಲು ತೂವೊಂದುತ್ತೇರು. ಹನುಮಂತೆ ಐನು ಇನ್ಲಗಿ ನಿಪ್ಪಂದೆ ಸೀತೆರ ಪನ್ಪೆ ಅಂದಮ್ಮ ಈರ್ನ ಬಂಗ ಎಂಕ ತೆರಿಂಡು, ಯಾನ್ ಏರಂದು ಈರು ಪೋಡಿನೋದಲ್ಲ ಬೊಡ್ಚಿ, ಯಾನ್ ಈರ್ನ ಚಾಕಿರಿ ದಾಯಿ ದಾಯ ಪಂಡ ರಾಮದೇವರು ಎನ್ನ ದನಿಕುಲು, ಆ ರಾಮದೇವರನ ಬಂಟೆ ಯಾನ್ ಹನುಮಂತೇನೆ ಎನ್ನ ಪುದರ್, ಏನಡ ಈರು ದಾಲ ಪೋಡಿಗೇಡು ದೆಂಗವಡು ಪಂಡದ ಇಜ್ಜಿ, ಈರ್ನ ಕಷ್ಟ ಎಂಚಿನ ಈರ್ನ ದುಃಖ ಎಂಚಿನ ಪನ್ಪಿನ ಅವು ತೂನಗ ಎಂಕ ಅರ್ಥ ಆಪುಂಡು, ಐಕ್ ದುಂಬೆ ಯಾನು ಕೇಂದೆ. ಆ ರಾವಣೆ ಪನ್ಪನ ರಕ್ಕಸೆ ಈ ರೀತಿ ಈರೇನ ಕಣ್ಣೊಂದು ಬತ್ತದು ಕಷ್ಟ ಕೊರೊಂದುಲ್ಲೇ ಪನ್ಪಡ ಎಂಕ ಅರ್ಥ ಆಣಮ್ಮ, ಇನಿ ಅತ್ತಂಡ ಎಲ್ಲೆ ಈರ್ನ ಕಣ್ಣಾನಿ ಬತ್ತದು ಈರೇನು ಲೆತ್ತೊಂದು ಪೋಪೇರು ಈರು ಪೋಡಿಯಡೆ, ಯಾನು ಬತ್ತಿನ ಆತೆಗೆ ಈರೇನು ನಾಡೊಂದು ಬತ್ತಿನಾಯೇ ಈರು ಇಪ್ಪುನಂಚಿನ ಸ್ಥಿತಿನಿ ಯಾನು ಪೋದು ಪನ್ಪೆ ದನಿಕುಲೆಡ ಆರು ಮೆಗ್ಗೆನೊಟ್ಟುಗು ಬತ್ತದು ಈರಿಗೆ ಬುಡುಗಡೆ ಮಲ್ಪೇರು ಈರು ಬೇಜಾರು ಮಲ್ಪಡೆ ಪಂಡದು ಹನುಮಂತೆ ಸಮದಾರಿಕೆಗೆ ಮಲ್ಪೇಗೆ. ಆತ ಮಾತ್ರ ಆತು ಸೀತೆ ನಂಬೊಡ ಬೊಡ್ಚ ಪಂಡದು ಆಯನ ಮೊನೆನೇ ತೂವೊಂದುಳ್ಳಲು ಆಯ ಪಂಡಿನ ಪಾತೆರಗು ಮೋನೆ ಕೊರದು ಒವ್ವೇ ರೀತಿಯ ಪ್ರತಿಕ್ರಿಯೆನಾಲು ತೋಜಾವಜಾಲು ಅಪಗ ಅರ್ಥ ಆಂಡು ಹನುಮಂತಾಗ ಮೇರೆಗೆ ನಂಬಿಕೆ ನಡ ಬೈಜಿ ಪಂಡದು ನಂಬಿಕೆ ಬರಡನ ದಾದ ಮಲ್ಪೊಡು ಕೊರ್ತೆರತ್ತ ರಾಮದೇವರಂಜಿ ಗುರ್ತಾ ಅವು ನೆನಪಾಂಡಾಯ. ಪುಣ್ಕಡೆದಾತ ಮಲ್ಲೆ ಕದಿಕೆದ ತೆಗುಲೆದ ಜಿ ಪಚ್ಚಿದ ಕಲ್ಲದುಂಗಿಲುನು ಪಚ್ಚೆದ ಕಲ್ಲದ ಉಂಗಿಲ ಪತ್ತೊಂದು ಕೊಡಿ ಬೆರಲೆಡು ಅಮ್ಮ ಅಮ್ಮ ದೆತೊನ್ಲೆ ಏರಿಂದಿ ನೊರ ತೂವುಡಮ್ಮ ತೂಯೆರೆಯೇರ ತಿಕ್ಯಾಡ ಕೊರುಡೀರೆಗದ ದನಿ ಪಂತಿರಮ್ಮ ತೂಲೆ ದೆತೊಣುಲೇಂದಿನೇ ಸೀತೆ ತೂದುಂಗಿಲುನು ರಾಮನಾಂದ್ தெரியழு ராமனாந்து தெரியழு. ಹನುಮಂತೆ ಕೈ ಮುಗಿದು ದುಂಬು ಬತ್ತದ ಮೆಲ್ಲ ತನ್ನ ಒಕ್ಕದ ಕುಂಟುದ ಕೋಂಟುಡು ಕಟ್ಟಿನಂಚಿನ ಅರ್ಕಟನ ಗಿರಿತೆಗೆ ಗಿರಿತದಾನಗ ಅಲ್ಪ ಉಂಗಿಲ ತೋಜುಂಡು. ಉಂಗಿಲ ಇಂಚ ಪಂಡ ಐತ ಉಲಾಯ್ದ ಕಲ್ಲು ಪುಣ್ಕಡೆದ ಅದು ಮಲ್ಲೆ ಒಳ್ಳೆ ದಿಂಜ ಮಲ್ಲ ಕಲ್ಲುದ ಅಲತ್ತು ಗೋರಂಟೆದ ತೆಗಿಲೆದಂಚಿನ ಐತ ಸುತ್ತು ಅವೇನು ದೆತ್ತದು ಪಚ್ಚೆ ವರ್ಣದ ಆ ಉಂಗಿಲ ಅವೇನು ಸೀತೆಗೆ ತೋಜಾವೆ ತುಲೆಮ್ಮ ಈ ಉಂಗಿಲದ ಗುರ್ತ ಉಂಡೆ ಈರೆಗ್ ದೆತೊನ್ಲೆ ರಾಮದೇವರು ತನ್ನ ಗುರ್ತುಗು ಬುಡಾದ ಈರೆ ಕೊರ್ನಂಚಿನ ಉಂಗಿಲ ಒಂದು ಈ ಉಂಗಿಲನ್ನು ತೂದಾಂಡಲ ಯಾನ್ ರಾಮನ ಕಡಿದು ಬತ್ತಿನಂಚಿನ ಬಂಟೆ ಹನುಮಂತೆ ಪಂಡದೀರೆಗೆ ಗೊತ್ತಾ ಗೊತ್ತಾವಡು ಪಂಪದ ಪನ್ಪಿನಂಚಿನ ಉದ್ದೇಶ ಎನ್ನವು ಯಾನ್ ಬತ್ತಿನಿ ಏರೆಗಳ ತೊಂದರೆ ಮಲ್ಪೆರಾತ್ ಈರು ಇಂಚ ಉಲ್ಲಾರಂದು ಪಂಡದು ಸೂತು ಆ ವರ್ತಮಾನ ರಾಮದೇವರಿಗೆ ತೆರಿಪೇರ ಬೋಡದು ಯಾನ್ ಬತ್ತೆ ಎಂದು ಪಂಡದು ಮೆಲ್ಲ ಆ ಉಂಗಿಲನು ಕುರುಪೆಗೆ ಸೀತೆ ಕಣ್ಣರಲ್ತದು ತೂಪಾಲು ಉಂಗಿಲ ರಾಮದೇವರನಂದು ಪಂಡದ ಅಲ್ಲಿಗೆ ಗುರ್ತ ತಿಕ್ಕೊಂಡು ತನ್ನ ಕೈ ತೈನ ಮೆಲ್ಲ ದೆತೊನುವಲು ದೆತೊಂದು ಅನಗ ಆ ಉಂಗಿಲನ್ನು ತೂದಾನಗ ಕಣ ನೀರು ಬೊಕ್ಕಲ ಬೊಕ್ಕಲ ಹೆಚ್ಚಿಗೆ ಅದು ಜತ್ತೊಂದುಂಡು. ಒಂಜೊಂಜೆ ನೆನಪಾಪುಂಡು. ಜನಕರಾಜನ ಆ ಆಸ್ಥಾನೋಡು ನಡತನಂಚಿನ ಸೀತಾ ಸ್ವಯಂವರ. ಆ ಮದುಮೆದ ಪೊರ್ತುಡು ರಾಮದೇವರು ಶಿವಧನುಸ್ಸುನು ಪೊಲಿತುನಂಚಿನ ಸಂದರ್ಭ. ಆರ್ನ ಕೆಕ್ಕಲಿಗೆ ತಾನು ಮಾಲೆ ಪಾಡುನಂಚಿನ ವೈಭವಡು ಅಯೋಧ್ಯೆಗೆ ಬತ್ತದು ಅಲ್ಪ ಸಂಸಾರ ಮಲ್ಪುನಂಚಿನವು. ಐಡ್ದು ಬೊಕ್ಕ ಅಪ್ಪೆ ಅಮ್ಮನ ಪಾತೆರುಗು ಬೋಡದು ಕಾಡಿಗೆ ಬರ್ಪಿನಂಚಿನ ರಾಮನೊಟ್ಟಿಗೂ ಹಠ ಮಲ್ತದು ತಾನ್ಲಾ ಬೆರಿಯ ಬರ್ಪಿನವು. ಬತ್ತಿ ನಡೆದಕ್ಕೆ ಆಯನಂಚಿನ ಬೇತೆ ಬೇತೆ ಘಟನೆಲು. ಕಡೆಗೆ ರಾವಣೆ ರಕ್ಕಸಿ ಆ ಉರೆನಲಿಪ ಒಂದು ಬತ್ತದ ತನ್ನನ್ನು ಕಣ್ಣೊಂದು ಬತ್ತನಂಚಿನ ಸ್ಥಿತಿ. ಒಂದು ಮಾತ ಒಂಜೊಂಜಿ ಒಂಜೊಂಜಿ ನೆನಪಾದ ಕಣನೀರದ ಕೋಡಿನೇ ಅರಿಪ ಒಂದುಲ್ಲಲು ಸೀತೆ. ಐಡ್ದು ಬೊಕ್ಕ ಅಲೆಗೆ ಧೈರ್ಯ ಬರ್ಪುಂಡು. ಬತ್ತಿನಾಯೆ ತನಕ ಬೋಡಾಯಿನಾಯೆ ಪಂಡದು ಆಡ ಪಾತೆರುವಲ್ಲ. ತನಕ ಬೋಡಾದ ರಾಮ ಲಚ್ಚನೆರಿಂಚಿ ಬಂಗ ಬಡ್ಪೆರಾನ್ ಪಿನೆನು. ಏತ್ ಬಂಗ ಬರ್ಪೆರಾ ರಾಮ ಲಕ್ಷ್ಮಣರೇ? ನೆನೆತು ನೆನೆತು ದರಿವುನ ಕಣ್ಣ ನೀರು ಡುಂಗಿಲ ಚಂಡಿಯಾಡು. ಕಣನೀರುಡು ಉಂಗಿಲೋಣೆ ಚಂಡಿಯಾದ ಪೋಂಡುಗೆ. ಸರಮಿನ ಕಣ್ಣುಳಿಡು ದಾರೆ ಕಟ್ಟುದರಿವುನ ನೀರು. ಸರಮಿನ ಕಣ್ಣುಳಿಡು ದಾರೆ ಕಟ್ಟುದರಿವುನ ನೀರು. ತೂಂಡಾಳು ಪೊಣ್ಣಾಳಿಗವು ಸಾಜ. ಹನುಮಂತನ ವಿಭೀಷಣನ ಕಣ್ಣುಲೆಡ್ದುಲ ಬೊಟ್ಟ ಬೊಟ್ಟಾದ ನೀರರಿಯರನೆ ಸುರುವಾಂಡು. ನೀರರಿಯರನೆ ಸುರುವಾ. ಆ ಆ ಸೀತೆನ ದುಃಖ ತಡೆಯರ ಸಾಧ್ಯ ಆಯ್ಜಿ. ಆಂಡಲ ಕಣನೀರಿನ ಬುಡುದು ಬುಡುದು ಆ ಕಣನೀರದ ಅಬ್ಬರೊಡು ಅಲ್ಲಿಗೆ ಪಾತ್ರನೇ ಸಾಧ್ಯ ಆಯ್ಜಿಗೆ. ನಿನ್ನ ತೂದು ಸರಮೆಗಲ ವಿಭೀಷಣಗಲ ದುಃಖ ಆಪುಂಡು. ಅಕ್ಕಲ ಕಣ್ಣಡ್ದ ಬೊಟ್ಟು ಬೊಟ್ಟು ನೀರು ಬೂರೊಂದುಂಡು. ಬೊಟ್ಟು ನೀರು ಬೂರ್ನೆಡು ಇಡೀ ಉಂಗಿಲೊಣೆ ಚಂಡಿ ಆತಂಡು. ಹನುಮಂತಗಲ ಭಾರಿ ದುಃಖ ಆಪುಂಡು. ಇಂದಿನ ಮಾಂತ ತುಯಿನಂಚಿನ ಸೀತೆ ಬಂಗ ಬತ್ತದು ಹನುಮಂತಡ ಪಾತೆರುವಲ್ಲ. ಕಣ್ಣು ನೊಚ್ಚೋದು ಕೈ ಮುಗಿದು ದಿತ್ತಿ ಹನುಮಂತಡಂದಳು ಸೀತೆ. ಅಂದವೋ ಹನುಮಂತ ಓ ಹನುಮಂತ ಎನ್ನಾರು ಮೆಗ್ಗಡ ಪೆಂಚ ಉಳ್ಳೆರು ಎನ್ನಾರು ಇಂಚ ಉಲ್ಲೇರು ಉಪ್ಪು ನೋಡಿತೆ ನಿಕ್ಕೆ ಗುರ್ತಾಂಡು ಎಲ್ಲ ಗುರ್ತ ಇಂಚಾಂಡು ನಿಕ್ ಮೈಟಂಚ ಸಜ್ಜುಳ್ಳೆರಾ ಅಖಿಲೆಂಚ ಸಜ್ಜು ಉಲ್ಲೇರಾ ಬಾರಿ ಬಚ್ಚಿದೆರಾ ಎನ್ನಲೆಕೋನೇ ಬಚ್ಚಿದೇರಾ ಯಾನ ತಿಕ್ಕುಂಡೆ ನಡ ಪಣುಡೂಂದು ದಾನೆ ಪಂಡೆರು ನಿನಡ ದಾದ ಪಂಡೆರಕಲು ಕಾಡಗ ಬರೋಡ್ಚೀಂದ ಬಾಯಿಗ ನೀರು ಮೈತು ದಾರಾನಿ ಪಂಡೇರು ಬಾಯಿಗೆ ನೀರು ಮೈತದ ಪಂಡೇರು ಬರೋಡ್ಚಿ ಬರೋಡ್ಚಿ ಬಂಡದು ಯಾನ ಕೇಂಡು ಜಿ ಬೆರಿಯೇ ಬತ್ತೆ ಹಠ ಕಟ್ಟುದು ಬೆರಿಯೇ ಬತ್ತೆ ಎನ್ನ ಗತಿ ಇಂಚಾಂಡು ಇತ್ತೆ ತೂಲ ಎನ್ನ ಗತಿ ಇಂಚಾಂಡು ಆ ಕುಳಿರ್ವೆ ರೊಟ್ಟು ಗೆಂಕಾದೇತ ಬಂಗ ಬುಡಿಯೇರ ಏತು ಬಂಗ ಬುಡಿಯರಾದ ಅನ್ನ ಏನನೇತು ನಾಡ್ಯರ ಬಂಜಿಗೆಂಚಿ ನೀರಾಂಡಲ ಉನ್ಪೆರ. ನಿಕ್ ಮನಿ ಪಂದೆ ಕುಳ್ತಿತ್ತಿ ನಾಯೆಗುಲ ಎನ್ನ ಗೆರೆ ಚಾರ ಕೊಲ್ತುಂಡತ್ತ ಹನುಮಂತ. ನಿಕ್ಕಲ ಎನ್ನ ಗ್ರಹಚಾರ ಕೊಲ್ತುಂಡತ್ತ ಹನುಮಂತ. ಅರಿವುನ ಕಣನೀರನ್ನು ತಡೆವೊಂದು ಮಿತ್ತನ್ನಾದ ಸೀತೆ ಹನುಮಂತನ ತೂಪಲು. ಹನುಮಂತೆ ಕೈ ಮುಗಿದು ಆಡೆಗೆ ಕಾರುಣ್ಯ ಭಾವುಡಾಲೆನು ತೂಪೆ. ಕೇನುವಲೆಗೆ ಹನುಮಂತ ಈ ರಾಮದೇವನಲ್ಪಡ್ದೆ ಬತ್ತಾನ ಎಂಚ ಉಲ್ಲೆ ರಕಲು ಎಂಕು ಬಿಡಾದ ಏತ್ ಬಂಗ ಬುಡಿಯರಾದ ಅನ್ನ ನಿಕ್ಕಗಲ ಗುರ್ತ ಎಂಚಾಂಡು ಜೂವಡಗಲಿಂಚ ಉಲ್ಲೇರ ಸಜ್ಜಿ ಉಲ್ಲೇರ ಅತ್ತು ಬಚ್ಚಿದು ಪೋತೇರ ಪೊರ್ತು ಪೊರ್ತುಗು ಸರಿಯಾದ ವನಸ ತಿನಸ ಮಂದ ಮಲ್ಪೇರ ಎನ್ನ ಆಸೆನ ಬುಡುಗುಪ್ಪುನವೇ ಅಕ್ಲಿ ಎಡ್ಡೆತ್ತ ಎನ್ನ ಈ ಸ್ಥಿತಿಟ್ಟು ಯಾನ್ ಅಕ್ಲಿನ ಅಪಗಪಗ ನೆನೆತುಂದುಪ್ಪುನಂಚಿನ ಪರಿಸ್ಥಿತಿ ಬತ್ತಂಡು ಅಕ್ಲೆಗಿಂಚಲ ಗ್ರಹಚಾರ ಎನ್ನ ಕೈ ಬತ್ತಿನೆಗೆ ಬೋಡಾದು ಏತು ಪಂಡೆರು ಕಾಡುಗು ಪಿದಾಡ್ದ ಬರ್ಪುನಂಚಿನ ಪೊರ್ತುಡು ಯಾನ ಹಠ ಕಟ್ಟಿಯ ಬರ್ಪೇಂದು ಬರೋಡ್ಚೀಂದು ಪಂಡೇರು ಆಂಡ ಯಾನ್ ಕೇನಂದೆ ಬೆರಿಯ ಬತ್ತೆ ಬತ್ತಿನಡ್ದಾರ ಅಕ್ಲೆಗಲಾ ಕಷ್ಟ ಆಂಡು ಎಂಕ್ಲಾ ಕಷ್ಟ ಆಂಡು ಎಂಕ್ಲ ವಿಷಯ ಬುಡ್ಲ ಈ ಏರಾದ ಅನ್ನ ಓಲಾ ನಿನ್ನಾತಿಗೆ ಇತ್ತಿನಾಯಿ ನಿಕ್ಕಲ ಎನ್ನ ಗ್ರಹಚಾರ ಬತ್ತು ಬೋಂಡತ್ತ ಮಾರಾಯ ನಿಕ್ಕ ಇಂಚ ನಾಡುದು ನಟ್ಟ ತಿರುಗುನಂಚಿನ ಒಂಜಿ ಸ್ಥಿತಿ ಬತ್ತಂಡತ್ತ ಹನುಮಂತ ದಾದ ಮಲ್ಪುನು ಎನ್ನ ಗ್ರಹಚಾರ ನಿಕ್ಲೆಗೆ ತಾಗಂಡಂದು ಪಂಡದು ನೆಕ್ಕ ಏಪಲ ಪಿರಿ ಖಂಡಿತ ಇಜ್ಜಿ ಅಂಚಾದು ಬತ್ತಿನಾಯ ಈ ತೂಯತ್ತ ತೂದಿತ್ತನ ಎನ್ನ ಸ್ಥಿತಿ ಎಂಜಿನ ಒಂದು ಪನ್ಯರಗತ್ತ ನಿಕ್ಕುಪ್ಪುನಿ ಪೋಲ ಯಾನಿಂಚಲೊಂದು ನಟೊಂದು ಬತ್ತಿನಾವು ಐನ ಅನುಭವಿಪೆ ಪನ್ಪಾಲು ಅಪಗ ದೆತ್ತೋ ನಿಂದೆನು ಸುತ್ತಾಗ ಮುತ್ತೆರಿನ ಕೆತ್ತಿದಿನ ನೀಲದುಂಗಿಲು ನಾರೆ ಕೈಟ್ ಕೊರು. ಈ ನೀಲದುಂಗಿಲನು ಅರ್ನ ಕೈಟು ಕೊರು. ದೀಬೋ ನಡು ಕೈಟೆನ್ನ ನೆನಪು ಗಂಧತ್ ಅವ್ವಾಂಡಲ ಎನ್ನ ನೆನಪು ಗುಪ್ಪಾಡು. ಮದ ಪಂದೆನ್ನ ನೆನೆಪಾರಿಗೆ ಪೊಗುಲ ಎಚ್ಚ ದಿನ ಪೋಂಡ ಬದುಕುನ ಸಾಧಿತೋ ಜಿಂಕ್ ಮೂಳು ಪನುಲಚ್ಚ ನಡನನಲೊಂತೆ ದಿನ ಮುಟ್ಟ ಎನ್ನಾರೆ ನೆಂಚಲ ತೂವೊ ನಡು ಗಡು ಕರಿ ಬುಕ್ಕೂರು ಗೆತ್ತಾದು ಅಪ್ಪೆಗೊಪ್ಪ್ಯಾದ ಬುಡೊಡುಂದು ನನ ಪೋಲ ಕಣ್ಣಿಡು ತೂಯೆ ರಾಜಿಂಡಲ ಸುದ್ದಿ ಕೇಣ್ಯರೆ ತಿಕ್ಕಿನವೇ ಮಲ್ಲ ಪುಣ್ಯ. ಸುದ್ದಿ ಕೇಣರಾಣಲ ತಿಕ್ಕಂಡತ್ತ ಸುದ್ದಿ ಕೇಣ್ಯರ ತಿಕ್ಕಿನವೇ ಮಲ್ಲ ಪುಣ್ಯ. ಹನುಮಂತ ಎನ್ನ ಜನ್ಮ ಒಂದು ಇಂಚನೆ ಆವಡೊಂದು ಬರೆತನ ದಾನ್ನ ಐಕ್ ಬೊಡಾದು ಯಾನ ಇನ್ನು ಅನುಭವಿಪುವೆ ಆಂಡ ಈ ಬತ್ತಿನೆಗೆ ನಿಕ್ಕೊಂಜಿ ಗುರುತ ಯಾನ್ಲ ಕೊರಡು ರಾಮದೇವರನ್ನು ತೂಜಿನ್ಲ ಅರ್ನ ಸುದ್ದಿನಾಡ್ಲ ದಿನ ಬಾಯಿರ್ದು ಯಾನ ಕೇಂಡೆತ್ತ ಆರು ಪಚ್ಚೆದ ಉಂಗಿಲನು ಕೊರಿಯರು ಯಾನ ತುಲ ಎನ್ನ ಕೈಟ್ಟಿತ್ತಿನ ಈ ಉಂಗಿಲನು ನಿಕ್ಕ ಕೊರೊಂದುಲ್ಲೆ ಒಂದು ನೀಲ ಕಲ್ಲದ ಉಂಗಿಲ ನೀಲದ ಉಂಗಿಲ ಜಾಗೃತೆಯನ್ನು ನೆನ್ನು ಕೊಂಡುದು ಪೋದು ಎನ್ನ ನೆನಪುಗೂ ಬೋಡಾದು ಆ ರಾಮದೇವರನ್ನ ಕೈಟ್ಟು ಕೊರು ಇನಿಯೋ ಎಲ್ಲೇನೋ ಎನ್ನ ದಿನ ಕರಿದು ಪೋಪುನಂಚಿನ ಸ್ಥಿತಿ ಉಂಡು ಹೆಚ್ಚ ದಿನ ಪೋವಂದು ಯಾನು ಎನ್ನ ಕಂಡನೆನ್ನು ತೂಪೇನ ಇಜ್ಜ ಆ ಯೋಗ ಭಾಗ್ಯ ಎಂಕ್ ಉಂಡ ಇಜ್ಜ ಅಂದು ಗೊತ್ತಿಜ್ಜಿ ಅಂಚ ಪಂಡದು ಹನೆಟ್ಟು ಬರೆತಿನವತ್ತ ಅವು ಇರೆಟ್ಟು ಉಚ್ಚಿನ ಖಂಡಿತ ಪೋವಂದು ಬತ್ತಿನಂಚಿನ ಈ ಪಿರ ಪೋಲ ಜಾಗೃತೆಡಿ ಉಂಗಿಲನ್ನು ಕೊಂಡುದು ಎನ್ನ ದೇವರಿಗೆ ತೋಜಾಲ ಅಂದು ಪನ್ಪಲು ಸೀತೆ ಆತ ಪೊರ್ತುಗು. ಸೀತೆ ನೀ ಪಾತೆರುನು ಕೇಂಡಿ ಹನುಮಂತೆ. ಬೇಜಾರಾಣ ಹನುಮಂತ. ಆವಮ್ಮನನ ಪೋಪೆ ಆಂಡೀರಿಚ ಬುಳಿ ಪೆರಾವಂದ ಎನ್ನ ಪಾತೆರುನು ಸತ್ಯಾಂದ ನಂಬುಣುದೇ. ಎನ್ನ ಪಾತೆರ ಸತ್ಯ. இருமூளுள்ளரேன் பின சுத்தியாரின ಕೆಬಿಕ್ ಬೂರುನೆ ತಟ್ಟು ಬೊಕ್ಕಾರು ಕುಳ್ಳಾಯರವುಣು. ಸುದ್ದಿ ಗೊತ್ತಾಯ್ದಾಗ ಖಂಡಿತ ಕುಳ್ಳಾಯರು. ಪೋಡ್ಯಡೆ ಈರ ಯಾನೆನ್ನ ಈ ದೊಕ್ಕಯೋಜಿ ಬಗೆ ಇತ್ತಂಡ ರಾಮದೇವೆರನ ಲೆತ್ತೋದಿಡೆ ಬರಂತೇದ ಮಾತ್ರ ಗುಲ ಕುಳ್ಳಾಯೇ ಈ ಪಾತಿರುನು ತತ್ತಿಡೆನ್ನಪ್ಪಿನಾಜೆಯಂಕುಂಡಮ್ಮ. ಅಪ್ಪೆನಾಜ ಬನ್ಪೆ. ಸತ್ಯಾಂದ ನಂಬೊಣುಲೆ ಯಾನಿತ್ತೆ ಪೋದು ಪಂಡದ ಮಾತೆರೊಟ್ಟಾದ ಬನ್ನಗಿಡೆ ಕಡಮೆಡುಲ ಪಂತಿರ್ವಾ ದಿನ ಪೋವು ಪತ್ತಿರುವ ದಿನ ಪೋವು ಎಂಚಾಂಡಲಾತ ದಿನ ತಡೆವುಣುಲೆ ಜೋಗ್ಲಾಟಿಗೆನು ಮಾತ್ರೆ ಮಲ್ತೊಣಡೆ ಅಮ್ಮ. ತಡೇರ ತೀರಿಜಿ ಹನುಮಂತ ಸೀತನ ಈ ದುಃಖದ ಪಾತೆರನು ಕೇಂಡದು ಪನ್ಪೆಗೆ ಅಮ್ಮ ಎತೆದೆಪ್ಪಡೆ ಇರು ಈರು ದಿನ ಕರಿಯೋಜಿ ಅತ್ತಂಡ ಇರ್ನ ಪ್ರಾಣ ಪೋಪುಂಡು ಪನ್ಪುನ ಜನ ಯೋಚನೆಯನ್ನು ಬುಡ್ಲೆ ಇರು ಈ ಸ್ಥಿತಿಲಿ ಉಳ್ಳಾರು ಮುಲ್ಪಾಂದ ಪನ್ಪಿನಂಚಿನ ಒಂಜಿ ಸುದ್ದಿ ರಾಮದೇವರಿಗೆ ಗೊತ್ತಾಂಡ ಯಾರು ಬುಕ್ಕ ಆರು ಕಡೆಸವ ಇರು ಖಂಡಿತ ಬತ್ತದ ಈರೆಲ್ಲ ತೊಂದು ಪೋಪೇರು ಯಾನು ಪಾತೆರ ಕೊರ್ಪೆ ಇರೆಗ್ ಎನ್ನ ಒಂಜಿ ಉಸುಲು ಇತ್ತಂಡ ಎನ್ನ ದೊಕ್ಕೆ ಒಂಜಿ ಇತ್ತಂಡ ರಾಮದೇವರ ಲೆತ್ತೊಂದು ಯಾನು ಖಂಡಿತ ಬರ್ಪೆ ಅಪ್ಪೆಣಾಜ ಉಂಡು ಅಂಚಾದ ಇರು ದಾಲ ಒಂಜಿ ಅತಿಗೆತಿ ಮಿನಿ ಮಲ್ತು ನೋಡ್ಚಿ ಜೋಕ್ಲಾಟಿಗೆ ಮಿನಿ ಮಲ್ತು ನೋಡ್ಚಿ ಬಂಡ ಜೀವದೆತ್ತು ನೋಡ್ಚಿ ಇಂದು ಆತನೆಡ ಕಾಪುಲೆ ಎಂಚಾಂಡಲ ಏತ ಅಮಸರ ಮಲ್ತನ್ಲ ಇಂಗ್ಲ ಪೋದು ಬನ್ನ ಒಂಜಿ ಪತ್ತಿ ಇರುವ ದಿನ ಪೋವು ಈತನೆಡ ಕಾತಿನಾರು ಒಂಜಾತ ಸಮಯ ಕಾತೋನ್ಲೆ ಅಪ್ಪೆರೆ ಪಂಡದು ಹನುಮಂತೆ ಪನ್ಪೆಗೆ ಈತ ಪಾತೆರೊಂದು ಪುನಗ ದಾದನಾ ಒಂಜಿ ಬೊಲ್ಪು ತೋಜುಂಡು ಎಂಚಿನಾವು. ಪಂಡುದಪ್ಪುನಗ ಅಂಚಿಡಿಂಚಿಡಲ್ಲುನ ಜೀಟಿಗೆಲೆನ ನಡ್ಪತ್ತಿಡೆನೇ ಮದಿಮಾಯನೈ ತೊಲೆಡು ಬಾರಿ ಸಿಂಗರಿಯೊಂದು ಬತ್ತಿರಾವಣಿ ಸೀತೆ ನೆದುರುಂತ್ಯೇ ಎಡ್ಡೆ ಬಂಗಾರದ ಗಟ್ಟಿ ಮುಟ್ಟ ಸೂಜಿ ಕಲ್ಲಿತ್ತಿಲೆಕ ಎಡ್ಡೆ ಬಂಗಾರದ ಗಟ್ಟಿದ ಮುಟ್ಟ ಸೂಜಿ ಕಲ್ಲಿತ್ತಿಲೆಕ ಸರಮೆನು ವಿಭೀಷಣನು ತೂಯಿ ರೋಮುಳು ಮಾತ ಕೊಕ್ಕರೆ ಸುರುವಾಂಡು ಇಲ್ಲೇನು ತೂನಗನೇ ರೋಮ ಕುತ್ತ ಕುತ್ತ ಆಂಡಿಗೆ ಆಗ ಕಲ್ಲಗುಂಡುದ ಲೆಕ್ಕ ಗಟ್ಟಿ ಮೈಕಟ್ಟು ದೀ ಪೊಸ ಜವನೆ ಏರಿಂಬೆ ಏರು ಹೊಸ ಜವನೆ ಇಡೆದಾಯೆ ಬತ್ತೆಂಚ ಬತ್ತೇಂದು ಮುಂಡ ನೆರಿ ಕಟ್ಟಾದು ತೂದಿದ್ದ ಲೆಕ್ಕನೆ ಮಂಡೆ ಬೆಚ್ಚೇರುಂಡು ಮಂಡೆ ವೆಂಚಾಂಡು ರಾವಣಗ್ ಈ ಮೂಳು ದಾನುನಿ ವಿಭೀಷಣ ಏರಿಂಬೆ ಒಳ್ತಾಯೆ ದಾಯೆ ಬತ್ತಿನಿಗೆ ಕೇಂಡನ ಮುಳುದಾದ ಜಂಬರಗೆ ಮೇಗ ದಾದ ಜಂಬರ ಮುಲ್ಪ ಇದಾಯೆ ಬತ್ತಿನಿ ಮೂಳು ನಿಕ್ಕೆಂಚಿನುಂಡು ಜಂಬರದಾನೆ ಎಂಕಾದುಲ ತಿರುವುಜಿದಿ ಎನ್ಯನ ಆ ಆ ಹನುಮಂತೆ ಬೆರಿ ಪಾಡ್ದು ಪಿಜಿರಡು ಆತ ಪೊರ್ದು ಮಲ್ಲ ಬೊಲ್ಪು ತೋಜುಂಡು ಅಲ್ಪ. ದಾದ ಅಂದು ತೂನಗ ಒಂಜಾತ ಜೀಟಿಗೆలను ಪತ್ತೊಂದು ಒಂತೆ ಜನಕ್ಕುಲು ಇಂಚಿ ಬರೊಂದುಲ್ಲೆರ್. ಎದುರುಡು ತೂನಗ ಲಂಕೆದ ಅರಸು ರಾವಣೆ ಆಯನ ಪಿರಡು ಒಂಜಾತ ಜನ ತೈನಾತ ತಕ್ಕಲು. ಏ ಪೊಗೊರ ರಾವಣೆ ಅಶೋಕವನಗು ಬರ್ಪುಣೆಂದುಂಡು, ಸೀತೆಯನ್ನು ಪಾತೇರ್ಪಾವುನಂದುಂಡು. ಅಂಚ ಬತ್ತಿನಾಯೇ ತೂನಗ ಸರಮೆ ವಿಭೀಷಣರು ಉಳ್ಳೇರು. ಅಕ್ಲೇನು ತೂದೆ ಆಗ ತಡೆಯಿಜಿ, ಸರಮೆ ಕಾಪಾಡೋಗಿತ್ತಲ್ಲ ಬುಡ್ಕ. ಈ ಮೇಟ್ ಒಂಜಿ ಹೊಸ ಜವನೆ ಒಲ್ಲೆ ಗಟ್ಟಿ ರಟ್ಟೆದಾಯಿ ಕಣ್ಣರಲ್ತು ತುಯ್ಯಗೆ ವಿಭೀಷಣ ಕೇಂಡಿ ಏರು ಬೆಂಬಿ ಬೇಗ ದಾದ ಜಂಬಾರ ಮುಲ್ಪ ವಿಭೀಷಣೆ ಮಂತಿಜೆ ಪಂಡ ಅಕ್ಲಕ್ಲಿಗೆ ಫಾತೆರದಲ್ಲ ಕತ್ತೆದಲ್ಲ ಆತಿಜತ್ತ ದುಂಬೊತ್ತಿಗೆ ಏರಿಯಾಯಿ ಮಂಗ ಪಂಡದ ಜೀಟಿಗೇನು ಆಯನ ಮೋನೆಗೆ ಬತ್ತಿಗೆ ಹನುಮಂತೆ ಆ ಜೀಟಿಗೇನು ಒಯ್ತೊಂದು ರಾವಣನ ಪಾತಿರುನು ಮಾತ ಕೇಂಡದು ವಿಭೀಷಣೆ ಪಂಡೆದಾದ ಮಲ್ಲಣ್ಣ ಈದಾದ ಪಾತಿರುನಿ ನಿನ್ನ ಚಿನಾಯಗ ಪಂತಿ ಜಂಬರನ ಇಂದು ಈತ ತೆರಿದು ಚಮಲ್ ತಡದಾಲ ತೆರಿಯದಿನ ಕುಳೆಂಚಮಲ್ ಪೊಡುಂದೀಯೆ ಪಣು ನಮ್ಮ ಲಂಕೆದ ಕುಟುಂಬಗುಜಿ ಗತಿ ಮಳ್ತಯಿ ಈ ಸೀತೆಗಿ ದುಃಖ ಕೊರಡ ರಾಮೇಂದ್ರ ಪೊಕ್ಕಡಿದ ಜನ ಪಂಡದೆಣ್ಯನ ರಾಮನ ಗುಣಕ್ಕು ಸಾಮಾರ್ತಿಗೆಗ್ ಜನ ಪೊರ್ದು ನೀದಿಡು ಅವು ಒಂಜಿ ಮಲ್ಲ ಸಂಗತಿ ನಿಕ್ಕ ತೆರಿಯಂದು ಪಗೆ ಪತ್ತದಿಡೆ ರಾಮ ಬರ್ಪಿಲೆ ಕಮಲ್ ಪೊಳ್ಚಿ ಇನಿ ಮುಟ್ಟ ಜೈತಿ ಸೀತೆನ ಕಣ್ಣ ನೀರ್ ಲಂಕೆದ ಬದುಕು ಭಾಗ್ಯ ಬಾಡುನ ಸುಣ್ಣ ನೀರು ತೆರೆಯೋಣು. ವಿಭೀಷಣೆ ಪರ್ಪುನ ನೀತಿದ ಪಾತೆರ ರಾಮಾಯಣಡು ಒಂಜಿ ಮಲ್ಲ ಅಧ್ಯಾಯನೇ ಅವು. ಅವೇನು ಕೇಶವ ಭಟ್ರು ಈಡೆಗೆ ಕಾಣತ್ತೀರು ದಯಮಂಡ ವಿಭೀಷಣನ ಪಾತ್ರ ಈಡೆಗೆ ಪ್ರವೇಶಾಪುನವೇ ಆರ್ನ ಕಲ್ಪನೆ. ಹನುಮಂತನ ಹಿಂಕರಿತದು ಅಂಬಿಯ ಏರಂದು ದಟ್ಟಿತದು ಕೇನ್ನಾಗ ವಿಭೀಷಣೆ ಅಡ್ಡ ಬರ್ಪೆಗೆ ಬತ್ತದ ಪನ್ಪೆ ಅಣ್ಣ ಈ ಮಲ್ಲ ಜನ ಅರಸು ನಮಾಡೆಗೆ ಏರು ಬತ್ತನ್ಲ ಐನ ವಿಚಾರಿಪೊಡು ದಾಯ ಬತ್ತೆ ಎಂದು ಪಿನೋಡು ಈ ಮಲ್ಪನವು ಸರಿಯ ತುಲಗೆ ರಾಮದೇವರ್ನ ಬುಡೆದಿನ ಈ ಪತ್ತೊಂದು ಬತ್ತ ನನೋರ್ಯನ ಬುಡೆದಿನ ಕಣ್ಣೊಂದು ಬರ್ಪಿನವು ಅವು ಏತು ಸರಿ ಲಂಕೆದ ಅರಸು ಈ ನೀನನ್ನು ತೂದತ್ತ ಬಾತಕ್ಕಿಂತ ಪ್ರಜೆಗನಕ್ಲು ಮಾತ ಅಕಲು ದಿನ ದಿಪ್ಪುನಿ ಅಪಗಂಡ ಅಕಲಿಗೆ ಮಾತ ಮಾದಿರಿ ಆಯಿನಂಚಿನ ಕೆಲಸನ ಈ ಮಲ್ಪೊಡು ಅವು ಮಲ್ಪುಜ ಇಡೀ ನಮ್ಮ ಕುಟುಂಬಗೇ ಒಂಜಿ ಹಾಳು ಪುದರ ಕೊನಪ್ಲಕ್ಕ ಮಲ್ಪತ್ತ ಮಾತೆರೆಗಳ ಸುಣ್ಣದ ನೀರು ಬಿಡ್ಪಿಲಕ್ಕ ಆದ ಪೊಂಡತಣ್ಣ ನನ್ನಾಂಡಲ ಕಡೆಸು ಇಜಿ ಆಯಿನ ವಿಂಚಲ ತಪ್ಪಾಂಡು ತಪ್ಪು ಮಲ್ಪನವು ಸಹಜ ಆಂಡ ಅವು ತಪ್ಪೊಂದು ಗೊತ್ತಾಯಿನ ಹಿಡಿದು ಬುಕ್ಕ ಅವೇನು ಸರಿ ಮಲ್ಪೇರ ನಮ್ಮ ಪುಣೆ ಓಡ ಬೊಡ್ಚ ಐಕ್ ಬೊಡಾದು ಆಯಿನವು ತಪ್ಪಾಂಡು ಪಂಡದು ಆ ಸೀತಾದೇವಿನ ರಾಮನ ಮರುಗಿಲ್ಗೆ ಪಾಡ್ನಂಚಿನ ಒಂಜಿ ಪ್ರಯತ್ನ ಮಲ್ಪುಗ ಅರಸು ಆಯಿನ ಈ ಪೋಯರಗ್ ಒಂಜಿ ರೀತಿದ ನಾಸಿಗೆನ ಅತ್ತಂಡ ನಿಕ್ ಒಂಜಿ ರೀತಿದ ಪ್ರತಿಷ್ಠೆ ನಾವು ಎದುರಾಂಡ ಎನ್ನಡಪನು ಯಾನು ಸೀತೆಯನ್ನು ಎತ್ತೊಂದು ಪೊದ್ದು ರಾಮನ ಒಟ್ಟುಗು ಸೇರಾದು ಬರ್ಪೆ ಎಂದು ಪಂಡದು ನೀತಿದ ಪಾತೆರನು ವಿಭೀಷಣೆ ಪನ್ಪೆ ಅಪಗ ಹಾಗೆ ಪಿಸಿರು ಏರುಂಡು ಕಣ್ಣು ಮರೆಲ್ತದೆಂದು ರಾವಣಿ ಎಂಕ್ ನಿಕ್ ಈ ಬುದ್ಧಿ ಪನ್ಪುನಾತೆಕಲಾದಿ ಪೋಯ ನಂಬಿ ಎಂಕ್ ಬುದ್ಧಿ ಪನ್ಪುನಾಳಿ ಮುಟ್ಟ ಎತ್ತೇನ ಈ ಪಿರಪಾತೆರು ಜೆಂದಾಂಡ ಅಮ್ಮೆರೆಗಲ ಬುದ್ಧಿ ಪನ್ಪಯಿ ಅಮ್ಮೆರೆಗಳ ಬುದ್ಧಿ ಪನ್ವಾಯಿ ಬಾರಿ ಬುದ್ಧಿತ್ತನಾಯನ ಅತ್ತು ಈ ಮಲ್ಲ ಸುಬಗೆನಾಗ ಈ ಮಲ್ಲ ಸುಬಗೆನಾ ತಾಟಕಿ ಸುಬಾವು ಮಾರೀಚೆ ಸೂರ್ಪನಗಿ ಕರದೂಜ ನೆರೆನ ರಾಮೆನೆ ಕೆರ್ತಿನ ಎನ್ಪಿನೆನು ತೆರಿದ. ರಾಮೆ ಏತ್ ಅನ್ಯಾಯ ಮಲ್ತದ ಗೊತ್ತುಂಡ ನಿಕ್? ರಾಮ ಮಲ್ತನಂಚಿನ ಅನ್ಯಾಯ ಇತ್ತಿಂಡ ಇತ್ತೆ ತಿಕ್ಕಣ ಒಂಟೆ ನಾಲಿ ಪೊಲಿಪುನ ಅಂಚಿನ ಪಿಸರು ಹೆಂಗೆ ಬರ್ಪುಂಡು ಅಂಚಿನ ಅಲ್ಪ ಈ ಬಾರಿ ಸುಬಗ ಲೆಕ್ಕ ಫಾತೇರು ಅತ್ತ ಒಪ್ಪ ಪುಟ್ಟಿನ ಅಂಚಿನ ಯಾನು ನಿನ್ನಡ್ದು ದುಂಬು ಪುಟ್ಟಿನಾಯೆ ನಿನ್ನ ಅಣ್ಣೆ ಎಂಕ್ ಬುದ್ಧಿ ಬನ್ಯಾರ ಈ ಸಲಿಗೆ ಕೊಂಡು ಅಮ್ಮೇರೆಗಳ ಬುದ್ಧಿ ಬನ್ನುವ ಈ ಏತು ಸುಬಗೆ ನಿಂಗೆ ಗೊತ್ತುಂಡು. ಕರದೂಷಣರೇನು ಮಾರೀಚನು ಸುಬಾಹುನು ತಾಟಕಿನು ಮೆಕ್ಲಿನ ಮಾತ ಕಿರ್ನಯ ರಾಮೆ ಐಕ್ ಸರಿಯಾಯಿನ ಒಂಜಿ ಪ್ರತೀಕಾರ ಮಲ್ಪೊಡು ನಾನು ಕಾತೊಂದಿತ್ತೀನಿ. ಸೀತೆನ ಮರಳು ಕಟ್ಟದಾಲ ಮಿತ್ತ ಕಾಮದಾಸಿಡತ್ತಲೆ ತೊಂದು ಬೈದಿನಿ. ಆ ರಾಮನ ಪಗೇನು ಸದಾಯರ ಬೊಡದು ಏಪ ರಾಮೆ ಬರ್ಪೆಂದು ಕಾತೊಂದುಲ್ಲ ನಂಜಿನಲ್ವ ಸೀತೆನ ಒತ್ತ ಹೊಡೆದು ಬರ್ಪಾಡು ನಡಪು ಬಾರ್ದು ಪಂಡದು ಹನುಮಂತನ ಕಡೆಗೆ ತುಪ್ಪೆ. ದೇಟಿಗೆ ನಿಲ್ಜ ಏರೇರೆ ಮೈಕ್ ದೀಪನ ದೇವು ನಿಲ್ಜದ ನುರ್ತೆ ರಾವಣನ ಮೋನೆಗ ದೀಟಿಗೆನ ಮೋನೆಗೆ ಬತ್ತುವೆ ನರದಿ ಮೀಸೆ ಕರ್ಪೇರಡು ಈದಾನೆ ಬತ್ತಾಯೇ ದಾಯೆ ಬತ್ತೇನ್ ಈ ದಾಯೆ ಗಿಡೆ ಬತ್ತಾಂದು ಬಗಳು ತುಗ ಪೊಣ್ಣು ಕನಡಿಲ್ಲ ಏರು ಈ ಲಂಕೆದ ಜಮಾನೆ ಅರಸು ಸುರುಬನೆ ನಿನ್ನ ಓಳಾಂಡಲಿತ್ತಡಲಂಟೆ ಜಾತಿದ ನಾಯ್ದ ಕಿಂದಿ ಕಟ್ಟ ಪುಣಿತ್ತಲತ್ತು ಬನ್ನಂಗಾಯಿ ತೂಂಡ ಮಿನಿ ಬುಡಡ ಲಕ್ಕಾಲ ಮನಿ ಪಾಯರಿ ಅರಸತ್ತ ಲಕ್ಕಾದಿನವು ನಿಕ್ಕದಕ್ಕಂದು ಈ ಲಂಕಾದಿನವು ದಕ್ಕಂದು ಪಿರಗ ಕೊಡಾತ್ ಬರು ಎನ್ನದ ನಿರಾಮ ದೇವಿರೆಡಪ್ಪ ಬರ್ಪೇ ಬನ್ನಗಯಾನ ಕಣಪೆ ಗಗ್ಗರ ಕರ್ತಲೆನ ನೆನಪುಡು ನಿನ್ನದರಿ ಪಾಟು ನರೆ ಬಾಯಿನ ಬತಾರಟೆ ಕಾರುಲೆನ ಮಾತ ತೂಪೆ ಜಾರೇಂದು ಕೇಂಡದ ಪಿಸಿರು ರಾವಣಗ ನೆತ್ತಿಗೇರುಂಡು ನೆತ್ತಿಗೇರುಂಡು. ರಾವಣೆ ಜೀಟಿಗೇನು ಹನುಮಂತನ ಮೋನೆಗೆ ಕನರ ತೂಪೆ ಹನುಮಂತ ಏನು ಒಯ್ತದೆತ್ತದು ದಾನೆಂಬೆ ಪೊಣ್ಣು ಕಂಡೆಲ ಈ ಎಂಕು ಜೀಟಿಗೆ ದೀಪುಣ್ಣ ತುಲಾ ಪಂಡದ ఆయన ಮೋನೆಗೆ ದೀಪೆಗೆ ದೀನಾಗ ఆయన ಪರ್ದು ಮೀಸೆ ಮಾತ ಅಡಿಗೆ ಪೊತ್ತುದು ಪೋಪುಂಡು ಪೊಣ್ಣು ಕಂಡೆಲ ತಿಕ್ಕಂಡ ಈ ಬನ್ನಂಗ ಇಲ್ಲ ಕಂಡುವ ನಿನ್ನಂಚನಾಯಕ ಸರಿಯಾದ ಶಾಸ್ತಿ ಮಲಿಪೆರ ಬಡದು ಯಾನ ಬತ್ತಿದ್ದೀನಿ ದಲ ತೀರಂದ ಇಡೆಗೆ ಬತ್ತಿದ್ದೀನಿ ಅತ್ತು ರಾಮನನ್ನು ಎದುರು ಪಾಡೊಂದು ಬದುಕುವೆ ಎಂದು ಬಣ್ಣದು ಎನ್ನುದನ ನಿಕ್ಕ ಕಡೆಕಾಲ ಬತ್ತನ್ನು ಬಂಡದು ಜೋರು ಮಲ್ಪೆಗೆ ಅಪ್ಪಗ ಪೆಟ್ಟದ ಪಂಜದಲೆಕಾಯ ರಾವಣೆ ಮಂಗೇಯಿ ಈ ಇಂಚಲ ಬಾತಿರೋಣ ಉಂತಲ ನಿನ್ನಲ್ಲ ನಿನ್ನ ದಣಿಕೂರು ರಾಮ ಲಕ್ಷ್ಮಣರಲ್ಲ ಒಟ್ಟಿಗೆ ಒಂಜೇ ಗುಂಡಿಡು ನಿಗಿಪ್ಪಿಯರ ಉಂಡು ಬತ್ತಿನಾಯನಿಕ್ ದಾದ ಮಲ್ಪಡ್ದು ಗೊತ್ತುಂಡು ಬಂಡದು ಪಿಸಿರುಡು ಆಡೆಗೆ ಬೊಬ್ಬೆ ಪಾಡಿದ್ದು ರಾವಣೆ ತಿರುಗಿದ ಆಯನ ಅರಮನೆಗೆ ಪೋಪೆ ಮುಲ್ಪ ಹನುಮಂತೆ ನನ ಮುಲ್ಪ ಉಂತನವು ಸರಿಯತ್ತು ಪಂಡಿತು ಸೀತಾದೇವಿಡ ಪನ್ಪೆಗೆ ಅಮ್ಮ ಎನ್ನ ಬತ್ತನ ಕೆಲಸ ಆಂಡು ಈರೇನ ಆಯ್ನಾದ ಬೇಗ ಲೆತ್ತೊಂದು ಪೋಪುನ ವ್ಯವಸ್ಥೆಯನ್ನು ಮಲ್ಪುವೆ ಎಂಕ ಅಪ್ಪಣೆ ಕುರ್ಲಿ ಎಂದು ಪನ್ಪೆ. ಮಿಥಿಲೆದರಸು ಮಗಳೇನ ಕಾರುಗಡ್ಡ ಬೂರ್ತುಂ ತುಂದು ಕಣನೀರು ಜಪ್ಪುನೇನು ಲಪ್ಪರೆ ಪತೊಂದಿನಾನ್ ಪಿನ ಲೆಕ್ಕ ಮುಗಿದಿತ್ತಿ ಕೈಮರಂಕನೆಡು ಸೆರೆ ಕೂಡಾದು ಬರ್ಪೆಯಾನಮ್ಮ ಅಪ್ಪನೆ ಕೊಲ್ಲೆ ದನಿಕುಳಾರೆ ನಮಿಗೆ ಎನ್ನ ಮಾಮಣ್ಣಿ ಮಾತೆಲ್ಲ ಸಾದಿ ತೂವೊಂದು ಪೇವರು ಅಲ್ಲಿತ್ತೀ ನನ ರಾಮ ದೇವರಿಡೆ ಬತ್ತಿರುಂದೇ ತೆರಿಲಿ ದಾಲ ಪೋಡ್ಯಡೆ ದಾದ ಪೋಡಿ ಹೊಡ್ಚಿ ರಾಮದೇವರು ಬತ್ತಿರ್ನಲೇ ಎನ್ನಲಿ ಯಾನು ಸೈತುಂಡ ಪೋಂಡಮ್ಮ ಜಿವೊಡಿತ್ತೆಡಿತ್ತೆ ಪಂಡಿನವು ಸುಣ್ಣದ ಬೊಟ್ಟಾದ ಯಾನಿತ್ತೆ ಬರ್ಪಂದೆ. ಅಮ್ಮ ಅಮ್ಮ. ದಾಲ ಪೋಡ್ಯಾಡೆ ಅಮ್ಮ, ಇನಿಯತ್ತನ ಎಲ್ಲೆ ಎಡ್ಡೆ ದಿನಕುಲು ಖಂಡಿತ ನಂಗೆ ಬರ್ಪುಂಡು. ಯಾನ್ ಪಂಡಿನ ಪಾತ್ರ ಸುಣ್ಣದ ಬೊಟ್ಟು ಎಣ್ಣಲೆ ರಾಮದೇವಿಯರು ಬತ್ತದು ಈರನ್ನು ಖಂಡಿತ ಲೆತ್ತೊಂದು ಪೋಪೇರು. ಅನ್ಯಾಯಗಾಯರಾಂಚ ರಾವಣನು ಇಂಚಲ ಕೆಡಗವೇರು ಅಂಚಾತೀರು ಬೇಜಾರ ಮಲ್ಪೊಡ್ಜಿ ಆಯ್ನಾತ್ ಬೇಕ ಇಂಕಲು ಕೂಡ ದಂಡದೆತ್ತೊಂದು ಬರ್ಪ ಅಂದ ಪಣ್ಣದು ಹನುಮಂತೆ ಸೀತೆಗೆ ಧೈರ್ಯದ ಪಾತಿರನು ಪನ್ಪೆ. ಐನ ಕೇನ್ನಂಚಿನ ಸೀತೆ ಆಂಡು ಮಗ ನಿನ್ನ ಪಾತಿರಡು ಒಂತೆ ಸಮಾಧಾನ ಎಂಕಾಂಡು ಜಾಗೃತಿಡು ಪೋಲ ಉಂಗಿಲನು ಗಟ್ಟಿ ಪತನು ದೇವರೆಡ್ಡ ನಿಕ್ಕ ಮಲ್ಪಾಡು ಬಣ್ಣದು ಹನುಮಂತನ ಕಡಪಡ್ದು ಕೊರ್ಪಲು. ಹನುಮಂತೆ ಅಲ್ಪಡ್ದು ಪಿದಾಡ್ದು ಬತ್ತಿನಾಯೆ ಆಗ ಬಡಾದಿತ್ತನಿಗೆ ಐಕ್ ಬಡದ ಆ ತೋಟೊಡಿತ್ತನಂಚಿನ ಪರ್ಂದಿಲಿನ ಮಾತ ಒಯ್ತದ ತಿನ್ಪೆ. ಕೆಲವು ಜನ ಕಾಪಾಡದ ರಕ್ಕಸೆರ ಮಾತ ಅಲ್ಪ ಉಪ್ಪೇರು ಅಗಲೆ ಗೊತ್ತಾವಂದ ಲೆಕ್ಕ ಮರಡ್ದು ಮರಕ್ಕೆ ಲಾಗಿದು ಆಯ ಪರ್ಂದಿಲಿನ ತಿನ್ನೊಂದು ಉಪ್ಪುನಾಗ ಕೆಲವೇರು ಆಯನ ಜೋರು ಮಲ್ಪುವೇರು. ಅಂಚಿನ ಪೊರ್ತುಡು ಈ ಮೇಯ್ಟ್ ಸೀತೆ ಸರಮೇಡ ಪಾತೇರುವಲ್ಲ. ಇಂಚಿಡೀ ಸೀತೆ ಸರಮೆನ ಮುಟ್ಟ ಕುಳ್ಳಾದ ಅಂದವೋ ಸರಮೇ ದುಂಬುದ ಜನ್ಮೊಡೆಚಿನನ ಅತ್ತದಿನನಾಯ ಮಲ್ತದು ಪೊಡುಯಾನ ಪೊಣ್ಣಾಯಿ ನಾಳೆಗೆ ರೆಗಲ ಏ ಪೊಗುಲ ಬರಿಯ ರಾವದ ಕಷ್ಟೊಳಿಂಚಿನ ಸರಮೇ ಗಿರಿಜಾರ ಪತ್ತಿನಾಯುರಿ ಯೋಡುಡಿತ್ತಡ ಪರ್ಪಿಲೆ ಕೊಂಜಿ ಮುಕುಳಿ ನೀರ್ ಮಾತಿರ್ಲ ಎನ್ನ ಗೆರೆಚಾರೊಡೆಂಕಿಂದ ಎನ್ನ ಕೈಪತ್ತಿನಾರೆಗ ಬೆರಿಯ ಬತ್ತಿ ಮೆಗ್ಯಗ ಸೇವೆಗಿತ್ತಿ ಹನುಮಂತಗ ಮಾತೆರೆಗಳ ಬಂಗ ವಿಭೀಷಣಗ ನಿಕ್ ಬಾರಿ ಮಲ್ಲ ಬಂಗಾಂಡ್ ಹನುಮಂತೆ ನನ ಮುಳ್ತು ಪೋವೊಡಕುಳೆಡ ಪನೊಡ ಕುಳುಪಿದಾಡೊಡು நடந்தே ಬರೊಡು ಕಡಲ್ ಕಡಪೊಡು ಕಡತ್ ದೆತ್ತೊಡಿ ಎರೆಗು ತಲೆ ಪುನರಕ ಸೆರೆಡು ಕಾದುಡು ಈತ ಮಾತ ಆನಾಗ ಬೊಕ್ಕೆ ನನು ಲೆತ್ತು ನೋಡು ಈತ ಮಾತಾನಗೆಂಚಲ ಮಂಗು ಮದಿ ಮಾಡಾವೋ ಮಂಗು ಮದಿಮಲಾವು. ಆ ಸೀತೆನ ದುಃಖದ ಕಟ್ಟೆ ಉಂತುಜಿ. ಹನುಮಂತೆ ಪೋಯಿನಾಗ ಆಯನ ಬೆರಿಯೇ ತೂಪಾಲಿಗೆ ಕಡೆಗೆ ಸರೆಮಡ ಪನ್ಪಲು ಅಮ್ಮ ಸರಮೆ ಏನಡ್ದ ಅದು ಏತು ಜನಕ್ಕೂ ಬಂಗ ಆಂಡು ತೂಲಗೆ ಕೈಪತ್ತಿ ಕಂಡನಗಿಂಚಲ ಬಂಗೋನೆ ಆರ್ನ ಒಟ್ಟುಗು ಆರ್ನ ಮಿಗ್ಗಿಯ ಲಕ್ಷ್ಮಣಗಲ ಬಂಗ. ಈ ಹನುಮಂತೆ ಏರಾದ ಅನ್ನ ರಾಮದೇವರಿಗೆ ಬೋಡದು ಎಂಕು ಬೋಡದು ಕಡಲು ಕಡತದ ಇಡೆಗೆ ಬೈದೆ ಆಯಗಲ ಬಂಗ ಇರ್ಲು ಪಗೆಯಲು ಏನನ ಮುಲ್ಪ ಕಾಪು ನಾವು ನಿಕಲೆಗು ಬಂಗ ಕಂಡನಿ ಬುಡಿದಿಗೆ ಮಾತೆಗಳ ಬಂಗ ಕೊರಿಯರಗೆ ಅನ ಪುಟ್ಟಿನಾಲ ದಾನ್ನ ನನ್ನ ಹನುಮಂತೆ ತನ್ನ ಧೈರ್ಯ ಪಂಡೆ ಅಂಚ ಪಂಡದು ಆಯೆ ಪೋದು ವಿಷಯನು ಪನೊಡು ಅಲ್ಪಡ್ದು ರಾಮದೇವಿಯರು ಪಿದರ್ದು ಬರೋಡು ಕಡಲ್ನ ಕಡಪೊಡು ಈಡೆಗೆತ್ತೊಡು ಈತ ಮಾತ ಆನಾಗ ಮಂಗು ಮದಿಮಲಾವು ಒಂಜಿ ಗಾದೆ ತುಳುತ್ತಾಯಿ ಆಯ್ತು ಚೊಕ್ ಬಂತಿರ್ತುಲೆ ಮಂಗು ಮದಿಮಲಾಪನ ಏರಿಯಾಗಳು ಗೊತ್ತಾಪುಜಿ ಅಂಚ ಆಂಡ ಪೋಂಡ ಎಂಕ್ ಬುಡುಗಡೆ ಅಂತೂ ಎನ್ನ ಯೋಗುಡು ಈತೆ ಬರೆತೀನಿ ಪಂಡದ ದುಃಖಿತದ ದುಃಖಿತದ ಬುಲಿಪುನಾಗ ಆ ಸರಮೆ ಪನ್ಪಲೆಗೆ ಅಮ್ಮ ಇದು ಬೇಜಾರ ಮಲ್ಪೊಡ್ಜಿ ಏಪಲ ಕಷ್ಟ ಬತ್ತಿನಾಗಲೇ ಒಂಜಿ ದಿನ ಸುಖತ್ತ ದಿನ ಖಂಡಿತ ಉಂಡು ದನ್ನ ಗ್ರಾಚಾರಡು ಈ ಯೋಗುಡು ಇಂಜ ಮಾತ ಆಂಡು ಎನಡ್ದಾದು ಬಂಗ ಆಂಡು ಬಾಕಿ ತಕ್ಕಲಿಗೆ ಎನ್ನೋಡ್ಚಿ ಅವು ಎಂಕಲ ಯೋಗನ ಎಂಕಲು ಎನ್ನುವ ಬರ್ಪಿನ ಬಿಸು ತಾನೇ ಆಂಡಲ ಇದು ಕಣ್ಣಿನ ರೊಟ್ಟಿ ಉಪ್ಪುನಂಚಿನ ಒಂಜಿ ಯೋಗ ಖಂಡಿತ ಇರಿಗೆ ಬರ್ಪುಡು ಯೋಚನೆ ಮಲ್ಪಡಿ ಎಂದು ಪಂಡದು ಸಮಾಧಾನ ಪಣ್ಣೊಂದು ಉಪ್ಪುನಗ ಆ ಕಡೆ ಬೊಬ್ಬೆಗೆ ನುಡಿಗೆ ಇಂಚಿನ ಬೊಬ್ಬೆ ಕಣ್ಣು ತೂಗುಂಡ ಕುಲ್ಲಿನಲ್ಪಲೆ ಅಡ್ಡಬೂರ್ದಂತೆ ಕಣ್ಣು ಬಾಡಲೆಂದು ಪನ್ನಗನೀ. ಪೊಂಜೋವುಳು ಅಲ್ಕದು ಮೇಟ್ ದಾದನ ಬಾರಿ ದೊಂಡೆ ಕೇನುಂಡು ತರಿಪಾತೆರಡೆ ಕೇನು ಗಾಂಧಿನಿ ಮಾತ ಬಾಯ್ ಮುಚ್ಚಿದಂಚಿ ಕೆಬಿಕೊಂಡೆ ಮಲ್ತದು ಕೇನಗ ಬಾರಿ ಜೋರುಡು ಉಂತು ಓ ಮಂಗ ಓ ಮಂಗ ಅಂದ ಓ ಮಲೆ ಮಂಗ ಓ ಮಲೆ ಮಂಗ ಉಂತು ನನ ಮುಲ್ತು ಪೋಗೆ ತೂಕ ಬರಡು ತೂಕ ನಿನ್ನಮ್ಮೆ ತೂಪೆ ಏನು ನಿನ್ನಮ್ಮೆ ತೂಪೆ ನಿಗಳೇರುಂಬೆ ಏನುಂಬೆ ಪಡೆನಾಯ್ಲು ಪಡೆ ನಾಯಿಲು ಮೆಯ್ಕ್ ಕೈಪ್ಯಾಡ್ಯರ್ದ ಮಿನಿ ತೋಲೆ ಬೋ ಒಂಜಿ ವೇಳೆ ಮೇಯ್ಕ ಕೈ ಬಾಡರ್ಲ ಜಾಗ್ರತೆ ಯಾನು ನಿನ್ನಮ್ಮೆ ನೆಂಬೆ ಯಾನೆ ನಿನ್ನಮ್ಮೆ ನಿನ್ನಮ್ಮೆ ಸೈದೇನ ನಾಜಿಗಿ ಜಂದಿ ಪೊನ್ನು ಕಂಡೆಲೆ ಆಯ ಪೊಣ್ಣು ಕಂಡೆಲೆ ಒಂತೆ ಜಾಗ್ರತೆ ಮಲ್ತ್ ಪಾತೆರು ನಿನ್ನ ಪರುಣಿತೆನೆ ತಲ್ಪೆ ನಿನ್ನ ಪರು ತಲ್ಪೆ ತುಲೆ ಮಂದಾರದಾರನ ಈ ಕಾವ್ಯಡು ತುಳುವೆರ್ನ ದಿನನಿತ್ಯದ ಬಾಯಿ ಪಾತ್ರೆ ಏತು ಪೊನ್ನುಡು ಬರ್ಪುಣದು ಅಗಲ ಇಂಚೆಂಚ ಪಾತ್ರೆಗಳ ಪೊರ್ಲು ನೆರ್ಪಾಟಿಗೆಲ್ಲ ಪೊರ್ಲು ಅಗಲ್ನ ಬುಲಿಪಾಟಿಗೆಲ್ಲ ಪೊರ್ಲು ಮುಲ್ಪ ಸರಮೆಲ ಸೀತೆಲ್ಲ ಪಾತೆರ ದುಪ್ಪುನಾಗ ಆ ತೋಟದ ಒಂಜಿ ಮೂಲೆಡು ಗಲಾಟೆ ಆಪನೋಕೆ ನುಡಕ್ಲೆಗ್ ಆ ಗಲಾಟೆ ಜೋರು ಜೋರು ಆವೊಂದುಂಡು ಏರಿಯಾ ಇಂದು ಅರಿಕೆ ಯಾನು ಏನು ನಿನ್ನ ಅಮ್ಮೆ ನಾನೇ ಯಾರು ನಿನ್ನ ಅಮ್ಮೆನಾ ತುಲಾ ಹೆಚ್ಚಿಗೆ ಪಾತ್ರೆ ನಿನ್ನ ಪರು ತೊಲ್ಪೆ ಆಯ್ ಆಯ್ ಏರು ಪೊಣ್ಣು ಕಂಡೆಲೆ ಆಯನ ಫಿರೋಡು ಬತ್ತನಾಗ್ಲ ತನಿಗಲು ಎಂದು ಪಂಡದು ನಿನ್ನ ಕೇನ್ನಾಗ ಒಂದು ಆ ತೋಟನು ಕಾಪುನ ರಕ್ಕ ಸೆರೆಗಳ ಹನುಮಂತಗಳ ಆಪುನಂಚಿನ ಪಾತೆರ ಹನುಮಂತೆ ಅಲ್ಪ ಇತ್ತಿನಂಚಿನ ಪರಂದಲೇನ ಮಾತ ಕೊಯ್ದು ತಿನ್ನಾಗ ಅಲ್ಪ ಕಾಪಾಡಿಗಿತ್ತಿನ ಕಾಪೇರ ಇತ್ತಿನಂಚಿನ ಆ ರಕ್ಕ ಸೇರು ಮಾತ ಬರ್ತದೆ ಆಗ ಮುತ್ತಿಗೆ ಪಾಡುವೆರು ಅಕಲನೊಳಗೆ ಕಾಳಗ ಆಪುಂಡು ಆ ಕಾಳಗದ ನಡುಟು ಕೇರುನಂಚಿನ ಈ ಪಾತೆರ ಸರಮೆನ ಸೀತೆನ ಈ ಕೆಬಿಕ್ ಬೂರುಂಡುಗೆ ಒಂಜಿ ರೀತ ಪೆಟ್ಟು ಲಡಾಯಿ ಮತ್ತು ಆಪುಡಲ್ಪ ಆದಾನಗ ಹನುಮಂತೆ ಪೊಕಡೆ ಕುಲುಜಿ ಆಯ ಒಂಜಿ ಆಯ ಒರಿಯೆ ರಕ್ಕಸೇರು ಸುಮಾರು ಜನ ಉಳ್ಳೇರು ಐಟು ಒಂಜಾತ ಜೋಕುಲು ರಾವಣನ ಬಾಳೆಲ್ಲ ಉಳ್ಳೇರು ಅಗ್ಲೇನು ಏರೇನಿಲ್ಲ ಗುಮನಗು ದೆತ್ತನಂದೆ ಹನುಮಂತೆ ಮಾತೆರೆಗಳ ತರೆ ಹಾಕೊಂಡು ಪೊಯ್ಯಗೆ ಕಡೆಗೆ ಮಂಗನಡ ಪೂನ್ಪನದಾದ ತೂಪಿನಿ ದೆಪ್ಪೊಡಿ ಮಗನ ಈ ಮಗನು ದೆಪ್ಪೋಡು ನಾಲಿ ಕಡ್ಪೊಡು ಪತ್ತು ಕಡ್ಪು ತರೆಗೆ ಕೊರು ಕರ್ಲು ದೊರ್ಪು ಕಕ್ಕಾಲ ನೆತ್ತಿರುನು ಬಲ ಕಲ್ಪೊಡೆನೆ ದೊರ್ಪೊಡೆನೆ ಕಕ್ಕಾವೊಡೆನೆ ಕಕ್ಕಿ ಮಾಲಿಲೆ ಕಕ್ಕಿ ಪೂರ ದಿನ ಕಕ್ಕಿ ಇತ್ತೆ ಕೇಣುಜಿದುಂಡೆ ಸೀತೆ ಸರಮೆನ ಮೋಣೆ ತೂನಗ ಸರಮೆ ಪಂಡಳ ನಂಕದಾಲ ಪೋಡಿಗೆನೆ ಇಜ್ಜಮ್ಮ ಪುಲ್ಯ ಒಡೈಕಲ ದೇವರೆನ ನೆನೆತ ದಡ್ಡ ಬೂರುಗ ಬೇಗ ಪುಲ್ಯ ಎರೆಚ್ಚ ಪೊರ್ತು ಪಂದು ಜೆಪ್ಪಿಂದು ಆಗನಾಲು ಪಾಡು ಬೆಗ ದರ್ಪು ఆయన ಕಡುಪು ಮೇನು ಕೆತ್ತು ಇಂಚ ಒರಿಯಾಡ್ದೊರಿಯಲ್ಲ ಪಾತೆರಕ್ಕೇನೊಂದುಂಡು ಕಡೆಗೆ ಉರುಡ ಪತಾಪನಂಚಿನ ಶಬ್ದಕ್ಕೇನುಂಡು ಆ ಅಡೆಗೆ ಶಬ್ದ ದೆಂಗಿದು ಪೋಪುಂಡು ನಿನ್ನ ಸರಮೆಕೇನುವಲು ಸೀತೆಕೇನುವಲು ಆ ಇತ್ತದಾಲ ಸುದ್ದಿ ಇಜ್ಜತ್ತ ಅಪಗಣ ಹನುಮಂತೆ ಆಗ್ಲಿಕ್ಕೆ ಮಾತ ಬುದ್ಧಿ ಕಲ್ಪಾದ ಉಪ್ಪೋಡು ನನ ಹೆಚ್ಚಿಗೆ ಪೊರ್ತಿಜ್ಜಮ್ಮ ಬೊಲ್ಪಾಯರ ಇರು ಜಪ್ಪುಲೆ ಯಾನ್ಲ ಜಪ್ಪುವೆ ಪಣ್ಣದು ಸೀತೆಲ ಸರಮೆಲ ಜಪ್ಪುವೆರು ಹನುಮಂತೆ ಅಲ್ಪ ಇತ್ತನ ಮಾತ ಕಾಪಡದಗರೆಲ್ಲ ತರೆ ಹಾಕದು ನೋತುದು ಕಡೆಗೆ ರಾವಣರ ಅಡ್ಡು ಜನ ಜೋಕುಲೆಲ್ಲ ಕೆರೆದು ನನ ರಾತ್ರೋ ರಾತ್ರಿ ಮುಲ್ಪಡ್ದು ಪದರಾಡು ಪಾಡೋಡು ಪಂಡದು ಆಯಪಿದಾಡ್ದು ಬರ್ಪೆಗೆ ಮುಲ್ಪ ಭಾರಿ ಮುಖ್ಯ ವಿಷಯದಾದ ಪಂಡ ರಾಮಾಯಣಡು ಸುಂದರಕಾಂಡಡು ಹನುಮಂತೆ ತಿಕ್ಕದು ಬೂರ್ದು ಆಯನ ಇಂದ್ರಜಿತು ಪತ್ತೊಂದು ಪೋದು ಅಲ್ಪ ಲಂಕೆನು ಪೊತ್ತಾವನಂಚಿನ ಉಂಡು. ಲಂಕೆನು ಪೊತ್ತಂಡ ಲಂಕೆ ಪುನಃ ಸೃಷ್ಟಿ ಆವಡತ್ತಾ. ಅಂಚಾದ ಲಂಕೆನ ಪೊತ್ತಾವನ ದೃಷ್ಟಿಗೆ ಮಂದರದಾರ ಪೋತುಜೇರು ಆ ಲಂಕಾ ದಹನದ ಒಂಜಿ ಭಾಗನೆ ಮುಲ್ಪ ಬಿಡ್ತೇರು. ಹನುಮಂತೆ ರಾತ್ರೋ ರಾತ್ರಿ ಆಯೆ ತಿರುಗದು ರಾಮದೇವರನ ಕಡೆಗೆ ಬರ್ಪೇಗೆ ಎಂಚ ಮೂಡಾಯ್ದ ಬಾಣ ತರುನಾನ್ ಪಿಲಿಗ ಮಿತ್ತೇರೊಂದು ಮಾತ ದಿಕ್ಕಿಗೆ ಕಣ್ಣು ಬುಡ್ದು ಸುತ್ತ ತೂನಗ ಕಡಲು ದಾಯೆರೆದ ಪೊಯ್ಯ ದಂಡೆಡೆ ಕಾರು ನೊಯ್ತೊಂದೊಯ್ತೊಂದು ಕಾರು ಒಯ್ತೊಂದು ಒಯ್ತೊಂದು ಯಾರೋ ಬರ್ಪುಣ ತೋಜುನು ರಾಮಗ್ ಬೆರಿ ಪಾಡ್ದು ಚಂಡಿ ತರೆ ಗಂಟು ಪಾಡ್ದಿತ್ತಿ ಹನುಮಂತೆ ಪೋಪೆದೆ ಬಡಕಾಯಿ ಪಿರತೂವಂದೆ ಸಾದಿತೂ ಒಂದು ದಿನ ಗೆಂಟೊಂದು ಕುಲ್ದಿತ್ತಿ ರಾಮ ಲಚ್ಚನರೆ ಮೋನೆನು ತೂದು ಕೈ ಮುಗಿದು ಕೈ ಮುಗಿಪೆ ರಾಮ ಲಕ್ಷ್ಮಣರಿಗೆ ಹನುಮಂತೆ. ತುತ್ತಿ ಕುಂಟುದ ಕೋಡಿ ಗಿತ್ತು ದುಂಗಿಲೊನು ರಾಮನ ಕೈಟ್ ರಡ್ಡು ಕೈಯೊಟ್ಟು ಪತದು ಕೊರಿಯೇ. ರಡ್ಡು ಕೈ ಒಟ್ಟು ಬತ್ತದ ಕೊರಿಯೆ ಉಂಗಿಲೋನು. ರಾಮಡ ರಡ್ಡು ಕೈ ಪತುದೊಟ್ಟು ಕೊರಿಯೇ. ಕೈ ಮುಗಿದು ಕುಳ್ಳೊಂಡೆ ಹನುಮಂತೆ. ಮೂಡಾಯ್ದ ಬಾನ ಕೆಂಪೇರ್ದಂಡು ಬುಲ್ಪಾ ಒಂದು ಬೈದಂಡು ರಾಮ ಲಕ್ಷ್ಮಣರು ಇರ್ಲಿಡಿ ನಿದ್ರೆ ಇದ್ದಂತೆ ಕಾತು ಕುಳ್ದೇರು. ಪೋಯಿನ ಹನುಮಂತೆ ಏಪ ಬರ್ಪೆ ಎಂದು ಕಿಸ್ಕಿಂದೇಡು. ಅಪಗ ದೂರ ಹೊಡೆದು ಒಂಜಿ ಜನ ಬರ್ಪಣವು ತೋಜುಂಡು. ಕಾರೋಯ್ತೊಂದು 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 ಬರ್ಪಿನಿ ಏರಂದು ತೂನಾಗ ಮುಟ್ಟ ಬನ್ನಾಗ ಹನುಮಂತೆ ಎಂದು ಗೊತ್ತಾಂಡು. ಹನುಮಂತೆ ಬತ್ತದು ರಾಮದೇವರನ ಸದೃಢ ಉಂತದು ಕೈ ಮುಗಿದು ಕುಲೊಂಡೆಗೆ. ಹನುಮಂತನ ತೂದಾನಗ ರಾಮನ ಮನಸ್ಸಿಗೆ ಒಂಜಿ ರೀತಿದ ಎವುದೆಪ್ಪು ಮೇ ಪೋತೇನ ಇಜ್ಜ ದಾದನ ದಾದ ಅಂದ ಇರು ಎಲ್ಲ ಪಾತೇರು ಜರು ಬರಿಟು ಲಕ್ಷ್ಮಣೆಯಲ್ಲೇ ಒಂಜಿ ಮೇಯಿಟ್ಟು ಸುಗ್ರೀವಲ್ಲೇ. ಅಪಗ ಹನುಮಂತೆ ಮೆಲ್ಲ ತನ್ನ ಒಕ್ಕ ನೂಲದ ಕುಂಟುಡಿತ್ತು ನಂಚಿನ ಆ ಕಟ್ಟನು ಹರ್ಕಟ್ಟನು ಗಿರಿತದು ಐತ ಉಲ ಇತ್ತು ನಂಚಿನ ನೀಲದ ಉಂಗಿಲೋನು ದೆತ್ತೊನುವೆ. ದೆತ್ತೊಂದು ರಾಮದೇವರನ ಕೈಟು ಕೊರ್ಪೆಗೆ ಆ ರಾಮೆ ಆ ಉಂಗಿಲೋನು ತೂಪೆ. ತೂದುಂಗಿಲದ ಬಿರೇಲುಗು ಪಾರ್ದು ಉಂಗಿಲದ ಬಿರೇಲುಗು ಪಾಡುವೆ. ಪೊಗ್ಗು ಜೀಂದು ದತ್ತ ಕೈದ ಕಿಂಕಿನ ಬೆರಲುಗದೀದು ಆಡೆಗೆ ಪೊಗ್ಗುಜಿ ದತ್ತಗೈದ ಕಿಂಕಿನ ಬೆರಲುಗು ದೀಪೆ. ಬೇತೆ ಬಿರಲಿಲೇನು ಮಡಿದುದು ಪತ್ತು ದುಂಗಿಲದ ಪೊರ್ಲು ತೂನೆ ಪೊರ್ಲು ತೂಪೆ. ಮೋನೆಡು ತೆಲಿಕೆ ನಲತಿದಿತ್ತಿನ ಪಕ್ಕ ಮಾಜಿಂಡು ತೆಲಿಕೆ ಮಾಜಿದು ಪೋಂಡು ಮೋನೆ ಬಾಡುಂಡು ಮೋನೆ ಬಾಡುಂಡು ಯತೆ ತೋಜಿಂಡು ಮೋನೆ ಕಪ್ಪಾಂಡು ಕನ್ನಡ ನೀರು ಜತ್ತುಂಡು ನೀರು ಜತ್ತುಂಡು ರಾಮದೇವರಿಗೆ. ಬಿಮ್ಮುಲು ಜೆ ಕುಲ್ಜಿ ಪತದೆ ಪೋಂಡು ದಿಟ್ಟಿಲು ಏರೆನು ತಾಯೊಡ ಬೋಡ ಬೊರ್ಚಾಂದ್ ಹನುಮಂತ ಮೋನೆ ನೊರಪೋದು ಮುಟ್ಟುದು ಬೇಗ ಪಿರಬತ್ತ ಕಣ್ಣ ಗೂಡುಡು ಕೂಡ್ಯ ಹನುಮಂತನ ಬನ ಬಗ ತೂಪೇದ ನಿಲ್ಕ ನಿಲ್ಕದು. ರಾಮಾಯಣಡು ಸೀತಾದೇವಿ ಹನುಮಂತಡ ಕೊರ್ಪಿನಿ ಚೂಡಾಮಣಿ. ಹಾಗೆ ಚೂಡಾಮಣಿ ಪ್ರಸಂಗದೇ ಪುದರ್. ಅಣ್ಣ ಮುಲ್ಪಲ ಒಂಜಿ ವ್ಯತ್ಯಾಸವನ್ನು ಮಲ್ತೇರು ಮಂದಾರದಾರು. ಉಂಗಿಲಗು ಉಂಗಿಲೇನೆ ಸರಿ ಅಲ್ಲ ಬಿಲಡು ಉಂಗಿಲ ಒಪ್ಪಂದ ರಾಮೆ ಉಂಗಿಲ ಕೊರ್ನಾಗ ಚೂಡಾಮಣಿ ದಾಯಿ ಕೊರಡು. ಅಂಚ ರಾಮೆ ಪಚ್ಚದುಂಗಿಲ ಕೊರ್ನಾಗ ಸೀತೆ ನೀಲದೊಂಗಿಲ ಕೊರಿಯಲು ಎಂದು ಪಂಡದು ಒಂಜಿ ಬದಲಾವಣೆ ಮಲ್ತೊಂದಿರು. ಆ ಉಂಗಿಲನು ಹನುಮಂತೆ ಕೊರ್ನೆನು ಕೈಟು ಪತ್ತೊಂದು ಹೊರ ಸಂತೋಷ ಆಪುಂಡಿಗೆ. ಸೀತೆನೇ ತೂಯಿಲೆ ಕಾಪುಡು ರಾಮಗ್ ಮನಸ್ಸು ಕೊಂಚ ಅರ್ಸ ಆಪುಂಡು. ಆಂಡ ಕೂಡ ಆ ಸೀತೆನ ಸ್ಥಿತಿನ ನೆನೆತದಾನಗ ಬೇಜಾರಾಪುಂಡು. ತಿಳಿತೊಂದಿತ್ತು ನಂಚೆ ನಾವು ಆ ಬಿಮ್ಮ ಆಡೆಗೆ ಅಂಟದ ಪೋಪುಂಡಿಗೆ ಕನ್ನಡು ಪನಿ ಪನಿ ಕಣ್ಣನೀರು ರಟ್ಟೊಂದುಂಡು. ಮೆಲ್ಲ ಹನುಮಂತನ ಮೋನೆ ತೂಪೆರು. ಆಂಡ ಆ ಮೋನೆಡು ಒವ್ವೇ ರೀತಿದ ಒಂಜಿ ಕಾಂತಿ ಇಜ್ಜಂದ ನಂಚಿನ ಸ್ಥಿತಿ ಪನ್ಯರತ್ತು ಮನಸ್ಸು ಅನುಭವಿಪುನಂಚಿನ ಬೇನೆ ತಾನು ಕೈಪತ್ತಿನಂಚಿನ ಬುಡೆದಿ ನನೋರಿನ ಸೆರಂಗಡು ಉಳ್ಳಲು ಅಲ್ಲೆಲ್ಲ ಬುಡ್ಪಾವನಂಚಿನ ಒಂಜಿ ಕೆಲಸ ನಡೆದ ಆ ಒಂದು ಇಜ್ಜತ್ತ ಅಂದು ರಾಮದೇವರು ಎವುದೆಪ್ಪುಡುಲ್ಲೆರಿಗೆ ನಿನ್ನ ತೂಯಿನಂಚಿನ ಹನುಮಂತೆ ಪನ್ಪೆ ಎಂಚಿನ ಅಣ್ಣೆರೆ ಒಂದು ಮೆಲ್ಲಗನುಮಂತೆ ಕೈ ಮುಗಿದು ದಾದ ಮಲ್ಲನ್ನೆರೆ ದಾದ ಮಲ್ಲಣ್ಣೆರೆ ಎಲ್ಯ ಜೋಕುಳೆ ಲೆಕ್ಕ ಎಲ್ಲಿಯ ಜೋಕ್ಲೆ ಲೆಕ್ಕ ಈ ರಿಂಕ್ಲಿ ಗಂಚಂತ್ ಇಂಚಾಂದ್ ಬುದ್ಧಿ ಪನೊಡಾಯ್ನ ಎಂಕ್ಲೆಗ್ ಬುದ್ಧಿ ಪನೊಡಾಯ್ನಾರ್ ಈರ್. ಈ ರಿಂಚ ಮೋನೆ ಬಾಡಾದು ಕುಳ್ಳುಂಡ ಮಿತ್ತದ ಕೆಲಸ ನಿಂಚಾಂದ್ ಪಂಪಿನ ಕುಳೇರು ಮಿತ್ತದ ಕೆಲಸ ಎಂಚಾಂದ್ ಎಂಕ್ಲೆಗ್ ಪನ್ಪುನಕ್ಲೆ ಏರು ಈರು ಎಲ್ಲಿಯನ್ನರುಂತೆ ಸಮಾಧಾನ ಪನುಡನ್ನೆರೆ ಬೊಕ್ಕಲಂಕೆ ಒಂಜುಂಡತ್ತೆ ಸೈದುಂಡು ಅವಲಮ್ಮ ಬಾರಿ ಎದೆಟ್ಟು ಬಚ್ಚಿದು ಬಜಿಯಲು ಚರ್ಮ ಮಾತ್ರ ತೋಜುಂಡು ಬಚ್ಚಿದು ಬಚ್ಚಿದು ಸರ್ರ ಮಾತ್ರ ತೋಜುನು ಸೀತಮ್ಮನ ಯಾನಿರನಾಯ್ನಾತ್ ಬೇಗೊಡೇಲೆ ತೊಂದು ಬರ್ಪೆ ಪಂಡದಾರೆಗ್ ಬಾಸೆ ಕೊರ್ದಿಂಚಿ ಬೈದಿ ಪಾತೆರ ಕೊರದು ಯಾನಿಡೆಗೆ ಬೈದೆ ಪೋಯಿನಾಯ್ನ ಇರ್ಲು ನೇಲ್ಯೊರ್ತಿ ರಕ್ಕಸಿನ ಕೆರಿಯೇ ಬನ್ನಗ ಅಡ್ಡ ತಲೆತಿ ರಕ್ಕಸೆರೆ ನೀರ್ವೆನು ಅಡ್ಡ ಜೆಬುಡಾಯಿ ರಕ್ಕಸರನ ಅಡ್ಡ ಜಪುಡಾದ ಬೈದೆ ಒರಿ ರಾವಣನ ಮಗೆಗೆ ತೂನಗೆನೆ ನೇಲ್ಯ ಕೊಡಮಂದಾಯಿ ಹಾ ಬುಕ್ಕೊರಿತ್ತಿನ ಜವನೆ ಮಲ್ಲ ಮೈಸಂದಾಯ್ ಒರಿ ಕೊಡಮಂದ ಎಡ ಬುಕ್ಕೊರಿ ಮೈಸಂದ ಒರಿಯೊರಿಯ ತಿಗಲೆ ತೂಂಡನೆ ಯಾವು ಲಂಕೆ ನಂಕೊಂಜಾತ್ ಬಲಿಕೆ ಆವಂದು ಅಂಕೆ ಆತು ಬಲಿಕೆ ಆವಂದು ನಂಗೆ ಅನ್ನೆರೇ ಆ ಸೀತೆ ಕೊರ್ನ ನೀಲ್ದ ನೀಲಿದ ಉಂಗಿಲೋನು ಒರ ಉಂಗಿಲದ ಬೆರಳಿಗೆ ಪಾಡುವೆ ಐಕಾಪುಜಿ ಬಂಡದ ಎಡತ್ತ ಕೈತ ಕಿನ್ಕಿನ ಬೆರಳಿಗೆ ಪಾಡುವೆ ಆಡೆಗಲ ಆಪುಜಿಂದು ಆನಗ ಹನುಮಂತನ ಮೋನೆ ತೂಪೆ ರಾಮೆ ನಿನ್ನ ತೂದು ಹನುಮಂತಗ ತಡೆಯರಾಯ್ಜಿ ಕೈ ಮುಗಿದ ಪನ್ಪೆಗೆ ದಾಯ್ದ ಮಲ್ಲಣ್ಣೆರೆ ಒಂದು ಇದು ಸಾಮಾನ್ಯ ಜೋಕ್ಲೆ ಲೆಕ್ಕ ಬೇಜಾರು ಮಲ್ಪುನ್ನ ಎಂಕ್ಲೆಗೆ ಧೈರ್ಯ ಪನೊಡಾಯಿನಾರು ಈರು ಅಂಚಿನಲ್ಪ ಈರೇ ಇಂಚ ಬೇಜಾರು ತೋಜಾಂಡ ಎಲ್ಲಿ ದಾನೋಡು ಎನ್ನ ತಮ್ಮಲೆ ಸುಗ್ರೀವೇ ದಾನೋಡು ಎಂಕ್ಲ ಮಾತ ಏರಿಡ ದುಂಬುದ ಕಜ್ಜ ದಾದ ಅಂದು ಕೇನುಣಿ ಯಾನು ಸೀತಮ್ಮಗ ಪಾತೆರ ಕೊರದು ಬೈದೆ ಆಯ್ನಾತು ಬೇಕ ನಿಕ್ಲೇನು ಎತ್ತೊಂದು ಬರ್ಪೆ ಅಂತ ಪಂಡದು ಐತ ಬಗ್ಗೆ ನಮ್ಮ ಯೋಚನೆ ಮಲ್ಪಣೆ ಬುಡ್ಚಾ ಲಂಕೆ ಬಂಡ ದಾದ ಅದು ನಂಕದಾಲತ್ತು ಬಿಡ್ಲಿ ಅಂಡ ಇಂಚಿಂಚಿನ ರಕ್ಕಸರು ಮಾತ್ರ ಉಳ್ಳೇರು ಗೊತ್ತುಂಡಲ್ಪ ಲಂಕೆಗೇನು ಪೊಗ್ಗನಗನೇ ಒಂಜಿ ಮಲ್ಲ ಪಿಲಿಚಂಡಿದ ಲೆಕ್ಕ ಹೊರ್ತಿದ್ದಕ್ಕೆ ಅಲ್ಲ ಮಲ್ಲ ರಕ್ಕಸಿ ಅಲ್ಲ ಲಂಕಿಣಿಗೆ ಆಲೆ ನಿಂಚಲ ನೋತು ಕೆರಿಯೆ ಐಡ್ದುಕ್ಕ ಪಿದಡ್ದು ಬಂದಾಗ ಒರಿ ಮಲ್ಲ ಮೈಸಂದನ ಲೆಕ್ಕ ಇತ್ತಿ ಬುಕ್ಕೊರಿ ನನೊಂಜಿ ಮಲ್ಲ ಬೂತದ ಲೆಕ್ಕ ಇತ್ತಿ ಒರಿಯರೇನು ತೂಂಡ ಏಳು ಕೋಲು ತಿಗಲೆ ಆಗಲೆ ಕಳೆ ಒಡವು ಅಂಡ ಲಂಕೆ ನಕ್ಕಾದ ಮಲ್ಲ ಬಲಿಕೆ ಆವಂದು ರಡ್ಡು ಜನ ಮಲ್ಲ ಮಲ್ಲ ರಕ್ಕ ಸೇರಣೆ ಕೆಡಗದು ಬೈದೆ ಯಾನು ಅಕಲು ರಾವಣನ ಬಾಳೆಲಿಗೆ ಅಕ್ಷಯ ಕುಮಾರ ಬುಕ್ಕ ಜಂಬುಮಾಲಿ ಪಂಡದಗಲ ಪುದರ್ ನೆನ್ನು ಕೇಣದಾನಗ ಆಯ ಮನಿಪಂದೆ ಕುಲ್ಲಯೇ ಆಯ ಲಕ್ಕುನೆಗು ದುಂಬು ನಮ ಪೋಡು ಲಂಕೆಗೆ ಅಂಚಾದೀರು ಯೋಚನೆ ಮಲ್ಪೆರ ಬಲ್ಲಿ ನಂಗೆ ಕೊಂಚ ಸಾದಿ ಉಂಡು ಅಲ್ಪ ನಮ್ಮ ಜನಕುಲು ಅಲ್ಪ ಉಲ್ಲೇರು ಏನು ಗೊತ್ತುಂಡಾ ಪನ್ಪೆ. ರಾವಣನ ಮೆಗ್ಯಗ ವಿಭೀಷಣಗ ಸಮಾಧಾನ ಇಜ್ಜಿ ಸಂಗತಿಡು ಆಯಾಗೋರಿಯಾಗ ಸಮಾಧಾನ ಇಜ್ಜಿ. ನಮ್ಮ ಅಮ್ಮಡಪ್ಪ ವಿಭೀಷಣನ ಬೊಡೆದಿಯೇ ಸರಮೇ ಪಣ್ಪಿನಾಳುಳ್ಳಾಳು ಪೋದು ಲಂಕೆಗು ವಿಭೀಷಣನ ದುಂಬೊತ್ತ ತೂದಾಯ ನುಳಕೈ ದೆತ್ತೊನೊಡು ಮದ ಪೆರಾವಂದು ಅಂಚಾಂಡ ಯಾನಿತ್ತೆ ಬರ್ಪೇ ಇಲ್ಲಾಳಿತ್ತಿ ಪರಬುಗೊರೆ ಮೋಣೆ ತೋಜಾದೆಲ್ಲೆ ಬರ್ಪೇ. ಎನ್ನಪ್ಪೆ ಪರಬು ಅರೆಗೊರ ಮೋನೆ ತೋಜಾ ಒಡೆಕ್ ಬನ್ನಗನೆ ಪೋದಂಜಿಡೆನೆ ಮಾಮಣ್ಣನ ಲೆತೊಂದು ಅಚ್ಚೇರೆಡಪ್ಪೆ ಎಲ್ಲೆನೆ ಕಾಂಡೆ ಬರ್ಪೇ ಎಂಕಪ್ಪಣೆ ದಳ್ತು ಕೈ ಮುಗಿದಿಲ್ಲಡೆಗ ಪೋಯೇ. ರಾಮದೇವರಡ ಕೈ ಮುಗಿದ ಹನುಮಂತೆ ಪನ್ಪೆ ಈರೆಗ ಪನ್ಪುಣಾದ ಮಲ್ಲ ಜನ ಯಾನತ್ತು ಆಡ ಬೇಜಾರದ ಈ ಗಳಿಗೆಡು ನಮ್ಮ ಮಲ್ಪುರಂಜನ ಕರ್ತವ್ಯನ ಬಗ್ಗೆ ಯೋಚನೆ ಮಲ್ಪೊಡು ಮಲ್ಲಣ್ಣೆರೆ. ಯಾನು ಲಂಕೆಗೆ ಪೋನಗ ಬೇತೆ ಬೇತೆ ಸಂಗತಿಗಳನ್ನು ಅಲ್ಪ ತೆರೀದೆ ಮಾತೆರ್ಲ ಒಂಜೇ ರೀತಿಡು ಓಬಿಡು ಅಲ್ಪ ಇಜ್ಜೆರು ರಾವಣಗ ಆವಂದಿನಗಲ ಮಸ್ತ್ ಜನ ಉಲ್ಲೇರು ಆಯನ ಈ ಚರಿಯನು ಒಪ್ಪಂದಿನಂಚಿನ ಆಯನ ಮೆಗ್ಗೆ ಉಲ್ಲೆ ವಿಭೀಷಣೆಯಿಂದ ಆಯನ ಪುದರು. ಆ ವಿಭೀಷಣೆಲ ಸರಮೆಲ ಸೀತಮ್ಮನ ಚಾಕಿರಿ ಮಲ್ತೊಂದುಳ್ಳೇರು. ಯಾನು ಪೋದಾನಗ ಆಡೆಗೆ ರಾವಣೆ ಬತ್ತಿನಯೇ ಅಕ್ಲೇನು ಜೋರು ಮಲ್ಪಣೆಲ್ಲ ಯಾನ ತುಯ್ಯೆ ಎನ್ನ ಎದುರುಡೆ ವಿಭೀಷಣೆ ಆಗಿ ನೀತಿದ ಪಾತೆರ ಪನೊಂದಿತ್ತೆ. ಬಹುಶಃ ಏಡ್ದು ಬುಕ್ಕ ಹೆಂಗೆ ಗೊತ್ತಾಂಡು ಮಂದಾರದ ಮೂರು ಬರಿತೇರು ವಿಭೀಷಣನ ಪೋದು ಆಯ ಅಲ್ಪ ಕಾರಾಗೃಹಡು ಪಾಡ್ದೆಗೆ ಕರ್ಪಿಲ್ಲಡು ವಿಭೀಷಣನ ಅಂಚನೆ ಆಯನ ಬುಡೆದಿ ಸರಮೇನು ರಕ್ಕಸಿನಗ್ಲು ಬತ್ತದ ಮುಲ್ಪಲ ಕೈಕಾರು ಕಟ್ಟದು ಮುಲ್ಪ ಪಾಡ್ದೇರು ಒಂಜಿ ರೀತಿಯ ಬಂದ ನೋಡಕಲು ಉಳ್ಳೇರು ಅಂಡಲ ನಮ್ಮ ಲಂಕೆಗೆ ಪೋಯಿನ ಅಂದಂದಾಂಡ ಅಕಲ್ನ ಸಹಾಯ ಸಹಕಾರ ಖಂಡಿತ ನಂಗೆ ತಿಕ್ಕೊಂಡು ಅಗಲಿಗೆ ಸಾಕಾದನ ರಾವಣನ ಈ ಅಟ್ಟಹಾಸ ಎಂಚಾಣ್ಲ ಆ ಪುಂಡಿಡ್ದು ಫಿದೈ ಬರೋಡುದು ಬಂಡದು ಅಕಲ ಯೋಚನೆ ಮಲ್ತೊಂದು ಉಳ್ಳೇರು ಅಕಲ್ನ ಸಹಾಯ ದೆತ್ತೊಂದು ಆಯ್ನಾದ ಬೇಗ ಸೀತಮ್ಮನ ಕನದು ಬರ್ಪಣೆ ಇಂಚ ಪನ್ಪುನ ಬಗೆಟ್ಟು ನಮ್ಮ ಯೋಚನೆ ಮಲ್ಪುಗ ಆಯ್ನವು ಆತುಪೋಂಡು ಇರು ಬೇಜಾರ ಮಲ್ಪೆರ ಬಲ್ಲಿ ಸಮದಾರಿಕೆಡು ಉಪ್ಪುಲೇನು ಪಂಡದು ಆ ಹನುಮಂತೆ ರಾಮಗ ಸಮಾಧಾನದ ಪಾತೆರ ಪನ್ಪೆಗೆ ರಾಮಗಲ ಒಂತೆ ಸಲ್ಮಂತ ಆಪುಂಡು ಅಂದು ದುಂಬು ಮಲ್ಪುಡು ಅಂಚಿನ ಕಜ್ಜಲು ನಮ್ಮ ಮಲ್ಪೊಡು ಆವು ಹನುಮಂತ ಅಂದು ರಾಮೆ ಪನ್ಪೆ. ಅಪಗ ಹನುಮಂತೆ ಪನ್ಪೆ ಅಣ್ಣರೆ ಯಾನು ಮುಲ್ಪಡ್ದು ಬೆರಿಪಾಡ್ದು ಪೋದು ಭಾರಿ ಸಮಯ ಆಂಡು ಅಲ್ಪಂಜಿ ಪ್ರಾಯದಾರುಳ್ಳೇರು ಎನ್ನ ಅಪ್ಪೆ ಆರೇನು ತೂವಂದೆ ಎಂಕ್ಲ ಮನಸ್ಸುಕೇನುಜಿ ಏನನ್ನು ತೂವಂದೆ ಆರೆಗಲ ದನ್ನ ಬೇಜಾರುಡುಪ್ಪೇರು ಅಂಚಾದು ಆ ಪರಬುಗೊಂಜಿ ಮೋನೆ ತೋಜಾದು ಎಲ್ಲ ಪುಲ್ಯ ಕಾಂಡೆಲಕ್ಕದು ಮಾಮಣ್ಣನಲ್ಲಿ ತೊಂದು ಸುಗ್ರೀವನ ಒಟ್ಟುಗು ಅಂಚನೆ ಅಜ್ಜರು ಜಾಂಬವಂತೆರುಳ್ಳೇರು ಆರೆಲ್ಲಲ್ಲಿ ತಂದು ಕುಡ ಇರ್ನ ಸೇವೆಗೆ ಯಾನು ಬರ್ಪೆ ಎಂದು ಹನುಮಂತೆ ಪನ್ಪೆಗೆ ರಾಮದೇವರು ಆ ಉಂದಾಯಾಗ ಅಪ್ಪಣೆ ಕೊರ್ಪೇರು. ಪಣ್ಣಿನ ಅಡೆಗು ನೀಲದುಂಗಿಲ ಪನ್ಪಿನ ಇನಿತ್ತ ಈ ಎಸಲು ಮುಗಿಪುಂಡು. ರಾಮಾಯಣಡು ಮಂದಾರ ಕೃತಿಟ್ಟು 22 ಸರ್ಗ ಉಂಡು. ಅಂಚಿನಲ್ಪ ಇತ್ತೆ ನೀಲದುಂಗಿಲ ಸರ್ಗ ಮುಗಿನಾಡೆಗು 17ನ ಸರ್ಗ ಮುಗಿಲೆ ಕಾಂಡು. ನಾನು ಒರಿನ 5 ಸರ್ಗ ಅವಂತೆ ಮಲ್ಲ ಮಲ್ಲವು ಐನು ಬರ್ಪಿ ವರ್ಷದ ಏಳದೆ ಮಂದಾರ ರಾಮಾಯಣಡು ಮುಂದರಿವನ ಅಂಚಿನ ಯೋಜನೆ ತುಳುವಲ್ಡದಗ್ಲು ಅವಕ್ಕೆ ಮಾತಿನ ಸಹಕಾರಲ್ಲ ಏನೊಂದುಲ್ಲ ಬಂದುಲೆ. ಬಹುಶಃ ಮುರಾನಿ ಆಜನೇ ತಾರೀಕಿಗೆ ಶುರುವಾಯಿನಂಚಿನ ಈ ಏಳನೇ ಮಂದಾರ ರಾಮಾಯಣದ ಸುಗಿಪು ದುನಿಪು ಈ ವರ್ಷದ ಕಾರ್ಯಕ್ರಮ ಇಡೆಗ್ ಕೋಡಿ ಎತ್ತುಂಡು. ಬೇತೆ ಬೇತೆ ರೀತಿಯಲ್ಲಿ ನೆಕ್ ಸಹಾಯ ಸಹಕಾರ ಕೊರ್ನಕ್ಲು ಮಸ್ತ್ ಜನ ಉಲ್ಲೇರು. ಅಕ್ಲಿನ ಅಪಗಪಗ ಎಂಕಲ ನೆಂಪು ಮಲ್ತೊಂದ. ನೇರ ಪ್ರಸಾರೋಡು ನಿನ್ನ ಸಾರಗಟ್ಲೆ ಜನ ನಿಕ್ಲು ತೂತಾರು. ನಿಗಲ್ನ ಸಹಾಯ ಸಹಕಾರ ಖಂಡಿತ ಬೋಡು. ರಾಮಾಯಣದ ಕವಿ ಮಂದಾರರಿಗೆ ಗೌರವ ಕೊರ್ಪುನ ಉದ್ದೇಶಡು ಈ ಕಾರ್ಯಕ್ರಮ. ಪೂರ್ಣ ಪ್ರಮಾಣಡು ಕವಿನ ಆಶಯ ಎಂಚಿನ ಪನ್ಪಿನ ಪನೆರಗು ಎಂಕ್ಲೆಗ್ ಸಾಧ್ಯ ಆಂಡದ ಧೈರ್ಯ ಇಜ್ಜಿ. ಏತೋ ತಪ್ಪು ಒಪ್ಪುಲು ಉಪ್ಪುವ. ಅವೇನು ಮಾತ ಹಂಸಕ್ಷೀರ ನ್ಯಾಯ ಅಂದು ಉಂಡು. ಆ ರೀತಿಡು ಉಡಲಿಗೆ ಪಾಡೊಂದು ಸರ್ವ ತುಳುವೆರ್ಲ ಎಂಕ್ಲೆಗ್ ಸಹಕಾರ ಕೊರಡು ಪಂಡದು ಕೇಂಡೋನುವ. ಎನ್ನೊಟ್ಟುಗು ಇನಿ ಈ ಕಾರ್ಯಕ್ರಮಡು ಸುಗಿಪು ಪಂಡ ವಾಚನಡು ಪಾಲದೆತ್ತೊ ನಕಲು ಇರುವೆರು ಸಾಧನೆಡು ಅಕಲು ಬಾರಿ ಬಿರ್ಸೇರು. ಪ್ರಶಾಂತ್ ರೈ ಪುತ್ತೂರುದಾರು, ಫಿಲೋಮಿನಾ ಕಾಲೇಜಿಡು ಆರು ಉಪನ್ಯಾಸಕರು, ಯಕ್ಷಗಾನದ ಭಾಗವತರಾದ ಆಟ ಕೂಟೋಲೆಡು ಸುಮಾರು ಕಾರ್ಯಕ್ರಮಗಳು ಭಾಗವಹಿಸಿನಾರು. ಮೇಳದ ತಿರುಗಾಟದ ಅನುಭವಲ ಉಂಡು. ಪೋಯಿ ವರ್ಷಲ ಈ ವಾಚನಗಾರ ಬತ್ತಿನಾರು. ಹಾಗೆ ನನ್ನ ವೈಯಕ್ತಿಕ ನೆಲೆಟ್ಟು ಧನ್ಯವಾದ. ಅಂಚನೆ ಕುಮಾರಿ ಅಮೃತ ಅಡಿಗ, ಇತ್ತೆ ಶ್ರೀಮತಿ ಅಮೃತ ಅಡಿಗ ತೇರು ಅರ್ನ ಕಣ್ಣನಿಲ್ಲ ನಮ್ಮ ಒಟ್ಟಿಗೂ ಉಲ್ಲೇರು, ಒಟ್ಟಿಗೆ ಬೈದೇರು. ಅಮೃತ ಎಲ್ಲಿಯ ಪ್ರಾಯಡೆ ಸಂಗೀತ ಅಭ್ಯಾಸ ಮಲ್ತಿನಾರು. ಎಂಗಲ ಊರುದಾರು, ಪಾಣಾಜೆದಾರು. ಐನು ಸಾಧನೆ ಮಲ್ತದ. ಆ ಮೂಲಕ ಈತ ಮಹಿಳಾ ಭಾಗವತನ ಪಂಕ್ತಿನ ಎಡ್ಡೆ ಪುದರುಂಡಾರಿಗೆ. ಕುಡ್ಲಡು ಬಿ ಎಡ್ ಮಲ್ತೊಂದು ತನ್ನ ವೃತ್ತಿ ಜೀವನಲ್ಲ ದುಂಬರಿಪನ ಯೋಚನೆ ಉಂಡಾರಿಗೆ. ಐತ ರೊಟ್ಟು ಐತ ಒಟ್ಟಿಗೆ ಸಂಸಾರ ಪ್ರವೇಶ ಮಲ್ದಿರ ಅಣ್ಲ ಅನ್ನ ಕಣ್ಣನಿಲ್ಲ ಎಡ್ಡೆ ಹಿಮ್ಮೇಳ ವಾದಕೇರು. ಅಂಚಾದ ಸಮಾನ ವ್ಯಸನಿಗಳು ತಾಂಡ ಆರ್ನ ಒಂಜಿ ವೃತ್ತಿನ ಪ್ರವೃತ್ತಿನ ದುಂಬರಿಸರ ಅರೆಗ್ ಆರ್ನ ಬೆರಿಸಾಯ ಖಂಡಿತ ಉಂಡು. ಬೇತೆ ಬೇತೆ ಮಲಮಲ್ಲ ಭಾಗವತರನ ಒಟ್ಟಿಗೆ ನೃತ್ಯ ವೈಭವ, ಗಾನ ವೈಭವ, ಆಟ ಕೂಟೋಲುಡು ಪೂರ ಪಾಲದೆ ತೊನ್ನಾರು ಅಮೃತ ಅಡಿಗ. ಅರೇನು ಇನಿ ಮಂದಾರ ರಾಮಾಯಣದ ವಾಚನ ಇಂಕ್ಲ ಜಪುಡಾದ ಬಾರಿ ಪೊರ್ಲುಡು ಎಡ್ಡೆ ಇಂಪು ಕಂಟುಡು ಆರು ಓದುದೇರು. ಸಂಗೀತದ ಒಂಜಿ ಜ್ಞಾನ ಇತ್ತಿನಡ್ದವರ ಅರೆಗೆ ಸುಧಾರ್ತೊಂದು ಪೋಯರ ಸಾಧ್ಯ ಆಂಡ್. ಆರೆಗಲ ಎನ್ನ ವೈಯಕ್ತಿಕ ನೆಲೆಟ್ಟು ಯಾನು ಸೊಲ್ಮೆ ಸಂದಾವೆ. ಈ ಒಂಜಿ ಅವಕಾಶ ಮಲ್ತು ಕೊರ್ನಗಲು ತುಳುವರ್ಡದಗಲು ಬೇತೆ ಬೇತೆ ಕಲಾವಿದರಿಗೆ ಮುಲ್ಪ ಅವಕಾಶ ಕೊರಡು. ಆ ಮೂಲಕವಾದ ಬೇತೆ ಬೇತೆ ಮಾಧ್ಯಮದ ಮುಖಾಂತರ ಈ ಕಾರ್ಯಕ್ರಮ ಜನಕುಲಿಗೆ ಮುಟ್ಟೋಡು ಪನ್ಪುನ ಕಾರಣಕ್ಕೂ ಬೋಡಾದು ಒಂಜಾತು ಜನ ಈ ಜನ ಇರುವೆರು ಇರುವೆರು ಎಂಕ್ಲಿಗೆ ವಾಚನಗೆ ಅಗತ್ಯ ಇಜ್ಜಿ. ಅಂಡ ಮಾತೆರೆ ಹೆಚ್ಚಿನ ಜನಕ್ಕಳು ದಿಟ್ಟು ತೊಡಗವನೋಡು ಪನ್ಪುನ ಕಾರಣಕ್ಕೆ ಬೋಡದು ಅಗ್ಲಿನ ಮಾತ ಒಟ್ಟು ಮಲ್ಪಾದ. ಒಂಜಾತು ಪ್ರವಚನ ಕಾರ್ಯಲ್ಲ ನಂಗೆ ತಿಕ್ಕದೇರು. ಅಕ್ಲೆ ಈ ಹವ್ಯಾಸನು ದುಂಬರಿಸನ್ನು ಬರಡು ಪನ್ಪುನವು ಎಂಕಲ ಉದ್ದೇಶ. ಹಿರಿಯರಾಯನ ಪ್ರಭಾಕರ ಜೋಶಿ ಹಿಡಿದು ಪತ್ತಿ ನಾವು ಕೋಡೆ ತಲಪಾಡಿ ಸದಾಶಿವಾಳಿರ ಮುಟ್ಟ ಬೇತೆ ಬೇತೆ ವಯೋಮಾನದಗಲು ಪ್ರವಚನಡು ಪಾಲದೆ ತೊಂದೇರು. ತುಳುತ ಪೊರ್ಲುನು ನಿಗಲಿಗೆ ಪಟ್ಟುನ ಪ್ರಯತ್ನ ಎಂಕುಲು ಮಲ್ದ. ಅವು ಏತ್ ಮಟ್ಟಗೆ ಒಂಜಿ ರೀತಿದ ಗೇಲು ಪಡೆತನದು ಬಣ್ಣದಿಜ್ಜಿ. ಅವಿನ ಮಾತ ಉಡಲಿಗೆ ಪಾಡ್ದು ನಿಂಗಲ ಸಲಹೆ ಸೂಚನೆ ದಾಲ ಇತ್ತಂದ ಎಂಕ್ಲೆಗ ಖಂಡಿತ ಪನ್ಲೆ. ವಿಶೇಷವಾದ ಈ ಕಾರ್ಯಕ್ರಮನು ಇತ್ಯದ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿಡು ಮಾಧ್ಯಮದ ಮುಖಾಂತರ ನಿಖಲ್ಗೆ ಎತ್ತಾಯಿನಂಚಿನ ಬಂಧುಲು ಬಾರಿ ಮಲ್ಲ ಕೆಲಸ ಮಲ್ದಿರ. ಅಗಲ್ ನಾವುಲ ಒಂಜಿ ರೀತಿದ ರಾಮ ಸೇವೆ ಒಂದು. ನಮ್ಮ ಟಿ ವಿದಾಗಲಾದುಪ್ಪು, ಯೂಟ್ಯೂಬ್ ಇತ್ತನಗಲಾದುಪ್ಪು, ಕಹಳೆ ನ್ಯೂಸ್ ತಗಲಾದಿಪ್ಪು, ಉಡುಪಿದ ಲೈವ್ ಮಲ್ತನಂಚಿನ ಚಾನಲ್ದಾಗಲಾದುಪ್ಪು, ತುಳುವಳ್ಳದ ರೇಡಿಯೋ ಅತ್ತಂಡ ದೂರದರ್ಶನದಾಗಲಾದುಪ್ಪು. ಮೆಕ್ಲೆಗೆ ಮಾತೆರೆಗಳ ತುಳುವಳ್ಳು ಬೊಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತಿಡ್ದು ಧನ್ಯವಾದನು ಪನೊಂದು ಇನಿತ್ತ ಈ ಒಂಜಿ ದುನಿಪು ಸುಗಿಪುಗು ಮಂಗಲದ ಚುಕ್ಕೆ ದೀವೊಂದುಲ್ಲ. ಸರಸು ದಿನ ಕದಿಗಿ ತುಳು ಕವಿತೆಲೆಡು ದಿನೊಡ್ದು ದಿನೊಕು ದಿಂಜೊಂದು ಬರಡು. ತುಳುನಾಡ ಕುಡಲದ ಕುಡುಪು ಗರಮುಡಿ ಲಲಿತ ಛಂದಸ್ಸಿಡಿ ಮಂದಾರ ರಾಮಾಯಣಾನ್ಪಿ ಕವಿತೆನು ತುಳುನಾಡದ ಕುಡುಪುಡು ಲಲಿತ ಪ್ರಬಂಧುಡು ಬರೆತೇರು. ಕವಿತೆನು ಬರೆದು ತುಳುನಾಡು ಗೊಪ್ಯಾದಿನೇನು ಮಾತೆರೆನ್ನ ತುಳು ಬಂದುಳೋದುನಗ ಅಕುಳೆ ಮನಸ್ಸು ಸಂತೋಷೊಡೆರ್ಕುಂಡೆನ್ನ ಬೇಲೆ ಬಂಗಾರಂದು ತೆರಿಯೊನುವೇ. ಜನಕುಲು ಕೇಂಡೇರ್ಂಡ ಓದಿಯರ್ಂಡ ಆ ಮೂಲಕ ಎನ್ನ ಬೇಲೆ ಬಂಗಾರ ಎಂದು ಪಂತೇರು. ತುಳು ಸರಸ್ವತಿನ ಕದಿಕಿ ತುಳು ಕವಿತೆಲೆಡು ದಿನೊಡ್ದು ದಿನೊಕು ದಿಂಜೊಂದು ಬರಡು. ತುಳು ಕವಿತೆದ ಕದಿಕೆ ದಿನ ದಿನ ದಿಂಜೊಂದು ಬರಡು ಎಂದು ಪಂಡದ ಆಶೀರ್ವಾದ ಕೊರ್ತೇನೆ. ಮಂಗಳಂ ಕೌಸಲೇಂದ್ರಾಯ ಮಹನೀಯ ಗುಣಾಬ್ಧಯೇ ಚಕ್ರವರ್ತಿ ತನೂಜಾಯ ಸಾರ್ವಭೌಮಾಯ ಮಂಗನೋ ಆ ಮಂಗನೋ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸಿ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ.